ಹಲೋ, ಯಾರಿಲ್ವ ಇವತ್ತು? ಹಾಯ್ ಕೋಸ್ಟಲ್ ಸ್ಪೈಸ್ ಬರ್ತೀರಿ. Hello Coastal Spice, welcome to live. ಹೇಗಿದ್ದೀರಾ? ಸುರುಕೆ ಬತ್ತಿಲ್ಲ ಕಣೆ ಪಿನ್ನಿಗೆ. ವಾ, ಸೀಕೆ ಪುಲ್ ಮಾರಿಂಚಿನ ಅವಸ್ಥೆ. ಅಲ್ಲ, ಅವು ಬತ್ತನದ ಸೈಡ್ ರೂ ಒಂದು ಬರೋದುಂಡದ. ಇತ್ತನಿಕ್ಲೆ ಕೊರಳಿ ಸೂಪರ್ ಚಾಟ್ ಪುರ. ತುಲ ಒಂಜಿ ಸೂಪರ್ ಚಾಟ್ ಕೊಡ್ತು ತೂಲ. ಆಂಡ ಒನಸ್, ಹಾಂ ಒನಸ್ ಆಂಡ. ಮುರಾಣಿ ಯಾರು ಪಣಂತೀರು ಸ್ಕ್ಯಾನರ್ ದೀತೀರಿಂದ ಹೂವೇನಾ ಅಂದು. ವಾ ವಾ, ಸಿಕ್ಕಿ ಪುಲ್ ಮಾರ್ರೆ, ಒನಸಾಯಿಲ್ಲ ಕಣಿ. ಸ್ಲೋಲಿ ವೈಬ್ಸ್ ಬರ್ತೀರಿ. ಹೆಂಗಿದ್ರಿ ಸರ್? ನಮಸ್ಕಾರ, welcome to live. ನೀವು ಹೇಗಿದ್ರಿ? ಚೆನ್ನಾಗಿದ್ದೀರ ತಾನೇ? ಚಂದನ ಶಿವಮೊಗ್ಗ ಬರ್ತೀರಿ. Hi Chandan bro, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲಿದ್ದೀರಾ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you so much, welcome to live. ಇವತ್ತು ಅವರೆಲ್ಲ ಡಿ ಪಿ ಕಾಣಲ್ಲ, ಅದೇಕೆ? ಖಾಲಿ ಕೋಸ್ಟಲ್ರವರ ಡಿ ಪಿ ಕಾಣ್ತಾ ಉಂಟು ನನಗೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಿ ಪ್ಲೀಸ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ, ಲೈಕ್ ಮಾಡಿ. ಊಟ ಆಯ್ತಾ ನಿಮ್ಮದೆಲ್ಲ? ಚಂದನ್ ಬ್ರೋ, ಕೋಸ್ಟಲ್, ಸ್ಲೋಲಿ, ಮತ್ತೆ ಏನು ಏನ್ತೀರಿ? ಮನ್ಯಾಗ ಹೆಂಗೆ ಇದ್ದಾರಾ? ಎಲ್ಲರೂ ಸೌಖ್ಯ ಇದ್ದಾರಾ? ನಿಮ್ಮ ಮನೇಲಿ ಹೆಂಗಿದ್ದಾರಾ? ಚಂದನ್ ಶಿವಮೊಗ್ಗ ಲೈಕ್ ಡನ್ ಅಂತಿದ್ದಾರೆ. Thank you so much, brother. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸ್ಲೋಲಿ ವೈಬ್ಸ್, ಪ್ಲೀಸ್ ಲೈಕ್ ಕೊಡಿ. ಒಂದು ವಸ್ತು ತರಲಿಕ್ಕೆ ಬಾಕಿ ಇದೆ, ಅದನ್ನು ತಂದು ಬಿಡ್ತೇನೆ. ಹಾಯ್, ಲೈಕ್ ಡನ್ ಅಂತಿದ್ದಾರೆ. Thank you so much, thank you so much. ಯಾರೆಲ್ಲ ಲೈಕ್ ಕೊಟ್ಟಿದ್ದೀರಾ, thank you so much. Like done, thank you so much, thank you so much. Coastal Spice, ಇರೆಗ್ right side ಒಂಜಿ ಡಾಲರ್ ದಲಕ ತೋಜುಂಡ ಸ್ಕ್ವೇರ್ಡ್. 100 ಪಾಡ್ಯರ ಆಂಡ್ ವಂಡೇರ ಪಾಡ್ಯಾರ. Okay, very good, very good. White ಬೊಕ್ಕೊಂಜೆಟ ದಾದೆ ಗೊತ್ತಾಯ್ಜಿ. ಅವೇನು ಒತ್ತುನಾಗ ಐಟ್ ನಾಲ್ ಬರ್ಪುಂಡು, ನಾಲ್ ಬಟನ್ ಬರ್ಪುಂಡು. ಅವೇನು ಒತ್ತುನಾಗ ಒಂಜಿ super sticker, super chat, membership, membership gifting ಅಂದ್. ಸುರು ಸೂಪರ್ ಸ್ಟಿಕ್ಕರ್ ಒಂಜಿ ಒತ್ತು ತೂಲ ದಾದ ಬರ್ಪುಂಡು. ಕಾಸು ಬರ್ ಕಾಸು ಕೊರಂಡ ತೂಲ. ಸೆಂಡ್ ಫೋರ್ ಹೇಳ್ದಿರಮ್ ಒಬ್ಬೋ. ಪಿನ್ ಐಡಿ ರಿಟರ್ನ್ ಮಾಡಿ. ಹೌದು ಹೌದು ಹೌದು, ಪಿನ್ ಐಡಿ ರಿಟರ್ನ್ ಮಾಡಿ. ನೀವು ಮಾಡಿದ್ರಿ ಅವರಿಗೆ? ಆದರೆ ಒಂದು ಸರ್ ವಿಡಿಯೋ ನೋಡದೆ ಮಾಡಬೇಡಿ ಆಯಿತಾ. ಚಂದನನ್ನ ಕೋಸ್ಟಲ್ ಸ್ಪೈಸ್ ಚಂದನ್ ಬ್ರೋ ನಿಮಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದಾರಂತೆ ನೋಡಿ. ಸೂಪರ್ ಸ್ಟಿಕ್ಕರ್ಗೆ ಪೋಯಾ? ಹಾಂ, ಪೋಯೆ ಪೋಯೆ. ಓಕೆ ಓಕೆ. ಏತು ದಿನ ಏತು ರೂಪಾಯಿ ಬರ್ಪುಂಡು ತೋಚ್ಪೌಂಡು? ಪಿನ್ ಐಡಿಗೆ ಒಂದು ಕಾಮೆಂಟ್ ಹಾಕಿಬಿಡಿ, ಅವ್ರು ರಿಟರ್ನ್ ಮಾಡ್ತಾರೆ ಆಯಿತಾ. ಆದರೆ ವಿಡಿಯೋ ನೋಡದೆ ಸಬ್ಸ್ಕ್ರೈಬ್ ಮಾಡಬೇಡಿ, ಅದೆಲ್ಲ ನಾಳೆ ಬೆಳಿಗ್ಗೆ ಹೋಗ್ತದೆ. ಸೊ ಒಂದು ಸಣ್ಣ ವಿಡಿಯೋ ನೋಡಿ, ಇವತ್ತೊಂದು ವಿಡಿಯೋ ಹಾಕಿದ್ದಾರೆ ಅವರು, ಅದನ್ನು ನೋಡಿ ಇದು ಮಾಡಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ಹಂಗಿದೆ ಲೈವ್ ಮನ್ಪು ಅಂದ ಅಂಚ. ಸೂಪರ್ ಸ್ಟಿಕ್ಕರ್ಗೆ ಪೋಯೆ? ಓಕೆ, ಪೋದು ದಾದ ಬಂತಾರೆ ದಾಲ ಮಲ್ತಾರ? ಏತ್ ಕಾಸು ಬತ್ತನಲ್ಪ? ನಿಮ್ಮ ಊರು ಯಾವುದು? ನಮ್ಮ ಊರು ಮಂಗಳೂರು ಸರ್, ಮಂಗಳೂರು. ಮಂಗಳೂರಿನಲ್ಲಿ ಮಲ್ಲಿಗೆ ಹೂವು ಉಂಟಮ್ಮ. 21 ಮುರ್ದು ಒಂಜಿ ಸಾರ ಮುಟ್ಟ ಪಾಡು ಒಂಜಿ ಸಾರ ಎಲ್ಲ ಪಿರಗಾಡ ಪುರವಕ್ಕ. ಇಜ್ಜಿಜ್ಜಿ ಬರ್ಚಿ ಬರ್ಚಿ ಅವು ಆಯ್ತು. ಅಕ್ಲೆಲ್ಲ 30 ಪರ್ಸೆಂಟ್ ಪೋಪುಂಡು. ಹಾಂ, ನೂದು ಕೊರಿಯನಾ? ಓಕೆ ಓಕೆ, ಬೈಜ್ಜಿ ಮಾತ್ರ ಎನ್ನ ಅಕೌಂಟು ನಲ್ಲ ನನ್ನ ಬರೋಡ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನನಗೆ. ಕೋಸ್ಟಲ್ ಸ್ಪೈಸ್ ಲೈಕ್ ಕೊಡಲಿಲ್ವ ನೀವು ಇನ್ನು? ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ. ಭೂಮಿ ಶಿವನೇ ಕೊಟ್ಟೆ. Okay, thank you. Chandan ಅವರೇ, ಶಾರ್ಟ್ಸ್ ನೋಡಿ ಗಿಫ್ಟ್ ಕೊಡಿ. ಯಾರು ಕೊಡ್ತೀರಾ ಅಂದ ಆಲ್ರೆಡಿ ತೂಲಾಗೆ ಕೊಡ್ತೀರಾರು. ಕಾಮೆಂಟ್ ಮಾಡ್ರೆ ಫಂಡೆ. ಬನ್ನಿ ಬನ್ನಿ ಜನರೇ. ವಾಹ್, ಸಿಕ್ಕಿಪ್ಪನೆ. ಒಂಜಿ ಭಕ್ತಿ ಇತ್ತೆ ಪನ್ಕ ನೀನು. ಚಂದನ್ ಅವರೇ, ಶಾರ್ಟ್ಸ್ ನೋಡಿ. ಶಾರ್ಟ್ಸ್ ಹೇಗೆ ಇತ್ತೆ ಇಂದು ಉಂಡತ್ತ ವಿಡಿಯೋ ಉಂಟದ, ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ ಇಂದು ಬರೀ. ಒಂಜಿ ಮೆಸೇಜ್ ಮಾಡಿ, ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ, ನಾನು ರಿಟರ್ನ್ ಮಾಡ್ತೆ. ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ ಗಿಫ್ಟ್ ಕೊಡಿ, ನಾನು ರಿಟರ್ನ್ ಮಾಡುತ್ತೇನೆ ಎಂದು ಬರೆದು ಪಾಡು. ಯಾನ್ ಪಿನ್ ಮನ್ಪೆ. ಪ್ರಿಯಾಂಕಾ ಪ್ರಿಯಾಂಕಾ ಬಂದರು. ಹಾಯ್ ಪ್ರಿಯಾಂಕರವರೇ, ಹೇಗಿದ್ದೀರಿ? Welcome to live. ಮತ್ತೆ ಊಟ ಆಯ್ತಾ? ಲೈವ್ಗೊಂದು ಲೈಕ್ ಕೊಡಿ. ನಮ್ಮದು ಇವತ್ತು ಒಂದು ಪ್ರಿಯಾಂಕರ್ ಅವರು ಏನು ಸ್ಪೆಷಲ್? ಸ್ಪೆಷಲ್ ಇವತ್ತು ಬುರ್ಜಿ ಮತ್ತು ರೈಸ್ ಇತ್ತು. ನಾನು ಇನ್ನೊಂದು ಸ್ಪೆಷಲ್ ನೀವು ಹೆಡ್ಡಿಂಗ್ ಓದಿದ್ರಾ? ಅದರಲ್ಲಿ ಇತ್ತು. ಆಯ್ ಆಲ್ ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ, ರಿಟರ್ನ್ ಕೊಡುತ್ತೇನೆ. ಓಕೆ, ಪ್ರಿಯಾಂಕರ್ ಅವರೇ, ಅಣ್ಣ ನಮ್ಮ ಅಜ್ಜಿ ಬರ್ತ್ಡೇ ವಿಶ್ ಮಾಡಿ. ಹೌದಾ? ಅಜ್ಜಿದ ಹೆಸರೆಂತದು? ಹೇಗಿದ್ದೀರಾ? 1956ರಲ್ಲಿ ನಮ್ಮ ಅಜ್ಜಿ ಹೈಸ್ಕೂಲ್ ಟೀಚರ್. ಅಂದರೆ ಅವರು ಹುಟ್ಟಿದ್ದೆ ಯಾವಾಗ? ಹುಚ್ಚಮ್ಮ, ಎಂತ ಮಸ್ಕಿರಿ ಮಾಡ್ತೀರಂತ ನೀವು. 1956 ಅಂದರೆ ಒಂದು 20 ವರ್ಷ ಇಟ್ಕೊಳ್ಳಿ. 36ಗೆ ಹುಟ್ಟಿದ್ದಾರೆ, 1036ಗೆ ಹುಟ್ಟಿದ್ದಾರೆ ಅವರು. ದೇವರಾಣಿ, ಹೌದಾ? ಆದರೆ ನಾನು ಹುಚ್ಚಮ್ಮ ಅಂತ ಹೇಳಲ್ಲ, ಅಜ್ಜಿ ಅಂತ ಹೇಳ್ತೀನಿ, ಆಯ್ತಾ? ಹ್ಯಾಪಿ ಬರ್ತ್ಡೇ ಅಜ್ಜಿ, ಹ್ಯಾಪಿ ಬರ್ತ್ಡೇ ಅಜ್ಜಿ, ಹ್ಯಾಪಿ ಬರ್ತ್ಡೇ ಡಿಯರ್ ಅಜ್ಜಿ, ಹ್ಯಾಪಿ ಬರ್ತ್ಡೇ ಅಜ್ಜಿ. ನಮ್ಮ ಡ್ಯಾಡಿ ಮದರ್ ಅಂತಾರೆ. ಹೌದಾ? ಡ್ಯಾಡಿ ಮದರಾ? Okay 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 okay, no problem, no problem. ಒಂದೊಳ್ಳೆ ಊಟ ಬಂದರು, ಸೋ ಸ್ವೀಟ್ ಪಂಡೇರು. ಹಾಯ್ ಒಂದೊಳ್ಳೆ ಊಟ, welcome to live. ಹೇಗಿದ್ದೀರಿ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮ್ಮ ಚಾನೆಲ್ ಒಂದು ಸಣ್ಣ ಹಂತವನ್ನು ಪಾರು ಮಾಡಿದೆ, ಸೊ ನಿಮ್ಮ ಎಲ್ಲರ ಬೆಂಬಲದಿಂದ. So thank you so much ನಿಮಗೆಲ್ಲರಿಗೂ. ಫೈನ್, ನೀವು ಹೇಗಿದ್ದೀರಾ? ನಾನು ಚೆನ್ನಾಗಿದ್ದೇನೆ ಸರ್. ಪ್ರಿಯಾಂಕಾ, ನಿಜ ಅನ್ನ ನಾನು ಮತ್ತು ನಂಬಬೇಕು, ಸುಳ್ಳು ಹೇಳಿ ಏನು ಪ್ರಯೋಜನ? ಹೌದೌದು, ನಂಬ್ತೇನೆ ನಂಬ್ತೇನೆ ನಂಬ್ತೇನೆ, ನಮಗೇನು ತೊಂದರೆ ಇಲ್ಲಪ್ಪ, ನಂಬೋದು. ತ್ರಿಷಾ ಕುಲಾಲ್ ಬರ್ತೀರಾ? Hi Trisha, welcome to live. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? Trisha Kulal, how are you ಕೇಳಿದ್ರೆ, I am fine, how are you? ನಾಳೆ ರಜೆ, ಗೋಳಿ ಬಜೆ ಅಲ್ವಾ? ಲೈಕ್ ಕೊಟ್ಟೆ, thank you. Uchchamma ಅಜ್ಜಿ, ಹೌದಾ? Okay okay, no problem, no problem. ಬನ್ನಿ ಜನರೇ, ಬನ್ನಿ ಲೈವಿಗೆ ಬಂದೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ತ್ರಿಷಾ ಕುಲಾಲ್, ಆ ನಟ ನಾಳೆ ರಜೆ ಬಣ್ಣದುಳ್ಳೇರೆ. Welcome, very good, very good. ಹಾಗಾದರೆ ತುಂಬ ಮೆಸೇಜ್ ಮಾಡಬೇಕು ನೀವು ಇವತ್ತು, ಮೋರ್ ದ್ಯಾನ್ 1000. ಒಂದಲ್ಲೇ ಊಟ, ನಾಳೆ ರಜೆನಾ? ಕ್ಯಾಲೆಂಡರ್ ನೋಡೇ ಇಲ್ಲ. ಹೌದು, ನಾಳೆ ರಜೆ ಉಂಟು. ನಮಗೆ ಸಹ ರಜೆ ಉಂಟು, ಊರಲ್ಲಿ ಸಹ ರಜೆ ಉಂಟು. ಓಣಂ ಮತ್ತು ಎರಡೂ ಉಂಟು, ಓಣಂ ಮತ್ತು ಈದ್ ಮಿಲಾದ್ ಏನೋ ಉಂಟು. ಹೌದು, ಮೊಹಮ್ಮದ್ ಪ್ರಾಫೆಟ್ ಮೊಹಮ್ಮದ್ ರವರದ್ದು ಬರ್ತ್ಡೇ ಹಾಗೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ಲೈಕ್ ಕೊಡದವರು ಲೈಕ್ ಕೊಡಿ. ಎಲ್ಲರಿಗೂ ತುಂಬು ಹೃದಯದ ಧನ್ಯವಾದಗಳು. ಹಾಯ್ ಪ್ರಿಯಾಂಕಾ ಸಿಸಿ, ಹೇಗೆ ನನ್ನ ಹತ್ರ ಮಾತಾಡೋದು? ಮಾತಾಡಲ್ಲ ಯಾಕೆ? ನನ್ನ ಹತ್ರ ಮಾತಾಡಲ್ಲ? ನೀವು ಮಾತಾಡಬೇಕಲ್ಲ, ಅವರಿಗೆ ಯಾರಂತ ಗೊತ್ತಿಲ್ಲಲ್ಲ, ನೀವು ಹೇಳಿ. ಪ್ರಿಯಾಂಕಾ 1936, ಹೌದು ಹೌದೌದು, 1936, 40, 60 ವರ್ಷ, 60, 25, 85, 85, 89, 89, 90 ವರ್ಷ ಆಗ್ತಾ ಉಂಟು ಅವರಿಗೆಲ್ಲ. ಕಂಗ್ರ್ಯಾಚುಲೇಷನ್. ಕೋಸ್ಟಲ್ ಸ್ಪೈಸ್ ಹಾಯ್ ಬಣ್ಣದಲ್ಲಿ ಪ್ರಿಯಾಂಕರ್ ಅವರು. ಇವತ್ತು ನಾರಾಯಣ್ ಭಾವ ಎಲ್ಲಿದ್ದಾರೆ? ಬರೋದಿಲ್ವ ಲೈವಿಗೆ? ಮತ್ತು ನಮ್ಮ ರಕ್ಷನ್ ಭಾವ ಎಲ್ಲಿದ್ದಾರೆ? ಕೋಸ್ಟಲ್ ಸ್ಪೈಸ್ ಹಾಯ್ ಬಣ್ಣದಲ್ಲಿರು. ರಕ್ಷನ್, ಪ್ರಿಯಾಂಕರ್ ಅವರು ಕೋಸ್ಟಲ್ ಸ್ಪೈಸ್ ಹಾಯ್ ಅಂತಿದ್ದಾರೆ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ವಾಸ್ತವ ವಾಸ್ತವ ಬರ್ತೀರಾ? ಹಾಯ್ ಬಣ್ಣದಲ್ಲಿರೆ. ಹಾಯ್ ವಾಸ್ತವ ಬ್ರೋ, ಇಂಚ ಉಳ್ಳರು ಸೌಖ್ಯನೇ? ಹೇಗಿದ್ದೀರಿ? ಊಟ ಆಯ್ತಾ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಿಮ್ಮ ಬೆಂಬಲಕ್ಕೆ ನಮ್ಮ ಧನ್ಯವಾದಗಳು. ಅದು ಯಾಕೆ ನನಗೆ ಕೆಲವರದ್ದು ಡಿ ಪಿ ಕಾಣ್ತದೆ, ಕೆಲವರದ್ದು ಡಿ ಪಿ ಕಾಣಲ್ಲ? Any reason? ಇದು ಸೂಪರ್ ಚಾಟ್ ಎಲ್ಲ ಚಾಲ ಆಯ್ತು, ಅದಕ್ಕೋಸ್ಕರನ ಗೊತ್ತಿಲ್ಲ. ಬ್ರೋ ಆಯ್ತಾ ಊಟ ಅಂತ ಕೇಳ್ತಿದ್ದಾರೆ. ಹೌದು, ನಮ್ದಾಯ್ತು ಬ್ರೋ, ನಿಮ್ದು ಆಯ್ತಾ? ಮತ್ತು ಏನಿತ್ತು ಸ್ಪೆಷಲ್? ನಮಗೆ ಎಗ್ ಬುರ್ಜಿ ಮತ್ತು ರೈಸ್ ಇತ್ತು. ಹಾಯ್ ಪ್ರಿಯಾಂಕಾ ಸಿಸ್, ಏನು ನಿಮಗೆ ಕರಿ ಕರಿ ನಿಮಗೆ ಅವರ ಅಜ್ಜಿಗೆ ಹ್ಯಾಪಿ ಬರ್ತ್ಡೇ ಹೇಳಿ ಬ್ರೋ. ಮಾಡಲಿಲ್ಲ, ಮಾಡಬೇಕು. ಹೌದಾ? Okay okay okay. Coastal spice ಅವರ ಅಜ್ಜಿದ್ದು ಬರ್ತ್ಡೇ ಅಂತೆ, ಒಂದು ಹ್ಯಾಪಿ ಬರ್ತ್ಡೇ ಅಂತ ವಿಶ್ ಮಾಡಿ ಅವರಿಗೆ ಬರೆದು. ಎಲ್ಲರೂ ಪ್ರಿಯಾಂಕನವರ ಅಜ್ಜಿಗೆ ಹ್ಯಾಪಿ ಬರ್ತ್ಡೇ ಹೇಳಿ. ಅವರಿಗೆ 90 ವರ್ಷ ಆಗಿದೆ. ಯಾರ ಅಜ್ಜಿ ಕೇಳ್ತಾ ಇದ್ದಾರೆ? ಅವರು ಪ್ರಿಯಾಂಕನವರದ ಅಜ್ಜಿ ಅಂತೆ. ಅವರಿಗೆ ಇವತ್ತು ಬರ್ತ್ಡೇ, 90 ವರ್ಷ ಆಯಿತು ಅವರಿಗೆ, 89 90 ಆಯಿತು. ಸೊ ಅವರಿಗೆ ಒಂದು ವಿಶ್ ಮಾಡಿ, ಅವರ ಆರೋಗ್ಯ ಇನ್ನೂ ಚೆನ್ನಾಗಿರಲಿ, ಇನ್ನೂ ಸೆಂಚುರಿ ಹೊಡೀಲಿ ಅಂತ ಅವರು. ಹ್ಯಾಪಿ ಬರ್ತ್ಡೇ ಉಚ್ಚಮ್ಮಜ್ಜಿ ಮನದಲ್ಲಿರು. Thank you. ನಮ್ಮ ಅಜ್ಜಿ ಮೊನ್ನೆ ಹೋದ್ರು, 93 ಆಗಿತ್ತು. ಹೌದಾ? So sorry, RIP. Trisha Kulal happy birthday ಮನದಲ್ಲಿರು. ತ್ರಿಷಾ ಕುಲಾಲ್ ಅಜ್ಜಿ ಮನದಲ್ಲಿರು. ಲ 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 ಲ. ವಸಂತ ವಸಂತ ಹ್ಯಾಪಿ ಬರ್ತ್ಡೇ ಅಜ್ಜಿ ಅಂತಿದ್ದಾರೆ. ಹೌದು, thank you so much. ಅವರಿಗೆ ಈಗ ತುಂಬ ಖುಷಿಯಾಗಿರ್ಬೋದು. ನಮ್ಮ ಊರಲ್ಲಿ ಗಣಪತಿ ವಿಸರ್ಜನೆ ಪಲಾವ್ ಊಟ, ವಿಸರ್ಜನೆ ಪಲಾವ್ ಊಟ. ಹೌದಾ? ಓಕೆ. ಸಂಗಪ್ಪ ಕಂಬಾರ್ ಬಂದರು. Hi Sangappa bro, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ನಮಗೆ ಸಪೋರ್ಟ್ ಮಾಡಿ. ವಾಸ್ತವ ವಾಸ್ತವ ಅಂತಿದ್ದಾರೆ. ಹೌದು. ಊಟ ಆಯ್ತಾ ಸಂಗಪ್ಪನವರೇ? ಏನು ಸ್ಪೆಷಲ್ ನಿಮಗೆ? ಒಂದು ಇದು ಹೇಗಿದ್ದೀರಾ ಮತ್ತೆ? ಇವತ್ತಿನ ದಿವಸ ಹೇಗಿತ್ತು ನಿಮ್ಮದು? ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ಜಾಯಿನ್ ಆಗಿ ನಮ್ಮ ಲೈವಲ್ಲಿಗೆ. ಮತ್ತು ನಮ್ಮ ಯೂಟ್ಯೂಬ್ ಚಾನಲಲ್ಲಿ ಜಾಯಿನ್ ಬಟನ್ ಸಹ ಆಗಿ ಬಂದಿದೆ. ಅದನ್ನು ಕ್ಲಿಕ್ ಮಾಡಬೇಕಾದ್ರೆ ಮಾಡಿ, ತೊಂದರೆ ಇಲ್ಲ. ಜಾಸ್ತಿ ಏನಿಲ್ಲ, ಹಣ ಸ್ವಲ್ಪ ಕೊಟ್ಟು ಮಾಡ್ಬೋದು ಮನಸ್ಸಿದ್ರೆ, ಇಲ್ಲಾಂದರೆ ಬೇಡ. ತೇಜಕ್ಷ ಕುಲಾಲ್ ಬರ್ತೀರಾ? ಹಾಯ್ ತೇಜಕ್ಷ ಬ್ರೋ, ಎಂಚ ಉಳ್ಳಾರು? ಸೌಖ್ಯನಾ? ಮನಸಾಂಡ ದಾದೆ ಕಜಿಪು ರಕ್ಷಣೆ ಒಳ್ಳೆ ದಾನೆ ಬೈಜ್ಯನಲ್ಲ. ಹಾಂ, ಅಂಚನೆ ಆಪುಜ ಅಂದಿತ್ತು ಅವು ಪೂರ ಮೊನಿಟೈಸ್ ಆವಡ ಇದು ಬೊಕ್ಕನ ಅಂತ. ಓಕೆ ಓಕೆ, ಇತ್ತ ಆಪುಜವ ಅಂಚೆ ಕಡೆ ತೂದಿತ್ತು ಒಂಜಿ message. Full monetize ಆಯ್ ಬೊಕ್ಕ ಮಾತ್ರ ಆಪುಣ ಅಂತ. ಆಯ್ ಅಮ್ಯಕ್ಕ ಅಮಿತಕ್ಕ ಪಣಂದುಲ್ಲೇರು, ದಾನೆ ಎಂಚ ಉಳ್ಳಾರ ಕೇನಂದುಲ್ಲೇರು. ಕೋಸ್ಟಲ್ ಸ್ಪೈಸ್, ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರಿಗೆಲ್ಲ ದಾದೆ ಕಜಿಪು ಕೇನಂದುಲ್ಲೇರು ಕೋಸ್ಟಲ್ ಸ್ಪೈಸ್. ಸಂಪತ್ತನ್ನೇ ಬರ್ತೀರಿ. ಹಾಯ್ ನವೀನನ್ನ, ಎಂಚ ಉಳ್ಳರು ಉಲ್ಲರಿಯೇ? ಸಿಒ ಬೈದಿರು ಲಕ್ಕದುಂತಲೆ ಅಂದಿ. Welcome to live ಸಿಒರೆ. ಸಿಒರೆ, ಇನಿ ಒಂಜಿ ಖುಷಿತ ವಿಷಯ ಪಟ್ಟೊಂಡ್ರೆಂಡು ಸಿಒರೆ. ಇನಿ ಅರ್ಧ ಮೊನಿಟೈಸ್ ಆಂಡ್ ಎನ್ನ ಕಂಪ್ಲೀಟ್ ಆಂಡ್ ಪೂರ. So thank you so much ನಿಕ್ಲ ಪೂರ ಸಪೋರ್ಟುಗು. ನನ್ನ ನಿಕ್ಲೆಗೆ ಎನ್ನ ಚಾನೆಲ್ಗೆ ಜಾಯ್ನ್ ಅದು ಕಾಸು ಕೊರೊಳಿ ಎಂಕ್ ಬೋಡಂಡ. ಅವು ಇತ್ತೆತ್ತ ಅಂದ್ ಬೊಕ್ಕ ಒಂಜಿ ಫುಲ್ ಮೊನಿಟೈಸ್ ಆಯ್ ಬೊಕ್ಕ ಇತ್ತ ಖಾಲಿ ಸ್ಟಿಕ್ಕರ್ ಪೂರ ಗಣಪುರೊಳಿ ಬೋಡಂಡ. ಸೋಪಿ ಮೀನು ಪಣೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ. ಸಂಪು ಪ್ರಿಯಾಂಕ ಹಾಯ್ ಪಣೊಂದುಲ್ಲೆರ್. ಸಂಪತ್ತನೆ ಶಾಂತಕ್ಕ ಬೈಜೆರ್ ಐಜಿ ಬೈಜೇರಿ. ಯಾನ್ ತೂಪೆ, ಯಾನ್ ಒಂಚೂರು ಅಂಚಿತು ಅಂತೆ ನಡುಟು ಬೈಜೆರತ್ತ. ಇಜ್ಜಿ ಇಜ್ಜಿ ಬೈಜೆರ್. ಪ್ರಿಯಾಂಕಾ ಪ್ರಿಯಾಂಕಾ ಉಚ್ಚಮ್ಮ ಅಂದರೆ ಅವರ ದೇವರು ಹೆಸರು ಇರೋದು, ಇಟ್ಟಿರೋದು ಅವರ ಮನೆಯಲ್ಲಿ, ಹೌದಾ? ಓಕೆ ಓಕೆ. ತೇಜಕ್ಷ ಕುಲ್ಲಲ್ ವೈ ಅಂತಿದ್ದಾರೆ. ಪ್ರಿಯಾ ಹಾಯ್, ಎಂಚ ಉಳ್ಳರಿಗೆ ಏನಂದುಲ್ಲೇರು? ಪ್ರಿಯಾಂಕಾ ಹಾಯ್, ಎಂಚ ಉಳ್ಳರಿಗೆ ಏನಂದುಲ್ಲೇರು? ಸಂಪತ್ತನ್ನೆ ಪೂಜಾರಿ ಪ್ರಿಯಾ ಎಂಚ ಉಳ್ಳೇರು? ಕೋಸ್ಟಲ್ ಹಾಯ್ ಪಣೊಂದುಲ್ಲೇರು. ಪ್ರಿಯಾಂಕಾ ಚೆನ್ನಾಗಿದ್ದೀರಾ? ಸಂಪು ಅನ್ವಿ ಕನ್ನಡ ಬ್ಲಾಗ್ಸ್ ಬರ್ತೀರಾ? ಹಾಯ್ ಬ್ರೋ ಪಣೊಂದುಲ್ಲೇರು. ಹಾಯ್ ಅನ್ವಿ ಅಕ್ಕ, welcome to live. ಹೇಗಿದ್ದೀರಾ? Thank you so much ನಿಮ್ಮ ಸಪೋರ್ಟಿಗಾಗಿ. ನಮ್ಮದು ಒಂದು ಸ್ಟೆಪ್ಪು ಈಗ ಮುಂದೆ ಬಂದಿದೆ. ಸೊ ಸಂಪತ್ತನ್ನ ಮುದ್ದು ಬೈಜರಿಗೆ ಏನಂದುಲ್ಲೇರು? ಬರಲಿಲ್ಲ, ಇನ್ನು ಬರಬೇಕಷ್ಟೇ, ಬರ್ತಾರೆ. ಸಂಪತ್ತನ ಎಂಚ ಉಳ್ಳಾರು? ವನಸಾಂಡೆ ದಾದೆ ಗಜಿ ಪಿರೆಗ್ ದಾದೆ ಸ್ಪೆಷಲ್? ಪ್ರಿಯ ನಾನು ಚೆನ್ನಾಗಿದ್ದೇನೆ ಎಂದು ಸಂಪತ್ತನ ಪಣೊಂದುಲ್ಲೇರು. ಸಂಪು ಅರ್ಥ ಆಗಿಲ್ಲ ಪಣೊಂದುಲ್ಲೇರು. ಅವರು ಅರ್ಥ ಆದರೂ ಅರ್ಥ ಆಗಿಲ್ಲ ಅಂತಾರಲ್ಲ. ಅನ್ವಿ ನಾನು ಚೆನ್ನಾಗಿದ್ದೀನಿ, ನೀವು ಹೇಗಿದ್ದೀರಿ? ನಾನು ಸಹ ಚೆನ್ನಾಗಿದ್ದೀನಿ. ಪ್ರಿಯಾಂಕಾ ಎಂಚ ಉಳ್ಳರು ಅಂದರೆ ಹೇಗಿದ್ದೀರಿ ಅಂತ. ಹೌದು, ಚೆನ್ನಾಗಿದ್ದೀರಾ ಅಂತ ಮಾರ್ರೆ ಪ್ರಿಯಾ ಪಣೊಂದುಲ್ಲೇರು. ಬನ್ನಿ ಜನರೇ, ಬನ್ನಿ ಲೈವಿಗೆ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿದ್ದೀರಾ ಒಂದು ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ಓಕೆ ಸಂಪು ಒಂದು ಪಣೊಂದುಲ್ಲೇರು ಸಂಪ ಪ್ರಿಯಾಂಕರವರು. ವಿಷಯ ದಾದೆ ಅನ್ನ ಅದಕ್ಕೇನು ಬ್ರೋ, ಇವಾಗ 100ಗೆ 8 ಬೇಕು ಅನ್ನೋದಿಲ್ಲ. ಎಂತ 100ಗೆ 8 ಬೇಕು? ಸಂಪತ್ತನೆ ವಿಷಯ ದಾದ ಅನ್ನ ಕೇಳಿದ್ರೆ ವಿಷಯ ದಾಲಜ್ಜಿ ಅವು ನಮ್ಮ ಅರ್ಧ ಮೊನೋ ಆಪುಂಡತೆ. ಅರ್ಧ ಮೊನೋ ಆಂಡ ಬೊಕ್ಕ ನಮ್ಮ ಒಂದು ಒಂಜಿ ಸ್ಟಿಕ್ಕರ್ ಪೂರ ಕಡಪುರ ಆಪುಂಡು ನಿಕ್ಲೆಗ್ ಬೋರ್ಡ್ ಅಂಡ ಲೈವ್ ಅವು ಅವು ಓಪನ್ ಆಂಡ ಆತ ಇನಿ. ಸೊ ನೆಕ್ಸ್ಟ್ ನನ್ನ ಫುಲ್ ಮೊನ ಯಾರೇ ನನ್ನ 1000 ವಾಚ್ ಅವರ ಆವಡ್ ಅಂಚ. ಲೈಕ್ ಕೊಟ್ಟಿದ್ದೀನಿ ಬ್ರೋ ಪಣೊಂದು, thank you. Party ಕೊರಡು ಇರು, ಪಾರ್ಟಿ ಪೂರ ಕೊರ್ಕ ಎಲ್ಲ ನೀವು ಊರು ಬಣ್ಣಗ ಒಟ್ಟಿಗೆ ಕೊರ್ಕ ಪೂರ ಫುಲ್ ಮೊನ ತಾವೇ. ಸಂಪತ್ತನ್ನೇ 14 ಪಣೊಂದುಲ್ಲೇರು. ಪ್ರಿಯಾಂಕಾ ಅಯ್ಯೋ ಅನ್ನ ತುಳು ಬರಲ್ಲ ತಾನೇ? ಹೌದೌದು, ನಂಗೆ ಗೊತ್ತುಂಟು ಗೊತ್ತುಂಟು. ಅವರು ನಿಮ್ಮನ್ನು ಪರೀಕ್ಷೆ ಮಾಡಿದ್ದು, ನಿಮಗೆ ತುಳು ಅರ್ಥ ಆಗ್ತದಾ ಇಲ್ವಾ ನಿಮಗೆ ನಿನ್ನೆ ಕಲಿಸಿದ್ರಲ್ಲ, ಸೊ ಇವತ್ತು ನಿಮಗೆ ಅದು ನೆನಪುಂಟಾ ಇಲ್ವಾ ಅಂತ ಕ್ವಶನ್ ಮಾಡಿದ್ದು. ನಮ್ಮ ಶಾಲೆಗೆ ಶಾಲೆಗೆ ಹೋಗುವಾಗ ಹಾಗೆ ಅಲ್ಲ ಪರೀಕ್ಷೆ ಮಾಡೋದು ಹಾಗೆ. ಅನ್ವಿ ಕನ್ನಡ ಸಬ್ ವ್ಲಾಗ್ಸ್ ಹೌದಾ? ಹಾಂ, ಹೊಸತಕ್ಕ 100 ಆಗಿದೆ. 100 ಬೇಕಾ ಇನ್ನು? ಓಕೆ ಓಕೆ, 1000ಕ್ಕಾ? Okay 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 okay, ಆಗ್ತದೆ ಆಗ್ತದೆ. ಪ್ರಮೋದ್ ಕುಲಲ್ಲ ಹಾಯ್ ಪಣೊಂದುಲ್ಲೇರು. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Welcome to live Pramod ಬ್ರೋವ. ಇಂಚ ಉಳ್ಳಾರು? ವನಸಾಂಡೆ ದಾದ ಕಾಜಿಪು? ನಮಸ್ಕಾರ ಪಣೊಂದುಲ್ಲೇರು ಧನಂಜಯ bro. Hi Dhananjaya bro, welcome to live. ಎಂಚ ಉಳ್ಳರು? ಆಮೇಲೆ ಜಾಯಿನ್ ಆಗ್ತೀನಿ, ಗಣಪತಿ ದೇವಸ್ಥಾನಕ್ಕೆ ಹೋಗಬೇಕು. Okay okay, no problem, thank you so much. ನಮಗೆ ಸಹ ಸ್ವಲ್ಪ ದೇವರಲ್ಲಿ ಬೇಡ್ಕೊಂಡು ಬನ್ನಿ ಆಯಿತಾ. ಧನಂಜಯ ಮುಲ್ಲೆ ಹಾಯ್ ಪಣೊಂದುಲ್ಲೇರು. ಹೇಗಿದ್ದೀರಾ? ಕೋಸ್ಟಲ್ ಸ್ಪೈಸ್ ಕೇಳಿದ್ರೆ ಧನಂಜಯ ನಮಸ್ಕಾರ ಪಣೊಂದುಲ್ಲೇರು. ಹಾಯ್ ಧನಂಜಯ ಅನ್ನ ಪಣೊಂದುಲ್ಲೇರು. Anvi Kannada blogs hi, coastal spice ಪಣೊಂದುಲ್ಲೇರು. ಧನಂಜಯ ಮುಲ್ಲೆ hi, ಶಾಂತಕ್ಕ ಪಣೊಂದುಲ್ಲೇರು. ಸಂಪತ್ತನ್ನೇ ಪ್ರಿಯ ಹೋಗಿ ನಮಗೆ ಪ್ರಸಾದ ತನ್ನಿ ಮಾರ್ರೆ ಪಣೊಂದುಲ್ಲೇರು. ಹಾಯ್ ಪ್ರಮೋದ್ ಬಾಬು ಪಣೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಪ್ರಮೋದ್ ಮಾಮೂಂದು. ಅನ್ವಿ ಕನ್ನಡ ಬ್ಲಾಗ್ಸ್, ಕೋಸ್ಟಲ್ ಸ್ಪೈಸಸ್ ನಿಮ್ಮ ಹೆಸರು ಏನು ಅಂತ ಕೇಳ್ತಿದ್ದಾರೆ. ಅವರಾಗಿ ಅವರಿಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ, ಮತ್ತೆ ಒಂದು ಕಾಮೆಂಟ್ ಹಾಕಿ. ಸಣ್ಣ ಒಂದು ವಿಡಿಯೋ ಹಾಕಿದ್ದಾರೆ, ಅವರ ಹೆಸರು ಏನಂತ ಮತ್ತೆ ನಿಮ್ಗೆ ಗೊತ್ತಾಗ್ಬೋದು. ಸೊ ಈಗ ನೀವೊಂದು ಸಪೋರ್ಟ್ ಮಾಡಿ ಅವರಿಗೆ. ಒಂದು ವಿಡಿಯೋ ಹಾಕಿದ್ದಾರೆ ಸಣ್ಣದು, ಅದನ್ನು ಹೋಗಿ ನೋಡಿ ನಂತರ ಸಬ್ಸ್ಕ್ರೈಬ್ ಮಾಡಿ, ಈಗಲೇ ಮಾಡಬೇಡಿ. ಮತ್ತು ಕಾಮೆಂಟ್ ಹಾಕಿ, ಅವರು ನಿಮಗೆ ರಿಟರ್ನ್ ಮಾಡ್ತಾರೆ. ಸರಿತಾ ಕಾಯಿ ಯಾನುಳ್ಳೆ ಬಣದುಲ್ಲೇರು ಸಂಪತನ್ನಿ. ಧನಂಜಯ ಆಯ್ ಕೋಸ್ಟಲ್ ಬಣದುಲ್ಲೇರು, ಕೋಸ್ಟಲ್ ಸ್ಪೈಸಸ್ ಸರಿತಾ ಬಣದುಲ್ಲೇರು. ಸಂಪತ್ ಪೂಜಾರಿ ಸ್ಕಿಪ್ ಕೂಡ. ಓ ದೇವರೇ, ಯಾನ್ ಚೂರು ಹಂಚಿತು ಮಾರೆ. ಪ್ರಿಯ ಹೋಗಿ ನಮಗೆ ಪ್ರಸಾದ ಧಾನ್ಯ ಓದಿ. ಸರಿತಕ್ಕ ಯಾನ್ ಉಳ್ಳೆ ಬಂಡಾರು ಅವಳ ಓದಿಯೇ ಬೊಕ್ಕದಾದ ಸ್ಕಿಪ್ ಈರ್ ಕೇಂದಿ ಜರ ಅಂತ ಈರ್ ಅಂಚಿ ಕೆವಿಗೋರಂತಾರ ಅಂತಲ್ಲ ಪಾತಿರ್ನಾಗ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಹೇಗಿದ್ದೀರಾ? ಧನಂಜಯ ಒಂಜಿ ಸ್ಟೆಪ್ ಪಾಸ್ ಆಂಡವ ಯಾನ್ ಪಣೊಂದಿತ್ತ ಮುರಣಿ ಮೂಜಿ ಸಾರ ವಾಚ ಅವರ ಆವಡೊಂದು ಅವು ಒಂಜಿ and. Thank you so much ನಿನ್ನೆಲ್ಲ ಮಸ್ತ್ ಸಪೋರ್ಟ್ಗು. ಪ್ರಮೋದ್ ಕುಲಾಲ ಹಾಯ್ ಧನ್ಯ ಪಣೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ ಎಂಚ ಉಳ್ಳರಿಗೆ ಅಂದುಲ್ಲೆರ್. ಸಂಪತನೆ ಪ್ರಮೋದ್ ಈರ್ ತಿರ್ತು ತೂಲೆ ಪಣೊಂದುಲ್ಲೆರ್. ಅಯ್ಯೋ ದೇವರೇ. ಬನ್ನಿ ಜನರೇ ಬನ್ನಿ, ಲೈವಿಗೆ ಬಂದು ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ನಮಗೆ ಒಂದು ಸಪೋರ್ಟ್ ಮಾಡಿ ಹೋಗಿ. ಪ್ರಶ್ನೆ ಕೇಳಿಗೆ ಶುರು ಮಾಡುವ. ಇವತ್ತು ಪ್ರಶ್ನೆ ಬೇಕಾ ಅಲ್ಲ ಬೇಡವಾ? ಉತ್ತರ ಕೊಡುವವರು ಯಾರಿದ್ದಾರೆ? ಸಂಪತ್ತನ್ನೊಬ್ಬರು ಇದ್ದಾರೆ, ಮತ್ತೆ ಯಾರಿದ್ದಾರೆ? ಪ್ರಿಯಾಂಕರ್ ಅವರು ಹೋದರು. ಧನಂಜಯ ಮಲ್ಯ ಯಾನು ದಿನೋಲ ವೀಡಿಯೋ ಚಾಲು ದೀಪೆ ಬಣಂದ್ಲೆ. Oh thank you so much, thank you so much. ಅಂಚನೆ ಅಂಚ ಪೂರ ಹೆಲ್ಪ್ ಮಂತಿನೆಟ್ಟು ಬೇಗ ಆವೊಂದುಂಡು ಇಜಿನಂಡ ಆಪು ಜೈಕ್ ನನ್ನಲ್ಲ ಆವಡು ಒಂಜಿ ಸಾರ. ಸೊ ನಲ್ನಾತ್ ಚಾಲು ದೀಲಿ ಐನಾತ್ ಮಲ್ಲ ಮಲ್ಲೇನು ದೀದು ಬಿಡ್ಲೆ ಅವ ಆ ಲೈವ್ನ ಪೂರ ತೂಪು ಜನ ತಾವೇನು ದೀದು ಬಿಡ್ಲೆ ಬೊಕ್ಕ ಪೂರ ವೀಡಿಯೋ ದಿಲೆ ಅಂದು. ಧನಂಜಯನ ಸಾರಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಮಲ್ಲಜ್ಜಪ್ಪ. ಓಕೆ ಓಕೆ ಸಂಪತನೆ ಕೋಡೆ ಬೇಗ ಪೋಯ್ನಿ ನೆಟ್ಟು ಖಾಲಿ ಸಾರಿ ಬಾಯ್ ಪಂತಿ ಜಂದಿ ಯಾನೆಂತ ಎತ್ತು ಮುರನೇರು ಬಂದಿತ್ತಾರೆ ದಡೇನಿ ಚೋಚ ಅಂದು ಅಂಚವಳ ಜೆತ್ತಾರ ಅಂದ್ರೆ ಎರಡು ಮೂರು ಸತಿ ಎತ್ತೆ ಹಲೋ ಹಲೋ ಸಂಪತನ್ನ ಒಂದು. ಧನಂಜಯ ಮೂಲ್ಯ ಓಕೆ ಬಂದಿರು. ದಾಸು ಅವ್ರು ಬರ್ತೀರು. Hi sir Dasu bro, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ನಮ್ಮದು ಊಟ ಆಯಿತು. ನಮ್ದಾಯ್ತು ಸರ್, ನಿಮ್ದಾಯ್ತಾ? ಏನು ಸ್ಪೆಷಲ್ ಇತ್ತು ಇವತ್ತು? ನಮಗೆ ಎಗ್ ಬುರ್ಜಿ ಮತ್ತು ರೈಸ್ ಇತ್ತು. ಹುಲಗಿ ಊಟ ಸರ್ ಇವತ್ತು ಅಂದರೆ ಹುಳಗಿ ಅಂದರೆ ಧನಂಜಯನ ನಾರಾಯಣ್ ಬ್ರೋ ಉಳ್ಳೇರು ಆರು ಇನಿ ಬಿಸಿ ಉಳ್ಳೇರು ಅನ್ ಗೊತ್ತುಜ್ಜಿ ಅಕ್ಲೆ ಪ್ರೋಗ್ರಾಮ್ ಉಂಡತ ಒಂಜಿ. ಸಂಪತ್ತನೆ ಸರಿತಕ್ಕ ಉಂಡರಿಗೆ ಉಳ್ಳೇರು. ಸಂಪತ್ತನೆ ದಾದೆ ಕಜಿಪು ಎಂಕ್ ಬುರ್ಜಿ ಇರೆಗ್ ದಾದೆ ಇರು ಪಂಡರೆ ಅನ್ ಕೇಂಡೆ ಆ ಕಡೆ. ಆಯ್ ಸರಿತ ಪನಂದುಳ್ಳೇರು. ಸಚಿನ್ ವೈಜಿ ಬತ್ತೀರ. ಹಲೋ ಬ್ರೋ ಪಂಡೆ ಒಂದುಲ್ಲೇರು. ಹಾಯ್ ಸಚಿನ್ ಬ್ರೋ, ಎಂಚೊಲ್ಲರು? Welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ನಿಕ್ಲ ಪೂರ ಸಪೋರ್ಟ್ ಹೊಡ್ದು ಎನ್ನ Y T channel first the step ಯಾನ್ ಕ್ರಾಸ್ ಮಂತೆ. So thank you so much ನಿಕ್ಲೆ ಪೂರ. ತೇಜಕ್ಷಿ ವೆರಿ ನೈಸ್ ಪನ್ನೊಂದುಲ್ಲೇರು. ಕೋಸ್ಟಲ್ ಸ್ಪೈಸ್ ಇಜ್ಜಿ ನನ ಅವಡು ಸಂಪತ್ತನ್ನ. ದಾಸುಜಿ ದಾಸು ಆರು ಓಲ್ಲಾಗಿ ಪನ್ನೊಂದುಲ್ಲೇರು. ಒಳ್ಳಾಗಿ ಹೌದಾ? ಅದು ನನಗೆ ಗೊತ್ತಿಲ್ಲ ಎಂತ ಅಂತ. ನೋ ಪ್ರಾಬ್ಲಮ್. ಹಾಯ್ ತೇಜರೇ ಪನ್ನೊಂದುಲ್ಲೇರು. ಧನಂಜಯನೆ ಸಂಪತ್ತನೆ ಸಾರಿ ಪೋಡಾ ಪುಣ್ಣು ಪೋಡಾ ಪಾವು ವಡಪಾವ್ ఉందా? ಓಕೆ ಓಕೆ ಓಕೆ. ಈರು ವಡಪಾವ್ ತಿಂಟಾರಾ? ಈರು ಓಲಿಯರು ಬೊಂಬಾಡುಲ್ಲಾರ? ಇದು ಬೊಂಬಾಡುಲ್ಲಾರ? ಕೋಸ್ಟಲ್ ಧನಂಜಯ ಅಣ್ಣ ಗಿಫ್ಟ್ ಕೊರ್ಲೆ ಪನೊಂದುಲ್ಲೆರ್. ಆಲ್ರೆಡಿ ಕೊಡ್ತೀರ ಅಂದ್ ಧನಂಜಯ ಕೊಡ್ತಾರ ಗಿಫ್ಟ್ ಕೋಸ್ಟಲ್ಗೆ? ಕೊಡ್ತು ಜಡ ಕೊರ್ಲೆ ಅವೇ. Thank you support ಮಾಡ್ಬ್ಲಂತೆ. Video ನೋಡಿ ಕೊಟ್ಟು ಬಿಡಿ, ಇವತ್ತೊಂದು ವಿಡಿಯೋ ಬಂದಿದೆ ಕೊಡ್ತೆ. ಓಕೆ ಓಕೆ ಓಕೆ. ಅಂಚನೆ ನೀ ವಿಡಿಯೋ ಬೈದನತ್ತ ತಿಕ್ಕದ ನಾನು ತೂತಾನ ಯಾನ್ ಹಿಮಾಲಯ ಅಡಿ ಅಂದ. ಓಕೆ ಓಕೆ ಓಕೆ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ಸಂಪತನ್ನೇ ಕ ಐಸ್ ಪೆಜ್ಜುನ ಬೇಲೆ ಎಂಕ ಪಡೊಂದುಲ್ಲೆರ್. ಓ ಅಂದೆ, ಅವ್ಲು ಪೆಜ್ಜೊಡುಂದಿಜ್ಜೆ ಗೋರುನತೆ ಕೊಟ್ಟಡು ಗೋರ್ದು ಗೋರ್ದು ಪಾಡುನತ. ಒರ ಪೋಡಿ ಹಿಮಾಲಯಗ್ ಅತೆ ತೂವೊಡು ಎಂಚ ಉಂಡು. ಬೊಕ್ಕ ಸಮಾಚಾರ ಸಮಾಚಾರ ಪೂರ ನಿಕ್ಲ ಸಂಪತನ್ನ ನಮ್ಮ ದಾದ ಸೇಮ್ ದಿನೋಲ ಅಂಚೆನೆ ಕಾಂಡೆ ಬೇಲೆ ಬಯ್ಯ ಮಟ್ಟ ಬೇಲೆ ಬೊಕ್ಕ ಬಯ್ಯಡ್ ವನಸ್ಪುರ ಮನ್ಪುನು ಲೈವ್ ಜೆಪ್ಪುನು ಕುಡ ಕಾಂಡ್ಲಕ್ಕುನು ಮೀಪಿನಿ ಚಾ ಬರ್ಪಿನಿ ಬೇಲೆ ಸ್ಟಾರ್ಟ್ ಬೊಕ್ಕ ಕೂಡ ಅಂಚೆನೆ ಬಯ್ಯಡ್ ಸೇಮ್ ದೂವೆ ರೊಟೀನ್ ಊರಿಗೆ ಬತ್ತಿನಟ್ಟ ಅವೇ ರೊಟೀನ್ ಎಲ್ಲ ಒಂಜಿ ರಜೆ ಉಂಡು. ಬೊಕ್ಕ ಎಲ್ಲೆ ಓಣಂ ಉಂಡು ತೂವೊಡು ಇತ್ತೆ ಟೀಮ್ ರೆಡಿ ಆತನ ಗೊತ್ತುಜಿ ಓಣಂ ವನಸು ಪೋಯರೆ ವನಸು ಪೋದು ವೀಡಿಯೋ ಅನ್ಪೊಡೊಂದು ಇತ್ತೆ ಗೊತ್ತುಜಿ ಎಂಜಿ ನಾನು ತೂವೊಡು ಇತ್ತೆ ಏರು ಉಲ್ಲೇರು ಬರ್ಪೇರು ದಾದ. Bro, how are you ಪನೊಂದುಲ್ಲೆರ್ ಸಚಿನ್ bro? ಯಾನ್ ಹುಷಾರುಲ್ಲೆ ಅಣ್ಣ, ಈರೆಂಚ ಉಳ್ಳಾರು? I am fine and I am happy. Thank you so much for your support. Sampath ಅಣ್ಣೆ, ಇರ್ನ ಕಾಲೇಜ್ ಸ್ಟೋರಿ ಪನ್ಪುಜಾರ ಪನೊಂದುಲ್ಲೆರ್. ಎನ್ನ ಕಾಲೇಜ್ ಸ್ಟೋರಿ ದಾಲಜ್ಜಿ. ಎನ್ನ ಕಾಲೇಜ್ ಸ್ಟೋರಿ ಅನ್ನು ಒಂಜಿ ಇಂಚು I ಒಂದು ಒಂದು ಮನ್ಪುವೆ ಎಂಜಿನ ಅನ್ಪುರೆ ಪಾಡ್ಕಾಸ್ಟ್ ಮನ್ಪುವೆ ಪೂರ ಎನ್ನ ಸ್ಟೋರಿನ ಪಾಡ್ಕಾಸ್ಟ್ ಮಂತ್ ಪಾಡುವೆ. ಬೊಕ್ಕ ಏ ಪಂಡಲ ಒಂತೆ ಜನ ಆವಡ್ ಇತ್ತೆ ಒಂಜೇ ಸಾರ ಜನ ಉಪ್ಪುನತೆ. ಐಟ್ 100 ಜನ ವೀಡಿಯೋ ತೂಪೇರು, ಬಾಕಿದಕ್ಲು ಒರ್ಂಬ 100 ಜನ ತೂಪುಜೆರ್. ಸೊ ಯಾನ್ ಪಾಡಿನ ವೀಡಿಯೋ ಜಾಸ್ತಿ ಪಂಡ 100 ಪೋಪುಂಡು ಆತೆ, 100 120 ಅಂಚ. ಇರ್ನ ಕಾಲೇಜ್ ಸ್ಟೋರಿ, ಇರ್ನ ಕಾಲೇಜ್ ಸ್ಟೋರಿ ಬಲ್ಲೆ. ಎಂಕ್ಲ ಪೂರ ಕಾಲೇಜ್ ಮಂತದ ಮಸ್ತ್ ಸಮಯ ಅಂಡಿ. ಇರ್ನ ಪಲ್ನೆ, ಇರ್ನ ನಿಕ್ಲ ಪೂರ ಲೇಟೆಸ್ಟ್ ಇತ್ತಿನ ಪಲ್ನೆ. ಸಚಿನ್ ಬ್ರೋ ಪಲ್ನೆ. ಈರ್ ಮುರಣಿಯವ್ರು ಅಂಚ ಪಂಡರತ್ತೆ ಅಪ್ಪ ಬೈರದ ಬೊಕ್ಕ ಸರಿತಕ್ಕ ಏನಂತಲ್ಲ ದಾದೆ ಇರ್ನ ಸ್ಟೋರಿ ಇಂದ್ ಅಲ್ಲೇ ಗೊತ್ತು ಜನ ದಾದ ಸ್ಟೋರಿ ಉಂಡು ನಾಲ್ಕು ಏನು ಯಾರು ಪಂಡತ್ತೀರಿ ಊರುಡು ತಿಕ್ಕನಾಗ ಪನ್ಪೆ ಅಂದ ಐಕ್. ಎನ್ನ SSLC ಅಂದೆ. Okay okay okay, no problem. ಯಾಲ್ನ ಆತ ಮಂತದ್ದು ಉಂತಾವ್ ನೆಟ್ಟಿತ್ತೆ ಬೊಕ್ಕ ದಾದನ ಬಾಂಬೆಗೆ ಪೋಯಿ ಬೊಕ್ಕ ಕೊಡೊಂಜಿ ರಡ್ಡ್ ಕ್ಲಾಸ್ ಮಂತೆ ಅಂಚ. ತ್ರಿಷಾ ವನಸಾಂಡಾಗ ಏನಂದ್ರೆ ಪ್ರಮೋದ್ ಕುಲಾಲ್. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಸರಿತಕ್ಕ ಉಲ್ಲೇರು, ಸರಿತಕ್ಕ ಪಿನ್ನಡೆ ಉಲ್ಲೇರು ಅಂದು. ಬೊಕ ಸಚಿನ್ ವೈಜಿ ಎಲ್ಲೆ ಉಪ್ಪುನಗ, ಎಲ್ಲಿ ಉಪ್ಪುನಗ ಶಾಲೆಡು ಇಪ್ಪುನಗ ಟೀಚರ್ ಕೇನು ಇರತ್ತೆ ಮಾತೇರ್ನಲ್ಲ ಮಲ್ಲ ಆಯ್ ಬೊಕ್ಕ ದಾದ ಆಪರ್ ಪಂಡದು ಈರಪ್ಪಗ ದಾದ ಪಂದರ್ ಬ್ರೋ ಕೇಂಡರ್. ಎಂಕ್ಲೆಗ್ ಕೇಂದಿಜೇರ ಅಂದ್ ಎಂಗ್ ನೆನ್ಪುಜ್ಜಿ ಎಂಕ ಒಂಜಿ ಏರ್ಲ ಕೇಂದಿಜೇರಿ ದಾದ ಆಪರ್ ಪಂಡ್ದು. ದಾದನೈಕ್ ಉತ್ತರ ಇಜ್ಜಾಂಡ ಅಂದ ಅಪಗನೆ ಅಂಚಾದ ಏರ್ಲ ಕೇಂದಿಜೇರಿ ಎಂಕ್. ಅಯ್ಯೋ ದೇವರೇ, ಅವು ನೆನಪುಲೆಜ್ಜಿ ಅಲ್ಲ ಕೇಂದಿತ್ತೆಡೆ ಪಂತೆಂಡಲ್ಲ ಹಿಂಗೆ ನೆನಪುಲೆಜ್ಜಿ ದಾದ ಪಂದುಪ್ಪೆ ಅಂದ್. ಸಚಿನ್ ವೈಜಿ ಯಾನ್ ನಂಬುಜಿ ಬ್ರೋ ಒಂದೊಂದುಲ್ಲೆ. ಯಾನ್ ನಂಬುಜಿ, ನಂಬುಡಿ ನಂಬುಡು ನಂಬುಡು. ದಾದನ್ನ ಪಂದುಪ್ಪ ಒಂಜಿ ಟೀಚರ್ ಆವಡ ಮಾಸ್ಟರ್ ಆವಡ ಅಂಚದಲ್ಲ ಪಂದುಪ್ಪೆ. ಬೊಕ್ಕ ಬೇತದಲ್ಲ ಪಂಡ್ರೆ ಚಾನ್ಸ್ ಇಜ್ಜಿ. ಇಂಜಿನಿಯರ್ ಪೂರ ಪಂಡ್ರೆ ಅಪಗಾತ್ ಗೊತ್ತು ಪಂದು ಮಲ್ಲಾಯಿ ಬೊಕ್ಕ ಏರ್ಲ ಕೇಂದಿಜೆರ್. ಒಂಜಿ ಏಳನೇ ಕ್ಲಾಸ್ ಬೊಕ್ಕ ಏರ್ಲ ಕೇಂದಿಜೆರ್ ಅಂದ್ ಈ ದಾದ ಆವಡ ಪಂಡ ಇತ್ತ ಪೂರ ಕೇನುವೆರ್ ಅವೆನ್ ದುಂಬು ಕೇನೊಂತಿಜೆರ್ ಎಲ್ಲ. ದುಂಬು ಪುರ್ಸೊತ್ತಿಜ್ಜನ ಏಡಲ ಕೇಂದ್ರಲ್ಲ ಶಾಲೆಗೆ ಬರ್ಪಿನಿ ಗೊಬ್ಬರ ಅಲಿಪುನು ಆ ಒಂದು ಒಂದು ಈರೆ ಆ ಈರಡ ಕೇಂದಿತ್ತಡ ಈರೆಂಜಿನ ಬಂತಾರ ಅವು ಬನ್ನಿ ಇತ್ತ ಸೇಮ್ ಆ ಥರ ಇರು ಪಂತಿನೇನು ಆ ಥರ ಇರ್ನ ಸ್ಟೋರಿ ಬರಡ ಪಂಡ. ಅರೆಗ್ ಆತುಡು ಬಾರಿ ಇಂಟ್ರೆಸ್ಟ್ ಸಂಪತ್ತನ್ನ ಆಟಡ. ಸಂಪತ್ತನ್ಯ ಈರ್ ಯೂಟ್ಯೂಬ್ ಯೂಟ್ಯೂಬರ್ ಪಂತೋಡಿ ಇಜ್ಜಪ್ಪ. ಯೂಟ್ಯೂಬ್ದ ದಾದೆ ಗೊತ್ತುಂಡೆ ಯೂಟ್ಯೂಬ್ ಯಾನ್ ಒಂಜಿ ಕೊರೋನಾ ಪೂರ ಕೈದಾಯಿ ಬೊಕ್ಕ ಇಂಚೆನೆ ನೆನೆತಿತ್ತೆ ಒಂಜಿ ಮನ್ಪೊಡು ತುಕ ಮನ್ಪುಗ ಮನ್ಪುಗ ಅಂದ್. ಐದು ಬೊಕ್ಕ ಒಂಜಿ ರಡ್ಡ್ ಕೊಡಿ ಎಂಕ್ ಟ್ರಿಪ್ಗ್ಲ ಪೋಯ ಪಿದಾಯ್ ಕಂಟ್ರಿಗೆ ಅಪಗಲ ಮನ್ಪೆರೆ ಆಯ್ಚಿ ಪಂಡ ಶುರು ಮಂತಿಜ್ಜಿ ಯಾನ್. ಮನಸ್ಸೇ ಬೈಜಿ. ಬೊಕ್ಕ ಒಂಜಿ ಸತಿ ಮನ್ಪುಗ ಅಂದೆ ಆಂಡ್. ಬೊಕ್ಕ ಯಾನ್ ಅಣ್ಣನ ಪೂರ ಕೇಂದ್ ಓಕೆ ಮನ್ಪುಲೆ ಮಾರ ದಾಲ ಪ್ರಾಬ್ಲಮ್ ಇಜ್ಜಿ ಪಂಡೆರ್. ಅಂಚ ಮಂತಿ ಬೊಕ್ಕ ಸ್ಟಾರ್ಟ್ ಮಂತಿನಿ ಯಾನ್ ಅಂಚೆ. ಮ್ಯಾಗಿ ಪಲ್ನೆ ಮಗ್ಗಿ ಪಲ್ನೆ ಪನ್ನಗ ಪನ್ ಪನಂದೆ ಪೆಟ್ಟ್ ತಿಂತಾರಾ? ಮಗ್ಗಿ ಪಲ್ನೆ ಪನ್ನಗ ಪನಂದೆ ಪೆಟ್ಟ್ ತಿಂತಾರಾ? ಇಜ್ಜಿ, ಯಾನ್ ಪೆಟ್ಟ್ ತಿಂತಿಜಿ. ಆ್ಯಕ್ಚುಲಿ ಎಂಚಿನ ಗೊತ್ತುಂಡೆ, ಒಂಜಿನೆಡ್ದ್ ಒಂಜಿ ರಡ್ಡನೇ ಎಲ್ಯ, ಮೂಜಿನೇ ಎಲ್ಯ, ಮೂಜಿನೆಡ್ದ್ ಒಂಜಿ ಐನ್ನೇ ಮುಟ್ಟ ಉಂಡತೆ ಎಂಕುಲು ಒಂಚೂರು ಹುಷಾರಿತ್ತ. ಹುಷಾರಿತ್ತ ಪಂಡ ಮಾಸ್ಟ್ರ್ ಪೂರ ಎಂಕಲ್ಡ ಪನೊಂತೆರ್, ದಾದನಲ ಬೇಲೆ ಇತ್ತ್ಂಡ ಪೂರ ಅವು ಅಕಲ್ಡ ಪೂರ ತೂಯೆರೆ ಪೂರ ಇತ್ತ್ಂಡ ಅವರವ್ರು ಪನೊಂತೆರ್. ಯಾನ್ಲ ಎನ್ನ ಫ್ರೆಂಡ್ಲ ಒರಿ ಇತ್ತೆ ಲೋಕೇಶ್ ಪಂಡ್ದ್. ಸೊ ರಡ್ಡ್ ಜನ ಎಂಕ್ಲು ಹುಷಾರಿತ್ತವಂತೆ. ಸೊ ಎಂಕಲ್ಡಲ ಒಂತೆ ಆರ್ ಪನೊಂತೆರ್ ಅವರವ್ರ. ಎಂಕ್ ಅಂಚ ನೆನ್ಪುಂಡು ಎಂಕ್, ಬೊಕ್ಕ ದಾದನ. ಸರಿತಕ್ಕ ಅಂದೇ ಪನೊಂದುಲ್ಲೆರ್ ಸಂಪತನ್ನೇ. ಪೆಟ್ಟ್ ಏಪ ಪೆಟ್ಟ್ ತಿಂತೇನೆ ಏಪ ಗೊತ್ತುಂಡೆ, ಮಗ್ಗಿ ಪನೊಂದೇ ಕತ್ ಒಂಜಿ ಎಲ್ಲಿ ಅಪ್ಪುನಗ ಒಂಜಿನ ಕ್ಲಾಸ್ ಪೋಪಿನೇಡ್ ದುಂಬು ಶಾಲೆಗ್ ಪೋಯೆರೆ ಇತ್ತುಂಡು ಎಂಕ್. ಅಕ್ಕನೊಟ್ಟಿಗೆ ಯಾನ್ ಪೋಂತೆ, ಪೋದು ಸೈಡ್ ಕುಲೋಂಡ್ರೆ ಖಾಲಿ. ಸೊ ಯಾನ್ ಒಂಜಿ ಒಂಜಿನ ಕ್ಲಾಸ್ದ ಜೋಕುಲ್ನೊಟ್ಟಿಗೆ ದಾನ ಕುಲ್ದಿತ್ತೆ ಒಂಜಿ ಸೈಡ್, ಒಂಜಿನಕ್ಕೆ ಸೇರ್ನೇರ್ ದುಂಬು. ಅಪಗ ಒಂದಿನ ಪೋದು ಕುರ್ಸುಲು ಕುಲ್ದಿತ್ತೆ ಮಾಸ್ಟ್ರೇನ. ಪೋದು ದಾದನ ಕುಲ್ದು ದಾದನ ಮಂತದೆ, ಅಪಗ ಐಕ್ ಒಂಜಿ ಪೆಟ್ಟು ತಿಂತಿನ ನೆನಪುಂಡು ಎಲ್ಲಿ ಅಪ್ಪುನಗ. ಅಪಂಡ ಐಲಿನ್ ಮಂಡೆ ಇರ್ನ ಅಪಗ, ಅಪಂಡ ಏಲಿಯನ್ ಮಂಡೆ ಇರ್ನ ಅಪಗ. ಏಲಿಯನ್ ಮಂಡೆ ಇತ್ತಲ್ಲ, ಏಲಿಯನ್ ಮಂಡೆ ನಡಪುಜಿ ಜಾಸ್ತಿ, ಮಂಡೆ ಸ್ಲೋ ನಡಪುನಂತೆ. ಏನನ್ನು ಮುನ್ನೂದು ಬಸ್ಕಿ ದೆಪ್ಪದೇರು ಕಾಪಿ ಬರೆ ಬರೆಯೊಂದಿನಕ್ಕೆ ಅಂದೆ. ಓಕೆ ಓಕೆ, ಅಂಚ ಪೂರ ಎಂಕ್ ನೆನಪುಜ್ಜಿ. ಆಂಡಲ ಒಂಜಿ ನಮ್ಮ ಏಳನೇ ಕ್ಲಾಸ್ಡ್, ಏಳನೇ ಕ್ಲಾಸ್ಡ್ ಎನ್ಮನೆ ಕ್ಲಾಸ್ಡ್ ದಾನ್ನ ಒರ ಮಿತ್ತ್ ಉಂತದೆರ್ ಡೆಸ್ಕ್ದ ಮಿತ್ತ್. ಏಪ ಗೊತ್ತುಂಡೆ, ಎಂಕುಲು ತೆಲ್ತುದಿನಿ ದಾದೆಕ ಒಂಜಿ ಮಾಸ್ಟರ್ ಪಾಠ ಮಂತೊಂದು ಯಾನ್ ಜೋರು ತೆಲ್ತುದಿನಿ. ದಾದೆಕ ದಾದೆಕಂದ್ ಗೊತ್ತುಜ್ಜಿ, ಒಂಜಿ ತೆಲಿಕೆ ಬೈದುಂಡು. ಐಕಾರ್ ಬೊಕ್ಕ ಎಂಕ್ಲೆನ್ ಉಂದೆತ ಬೆಂಚಿದ ಮಿತ್ತ್ ಉಂತದೆರ್. ಎನ್ನ dream soldier bro ಅಂದೆ. ಓಕೆ ಓಕೆ, ಆತಂಡೆ ಮಂತ ಆತಂಡ ಆತ ಇತ್ತೆ ಮಂತೊಂದುಲ್ಲಾರ. ಧನಂಜಯ ಮೂಲ್ಯ ಹಾಯ್ ತ್ರಿಷಾ ಪನೊಂದುಲ್ಲೆ. ಸಚಿನ್ ವೈಜಿ ನನ್ನಲ ಟ್ರೈ ಮಲ್ತೊಂದುಲ್ಲೆ. ಓ ಅಂದೆ, ಬೆಸ್ಟ್ ಆಫ್ ಲಕ್ಕಿ. ಪಂಡ ಈ ರೀತಿ ಸ್ಟಡಿ ಮಂತೊಂದುಲ್ಲಾರೆ ಅಂಚಂಡ. ಸಂಪತ್ತನ್ನ ಎಂಕ್ ಗೊತ್ತಾಂಡಿ ದಾದೆಕ್ಕಂದು ಪನೊಂದುಲ್ಲೆರ್. ಅವು ಏರಾ ಒಂಜಿ ಕಾಮಿಡಿ ಮಂದೆರ್ ಅಂಚ ರಡ್ಡ್ ಒಂಜಿ ಎಂಕ್ಲು ರಡ್ಡ್ ಮೂಜಿ ಜನ ಒಟ್ಟಿಗೆ ಲೈನ್ ಕುಲ್ಲೊಂದುಪ್ಪುನಾತ. ಅವು ಒರಾನೆ ಒಂಜಿ ಕ್ಲಾಸ್ಡ್ ಸೈಲೆಂಟ್ ಉಪ್ಪುನ ಒರ ತೆಲ್ತ್ ಪೋಪುಂಡತ್ತ, ಅವು ಪಕ್ಕ ಕೇಂಡು ಮಾತೆರೆಗ್ಲ. ಆಯ್ ಧನಂಜಯ ಮಾಮು ಪನೊಂದುಲ್ಲೆರ್. ಎಂಚ ಉಲ್ಲರ್ ಸೌಖ್ಯ? ಏರ್ ಮಾತ ಲೈಕ್ ಕೊರ್ತಿಜರ, ಪ್ಲೀಸ್ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. ಪೊನ್ನನ್ ತೂದು ತೆಲ್ತಿನ ಅತ್ತ ಅತ್ತ, ಪೊನ್ನನ್ ತೂದು ಅತ್ತಪ್ಪ, ಪೊನ್ನನ್ ತೂದು ಪಾಠ ಅನ್ಪುನ ದಾಯ ತೆಲಿಪುನ ಐಡ್ದ್ ದುಂಬು ತೆಲಿಪುಜ ನಮ್ಮ. ಸಚಿನ್ ವೈಜಿ ಯಾನ್ driving duty bro ಮಲ್ಪುನು, ಅಂಚೆನೆ ಟ್ರೈ ಮಲ್ತೊಂದುಲ್ಲೆ. ಯಾನ್ driving duty bro ಅಂದೆ ಅಂದೆ. Okay okay okay. Tejaksha Kulal hi Dhananjaya ಪನೊಂದುಲ್ಲೆರ್. ಎಂಜಿನ ಬಸ್ಸೇ? ಓಕೆ ಓಕೆ, ಇನ್ನ ಆಸೆ ಈಡೇರಡಂದೆ ನಮ್ಮ ದೇವರ ಪ್ರಾರ್ಥನೆ ಮನ್ಪುಗ. ತೇಜಕ್ಷ ಕುಲಾಲ್ ಬತ್ತೆ ಧನಂಜಯ ಮೂಲ್ಯ ಹಾಯ್ ತೇಜು ಬ್ರೋ ಪನೊಂದುಲ್ಲೆರ್. ಯಾಕೆ ಯಾರು ಹೊಸಬ್ರು ಬರಲಿಲ್ಲ ಇನ್ನು? ಡಾಕ್ಟರ್ನ ಕಾರ್ ಬ್ರೋ. ಓ ಅಂದೆ, ವೆರಿ ಗುಡ್. ಅಪ್ಪಂಡ ಈರೆಗೆ ಒಂಚೂರು ಡಾಕ್ಟರ್ನ ಪುರ ಬೇಲೆ ಗೊತ್ತುಪ್ಪ ಅದೇ. ಧನಂಜಯ ವನಸಾಂಡಕ್ಕೆ ಏನೊಂದುಲ್ಲೆರ್ ವನಸು ಆಂಡ್ ಎನ್ನಾಂಡ್. ಸಚಿನ್ BMW ಒಕ್ಕ ಬೆಂಜ್. ಓ ಅಂದೆ, okay okay, very good ಯಾರ್. ಇನ್ನ ಲೈ ಇನ್ನು ಲಕ್ಕಿ ಇರು. ಬರ ಊರು ಬಣ್ಣ ತಿಕ್ಕುಗಾವೆ ಮೆಲ್ಲ ಡಾಕ್ಟರ್ ಡ್ಯೂಟಿ ಡಿಪ್ಪುನ ಒಂಜಿ ರೌಂಡ್ ಪಾಡ್ಗ ಅಲ್ಪನಿ ಕೈತಲ್ ಕುಲೊಂದು ಒಯ್ಟಂಡಲ ಒಂಜೆಟ್. ಸಂಪತನ್ನೇ ಟೀಚರ್ ಕೇಂಡೆರ್ ಹೊಕ್ಕಿತ ಅಂದು, ಐಕೆ ಈರ್ ಫಂಡರ್ ಬಾಲ ಮಾತ್ರ ಉಳಿದೆ. ಆಯ್ತ ಅರ್ಥ, ಈರ್ ಫಂಡರ್ ಈರ್ ಪಾಠ ಕೇನುನತ್ತು. ಉಚ್ಚುನ್ ತೂಪಿನಿ ಇತ್ತಿನಂದು ಅಂದಂದು ಅಪಗ ಕಾಮಿಡಿ ಬಂತಂದ್ರೆ. ಸಂಗಮೇಶ್ ಅಮ್ಮನ ಬಂದರು. Hi Sangamesh bro, welcome to live. ಹೇಗಿದ್ದೀರಾ? Thank you so much like ಕೊಟ್ಟಿದ್ದಕ್ಕೆ. ಬನ್ನಿ, ಸಪೋರ್ಟ್ ಮಾಡಿ, ನಿಮ್ಮ ಬೆಂಬಲವೇ ನಮ್ಮ ಶಕ್ತಿ. ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಿ ನೀವು? ನಲಿವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ. ಓಕೆ, ಜೈ ಬಲೆ ಬ್ರೋ. ತಿಕ್ಕಗ ಅಪಗ ನಮ್ಮ ನಾಡೆ ಪಲ್ಲಿ ಪ್ರಮಿಲಕ್ಕ ನಾಡೆಲ, ಪ್ರಮಿಲಕ್ಕನ ಕಡೆ ಆವ, ನಮ್ಮ ನಡೆ ಪ್ರಮಿಲಕ್ಕ ಆವ. ರಕ್ಷನ್ ಒಳ್ಳೆ, ರಕ್ಷನ್ ಬ್ಯುಸಿ ಅಂದ್ ಗೊತ್ತುಜಿ. ತೇಜಕ್ಷೇರಿದಲ್ಲ ಪನ್ಪುಜೇರು ರಕ್ಷನ್ ಒಳ್ಳೆ ಪಂಡದು. ಇತ್ತ ಪುರ ಗಣಪತಿ ಪುರ ಉಂಡತ ಅಂಚೋಲ ಚೆಂಡೆಗೆ ಮೀನು ಪೋತೇರ. ಬೊಕ್ಕ ನನ್ನ ಕಾಲೇಜ್ಲ ಸ್ಟಾರ್ಟ್ ಆಪುಂಡು ಪಣಂತೆ ಪಂಡ್ರೆ ಆಪುಜಿ, ಬ್ಯುಸಿ ಇಪ್ಪೇರಂತೆ. ಡ್ರಾಪ್ ಅತ್ತು, ಡ್ರಾಪ್ ಅತ್ತು ಅಕ್ಕ ಪಣಂದುಲ್ಲೇರು. ಡ್ರಾಪ್ ಅತ್ತು ಅಕ್ಕ. ಕಾಮಿಡಿ ಎಡ್ಡೆ ಆಪುಂಡತ್ತೆ ಲೈವ್ ಸಂಪತ್ತನೆ ಪಣಂದುಲ್ಲೇರು. ಕಾಮಿಡಿ ಆಪುಂಡು ಅಂದ್ ಪಾತೆರೋಡು, ನಮ್ಮ ಪಾತೆರೊಂದು ಇತ್ತಿನ ಕಾಮಿಡಿ ಆಪುಂಡು ಅಂದ್. ರಕ್ಷನ್ ಓಲಿ ಹೊರಡ. ಡ್ರಾಪ್ ಅತ್ತು ಅಕ್ಕ, ಡ್ರಾಪ್ ಅತ್ತ ಅಕ್ಕ. ಹೌದಾ? ಡ್ರಾಪ್ ಅತ್ತ ಅಕ್ಕ. ಸಾಂಗ್ ಬಲ್ನೆ ಪಣಂದುಲ್ಲೇರು. ಓ ಸಾಂಗ್ ಬೋರ್ಡ್ ನಿಕ್ಲೆಗ್? ಸಾಂಗ್ ಬೋರ್ಡ್ ರಿಕ್ವೆಸ್ಟ್ ಮನ್ಪುಲೆ. ಸಾಂಗ್ ಓ ಬೋರ್ಡ್ ಉಂದು? ನಗುವ ನಯನ ಪನ್ಕನ ಮಸ್ತ್ ದಿನಾಂಡ. ಬ್ರೋ, ಬನ್ನಗ ಎಡ್ಡೆ ಮಾಲ್ ಕನಲೆ ಪನೊಂದುಲ್ಲೇರು. ಅಚ್ಚ, ಇರ್ ಮಾಲ್ ಪಾಡುವರ? ಮಾಲ್ ಪಾಡ್ದು ಡ್ರೈವ್ ಮನ್ಪರೆ ಬಲ್ಲಿ. ದುಬೈದಕ್ಲೆಗ್ ಉಂಡತೆ, ಬನ್ನಗ ಮಾಲ್ ಕಣಪಿನ ಒಂಜಿ ಮಾತ್ರೆ ಮಂಡೆ ಹೆಚ್ಚ ದಾಂಡ ಜಾಸ್ತಿ ಕನೇರ ಆಪುಜತೆ. ಒಂಜಿ ಪ್ಯಾಕೆಟ್ ಮೂಜಿ ಬರ್ಪುಂಡು. ಮೂಜೆಕ್ ಆಲ್ರೆಡಿ ಜನ ಉಪ್ಪುವೆರ್ ಮಾತ ಕೊಡಿಡ್ಲ. ಸೊ ಅವೇನು ಬೇತಕ್ಲೆ ಪಟ್ಟುಲ ಕಾಪುಜ ಅಂಚ. ಸರಿ ತಕ್ಕ ಪೋಯೆರಾಗ ರೆಜಿಜಿ ಉಳ್ಳೇರು ಅರ್ ವಾಂದಿ ದೂರ ಕುಲ್ಲೇರಂತೆ. ಅರೆಗ್ಲ ಬೇಲೆ ಪುಣತೆ ಅರ್ನಲ ಒಂದು ಉಂಡು. ಅಮ್ಮಿನವ್ರು ಉಳ್ಳೆ, ಅಮ್ಮಿನವ್ರು ಉಳ್ಳೆ. ಅಚ್ಚ, ಏನಾ? ಓಕೆ ಓಕೆ ಓಕೆ. ನನಂಜಿ ಮೊಬೈಲ್ ಉಂಡು. ಕೋಸ್ಟಲ್ ಹಾಯ್ ಉಳ್ಳೆ ಪನೊಂದುಲ್ಲೆರ್. ಧನಂಜಯ ತೆಲ್ತೊಂದುಲ್ಲೆರ್. ಧನಂಜಯ ದಾಯ ತೆಲಿಪುನು? ಬೊಕ್ಕ ಹೊರವರ ಎಂಗ್ಲೆ ಅರ್ಧ ಅರ್ಧ ಮನ್ಪೊಡು ಆಪುಂಡು ಬೊಕ್ಕ. ಅಯ್ಯೋ ದೇವರೇ, ಮಾಲ್ದ ಸಂಪದನೆ ಮಾಲ್ ಕಣಲೆ ಯಾನು ಕೆನರ ಮರತೀನಿ, ಕೇನರೆ ಮರತೀನಿ ಇಂದು. ಇತ್ತ ಊರುಡೆ ಉಂಡತೆ ಪೂರ ಅಲ್ಪ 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 ಶೋರೂಮ್ ಓಪನ್ ಮಂತೀತೇರು. ದಾದ ಪೋಡಿಗೆ. ಸ್ಕಿಪ್ ಪಣೊಂದುಲ್ಲೆರ್. ದಾದ ಸ್ಕಿಪ್ ಮಂತೇನು? ಸರಿತಕ್ಕ ಪೋಯೆರಾಗೆಂಡೆ ಓದಿಯೇನು ಐದು ದುಂಬುದಲ ಓದಿಯೇ. ಕಾಮಿಡಿ ಎಡ್ಡೆ ಆಪುಂಡು. ಹಾಯ್ ಪಂಡರ್. ಸರಿತಕ್ಕ ಪೋಯೆರ ಕೇಂದ್ರ ಓದಿಯೇ. ಆ ಮಾಲ್ ಕಣಲೆ ಯಾನ್ ಕೇಂದ್ರ ಮರತೀನಿ ಓದಿಯೇ. ಏನ ಮಾಡುದು? ಏನ ಮಾಡಲಿ ತಮ್ಮ ಪ್ರಾಣವನು ಕೇಳಿದ. ಅವನಿ ಪದ್ಯ ಎಡ್ಡೆ ಅನ್ನದೆ ದೇವಿ ಮಾತ್ಬೇಡ. ಏನ ಮಾಡಲಿ ತಮ್ಮ ಪ್ರಾಣವ ಕೇಳಿದ ಅಂದೆ. ಯಾನಿತ್ತೆ ಯಾನಿತ್ತೆ ಬನ್ನೋಡಪ್ಪನ ಏನ ಮಾಡಲಿ ತಮ್ಮ ಬಾಟ್ಲಿಯ ಕೇಳಿದ ಅಂದೆ. ರಗಡ್ಗರ್ಲೆ ಬರ್ತೀರ. Hi Vani, welcome to live. ಹೇಗಿದ್ದೀರಾ? எப்படி இருக்காங்களா? சாப்பிட்டாங்களா அண்ணா? நாங்களே சாப்பிட ஆச்சு. நீங்களே சாப்பிட்டீங்களா? ಸಂಪತ್ತನೆ ಸ್ಕಿಪ್ ಮಾಡೋದಿಲ್ಲ. ದುಬೈದ ಅಮಲ್ ಜಾಸ್ತಿಗೆ ಮಾಡೋದಿಲ್ಲ ಅಂದೆ. ಓಕೆ ಓಕೆ ಓಕೆ. ತೂಕ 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 ಕಸ್ಟಮ್ದಾಕ್ಲು ಬಿಡ್ಪೇರ ತೂಪೆ ಕಣ್ಣೇರೆ. ಅವೆಂಜಿನ ಅನ್ಬಿಡು ಕಾಕದಿಂಚ ಸೀರ್ತದಲಕ ಪಟ್ಟೋಡವು ಮಾತೆರಿಗಳ. ಸಂಪತ್ತನೆ ಸ್ಕಿಪ್. ರಗಡ್ಗಲ್ಲ ಏನು ನೇಮು ನಬ್ಬಗಂ ಇರುಕ್ಕ ಜ್ಞಾಪಕಂ ಇರುಕ್ಕ ಅನ್ನ உங்களுக்கு? இன்னைக்கு இன்னைக்கு ಜ್ಞಾಪಕಂ ಇರುಕು. ಸಾಪ್ಟಾಚಿ ಅನ್ನ. ಓಕೆ, ಏನು ಏನು ಕರಿ? ಏನು ಸ್ಪೆಷಲ್? ಎಲ್ಲರೂ ವಾಂಗ, ಆಲ್ವೇಸ್ welcome. ಸಂಪತ್ತಣ್ಣ ಇರೆಗ ಆಪುಜಿ ಪಲ್ನೆ ಕಣೇರೆ ಮಲ್ಲೆಜ್ಜಿ ಅವೇ ಒಣದುಲ್ಲೇರು ಇಜ್ಜಿಜ್ಜಿ ಯಾನ್ ಅವು ಸತ್ಯ ಇಂದ ಎಂಕ್ ಅವು ಸುಳ್ಳು ಪೂರ ಪಾತೆರ್ದ ಅಭ್ಯಾಸ ಅಜ್ಜಿ ಜಾಸ್ತಿ. ಯಾನ್ ಸತ್ಯನೇ ಪಂಡಿನಿ. ಮುಲ್ಪರ್ದ ಕಣೇರೆ ಪುನು ರಡ್ಡ್ ಬಾಟ್ಲಿ ಎಲ್ಲ ಉಡುಪುನಿ ಐಡ್ದ್ ಬೊಕ್ಕ ಆ ಪೂರ ಪನ್ಪಿನ ಬೊಡ್ಚಿ ಲೈವ್ ಮಲ್ಲೆಜ್ಜಿ ಅವೇನೆ ನೀರೆ ಬೊಕ್ಕ ಪನ್ಪೆ ಅವೇ ಎಂಕ್ಲೆನೆ ಕಾ ಎಂಕುಲು ಕ್ಲಾ ಕಾತುದುಲ್ಲ ಕಾತೊಂದುಲ್ಲ ಅಂದ್ ಬರೊಂದುಲ್ಲೆ ಎಂಕ್ಲೆ ಕಾತೊಂದುಲ್ಲ. ಮಾಲ್ದ ವಿಷಯ ಬುಡ್ಕನಮ್ಮ. ಈ ಸಚಿನ್ ಅನ್ನಿ ಮಾಲ್ದ ವಿಷಯ ದೆತ್ತಿನ ಪೊಕ್ಕಡೆ. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಾವು ಈರ್ ಪೆಗ್ ಬಾಡ್ಲೆ ಬೊಕ್ಕ ಮಾಲ್ ಅಂದಂದಿ. Hi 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 ಬಾ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ಹೊಸ ಭಾಷೆಯಿದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ ಅಂದು ಎಂಕ್ ಬಾರಿ ಶೋಕ ಆಪುಂಡು. ಖಾಲಿ ನೀರುಳ್ಳಿ, ಟೊಮೆಟೊ, ಕಾಯಿ ಮುಂಚಿ, ಶುಂಠಿ, ಮುಂಚಿದ ಪೊಡಿ, ಒಂದು ಮುಂಚಿದ ಪೊಡಿ ಪಾಡ್ರೆಜ್ಜಿ, ಮಂಜಲ್ದ ಪೊಡಿ, ಬೊಕ್ಕ ನಮ್ಮ ಇಂಗ್, ಉಪ್ಪು ಸರಿ ತಕ್ಕನ ದಾನೆ ಪೊಣ್ಣೆಗೆ ದಾನೆ ಪೊಣ್ಣೆ ಕೋಡೆ ಪಂತತೆ ಇನ್ನಿತ್ತೆಂದು ಪನ್ಕ ನಗುವನ ಅಲೆಗೆ ಇಷ್ಟ ಉಂಟು. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆ ಮಾತೇಕೆ. ಹೊಸ ಭಾಷೆಯಿದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು. ಜೊತೆ ಇರುಳಲ್ಲೂ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚೆದ್ದ ಹೊಂಗನಸನು. ಜೊತೆಯಾಗಿ ನಡೆವೆ ನಾ ಮಲೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ ಬಾನ ಎಲ್ಲೆ ಘಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ಈ ರಾತ್ರಿ ಹಾಡೋ ಪಿಸು ಮಾತಲಿ ನಾ ಕಂಡೆ ಇನಿದಾದ ಸವಿರಾಗವ. ನೀನೆ ನೀನಲ್ಲಿ ನಾನಿಲ್ಲಿ ಏಕಾಂತವೇ, ನಾ ಕಂಡೆ ಇನಿದಾದ ಸಲೋಕವ. ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಅಲಿಸದ ರಂಗೋಲಿ. ಆಸೆ ಹೂವ ಹಾಸಿ ಕಾದೆ, ನಡೆ ನೀ ಕನಸ ಹೊಸಕಿ ಬಿಡದೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆ ಮಾತೇಕೆ. Thank you. ನಾನು ಚಂದುಳ್ಳಿ ಚೆಲುವೆ ಎಂದು ಬರ್ತೀರಿ. ಹಾಯ್ ಚಂದುಳ್ಳಿ ಚೆಲುವೆ, ಹೇಗಿದ್ದೀರಿ? ರಾಜ್ ಬ್ರೋನಾ, welcome to live. Like done ಪಂಡೊಂದುಲ್ಲೆ. Thank you Raj bro. Question ಸ್ವಲ್ ಮೇಲೆ ಪಂಡೊಂದುಲ್ಲೆರ್. ಇರ್ನ ಪುದರ್ದಾದ ಸಿಸಿಗೆ ಏನೊಂದುಲ್ಲೆರ್ ಆರು ರಾಜ್ ಬ್ರೋನ ಅಂತ ತೋಜುನು ಗೊತ್ತುಜ್ಜಿ. ಸೂಪರ್ ಸೂಪರ್ ಒಂದು ತೇಜಕ್ಷ ಕುಲಾಲ್ ದಾದನ ಒಂಜಿ ಬಿಸತಿ ಗಡ ಪುಡ್ಲಾಗ ತೋಜುನು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆಲ್ಲರಿಗೂ ಧನ್ಯವಾದಗಳು. ಯಾಕೆಂದರೆ ನಾವು ಒಂದು ಸಣ್ಣ ಮೆಟ್ಟಲನ್ನು ಮೇಲೆ ಬಂದಿದ್ದೇವೆ, ಮೆಟ್ಟಿಲಿಂದ ಮೇಲೆ ಬಂದಿದ್ದೇವೆ. ಸೊ ಇನ್ನೊಂದು ಮೆಟ್ಟಲು ಬಾಕಿ ಉಂಟು, ಅದಕ್ಕೆ ನಿಮ್ಮೆಲ್ಲ ಸಪೋರ್ಟ್ ಬೇಕಾಗಿದೆ. ಸ್ನೇಹ ತಂದಿದೆ ಜೊತೆಯಲ್ಲಿ, ಎಂದೆಂದು ಅಲಿಸದ ರಂಗೋಲಿ. ಆಸೆ ಹೂವ ಆಸೆ. Rugged girl, one day you sing brother sister song in Tamil ಅಣ್ಣ please. Sister song, brother sister song in Tamil ಅಣ್ಣ please. Okay okay, I will try. ಆ ಓಕೆ. ಹೊಸ ಸೀರೆ ಬರೆಡು ಎನ್ನ ಪಣದುಲೇರು. ಹೊಸ ಸೀರೆ ಕೋಡೆ ಪಣ್ಣತೆ ಅವು ದಿನೋಲ ಆತು ಮಜಾ ಆಪುಜಿ ಇಂಕ್. ಅವು ದಾದನ ಗೊತ್ತು ಜೈಟ್ರೊಂಜಿ ಉಂದು ಇಜ್ಜಿ ಪಂಡ ಒಂಜಿ ಫೀಲ್ ಬರ್ಪುಜಿ. ಅವು ಪನ್ನಿಯರೆ ಪೊಂಜೊ ಒಂಜಿ ಪೊನ್ನನ ಒಟ್ಟಿಗೆ ಪನ್ನಡು, ಅವು ಸರಿ ಆಪುಂಡು. ಫೀಮೇಲ್ ವಾಯ್ಸ್ ಬೋರ್ಡ್ ಐಕ್ ಅಪ್ಪ ಶೋಕ್ ಆಪುಂಡು. ನಮ್ಮ ಊರುಡು ಪನ್ಕ ಅವೇ ಅವು ಒರಿಯೇ ಓದೊಂದು ಪೋಯಿಲ ಕಣೆ ಆಪುಂಡು. ಎಂಕ್ ಅಂಚ ಫೀಲ್ ಆಪುಂಡು. ಬೊಕ್ಕ ಮ್ಯೂಸಿಕಲ್ ಸಾಂಗ್ ಅತ್ತೆ, ಮ್ಯೂಸಿಕ್ ಇಜ್ಜಂದೆ ಆತ ಮಜಾ ಆಪುಜಿ ಪನ್ಯ. ಕೆಲವು ಇತ್ತೆ ಎಲ್ಲ ಉಂದು ಪೂರ ಮ್ಯೂಸಿಕ್ ಇಜ್ಜಂದೆಲ್ಲ ಪನಿಯರ ಶೋಕ್ ಆಪುಂಡು ಒಂಜಿ. ಅವಂತೆ ಮ್ಯೂಸಿಕಲ್ ಸಾಂಗ್. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ. ಸಂಪತ್ತನಾಗ ಬೇತೆ ಓಲ ಸಾಂಗ್ ಲೈಕ್ ಇಜ್ಜ. ಸೂಪರ್ ಸೂಪರ್ ಒಣದಿಲ್ಲ ಸರಿತಾಕ ಒಟ್ಟು ಪಲ್ನೆ ವರ. ಆ ಊರು ಬತ್ತಿನ ಪನ್ಪೆಂಕುಲು ಅವೇ ರಡ್ಡ್ ಮೂಜಿ ಜನ ಒಟ್ಟಿಗೆ ಅನ್ಪ ತೊಂದರೆ ಹೆಚ್ಚು. ಒಂಜಿ ಪ್ಲ್ಯಾನ್ ಉಂಡು ಇಂಚೆನೆ ವೀಡಿಯೋ ಬಂತು ಪಾಡುಗ ಅಂದು ಪದ್ಯ ಪಂಡದಿಲ್ಲ. ನೆಕ್ಸ್ಟ್ ಟೈಮ್ ಮ್ಯೂಸಿಕ್ ಇಜ್ಜಂದನೆ ಪದ್ಯ ಪಂಡದು ಕಪೋಲೆ ಕಪೋಲೆ ಪಾಡುಗ ಅಂತ. ಕೆಲವು ಸಿಂಗರ್ನಗಳು ಉಳ್ಳೇರು ಊರು ಅಕ್ಲೆ ಪೂರ ಒಂಜಿ ನೆಟ್ ಕನತದೆ ಒಂಜೇ ವೇದಿಕೆ ಕನವಡು. ಸುಮಕ್ಕ ಒಲ್ಲೇರು, ನಮ್ಮ ಬೊಕ್ಕ ದುರ್ಗಕ್ಕ ಒಲ್ಲೇರು. ಸಂಪತ್ತನ್ನ ಕುಡೊಂಜಿ ಏರಿಗೆ ಏನೊಂದುಲ್ಲೆರಿ ಪಕ್ಕಿಲು ಮೂಜಿ ಬೆಚ್ಚ ಸಂಪತ್ತನ್ನ ಬೊರ್ಚ ಸಂಪತ್ತನ್ನ ಏನೊಂದುಲ್ಲೆರ್. ಕುಡೊಂಜಿ ಏರ್ ಪಂಡ ಅಂಚತ್ತಿ ನಮ್ಮ ಯೂಟ್ಯೂಬರ್ನಕುಲು. ನಮ್ಮ ಸುಮಕ್ಕ ಪನ್ಪೇರು ಎಡ್ಡೆ ಪದ್ಯ, ಬೊಕ್ಕ ದುರ್ಗಕ್ಕ ಪನ್ಪೇರು, ಬೊಕ್ಕ ಬೇತೆ ಏರ್ನಲ ಕೇಂದಿಜಿ ಯಾನ್. ಬೊಕ್ಕ ಮೇರ್ ಪನ್ಪೇರು ನಮ್ಮ ಮಂದಾರಕ್ಕ ತಿಕ್ಕಿಯರ್ಡ್ ಆರ್ ಪನ್ಪೇರು. ಆರ್ ತಿಕ್ಕುವೆರ್ಗೆ ಬೆದ್ರಾಡ್ ತೂಕ ತಿಕ್ಕಿಯಡ ಪನ್ಪುಗ. ಇಜಿಂಡ ಏರೆ ಮನಸ್ಸುಂಡು ಅಕ್ಲೆಗ್, ಮನಸ್ಸಿತ್ತಿನ ಅಕ್ಲೆಗ್. ಬೊಕ್ಕ ಎಂಕ್ಲ ಫ್ಯಾಮಿಲಿ ಸಿಂಗರ್ನಕುಲು ಉಲ್ಲೆರ್. ಎನ್ನ ಅಣ್ಣೆ ಉಲ್ಲೆರ್ ಸಿಂಗರ್. ಸಂಪತ್ತನ್ನೇ ಕುಡೊಂಜಿ ಏರು ಸಂಪತ್ತನ್ನೇ ಪಕ್ಕಿಲು ಗೂಡುಗು ಪೋತ ಅತ್ತೆ ಇತ್ತೆ ಅವೆನ್ ಲಕ್ಕ ಹೊರ್ಚಿ ಜೆಪ್ಪಾಡು ಪಾಪ ಅನ್ನೋದು ಅಂದಂದಿ ಅವೇ. ನನ್ನ ಪಾತೆರ್ಗ ನಮ್ಮಂತೆ ಪಾತೆರ್ಗ ಎಲ್ಲ ಬತ್ತೇಟ ಪಾತೆರ್ಗ ಜಿನಂಚಿನ ಭಜನೆ ಮನ್ಪುಡ. ನಾನು ಚಂದುಳ್ಳಿ ಚೆಲುವೆ ನವೀನಣ್ಣ. ಎಂಕು ಒಂಜಿ ಅಣ್ಣ ನಾಡ್ಲೆ, ಒಂಜಿ ಆನು ನಾಡ್ಲೆ ಮಾರ್ರೆ, ಮದಿಮೆ ಆವೆರೆ ಉಂಡು. ಅಚ್ಚೆ ಈರ್ ಪೊಣ್ಣ? ಈರ್ನ ಪುದರ್ದಾದೆ? ಈರೊಂದು ಪದ್ಯ ಬಲ್ನೆ. ಬರುವೇರಾ ಬರುವೇರಾ ತೂಯೆರೆಯನನು ಬರುವೇರಾ, ಮದಿಮೆ ಆವೆರೆ ತಯರಾತೆ, ಚಂದುಳ್ಳಿ ತೂಯರ ಬರುವೇರಾ ಬರುವೇರಾ ಬರುವೇರಾ. ಸೂಪರ್ ಲೈವ್ ಮಾಡೋದಿಲ್ಲ. Thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಬಂದು ಲೈಕ್ ಸಪೋರ್ಟ್ ಕೊಡಿ. ಯಾನು ಪುದರ್ ಕಮಲಿ ಕಮಲಾಲಿ ಕಾಮ್ಲಾಲಿ ದಾದೆ ಪೊಕ್ಕಡೆ ಅನ್ಪುಂಡು. ಒಂದು ಏರಾ ಒಂಜಿ ಗೊಬ್ಬುನುಂದು ಆಪುಂಡು ಎಂಕ್. ಎನ್ನ ಪುದರ ಕಮಲಾಲಿಗೆ ಇಂದು ರಕ್ಷಣೆ ಅಂದು ಮಗ್ಗ ಹೆಂಗ್ ಗೊತ್ತಾಂಡಿತ್ತ. ಇನ್ನು ಲೈವ್ ದಾದ ಆಪುಂಡಿಯೇ ಬಡಂದುಲ್ಲೇರು ದಾದೆ ಅವು ಪದ್ಯ ಇಷ್ಟ ಜೇರೆ ಪದ್ಯ ಡೇಜ ಪದ್ಯ ಕೇಂದ್ರ ಇರು ಎಲ್ಲಿ ಅಪ್ಪು ನಾ ಕೇಂದಿನಿ ನಾನು. ಸ್ಕಿಪ್ಗೆ ಅಲೆ ಸಂಪತ್ತಲ್ಲಿ ಸ್ಕಿಪ್ ಆಪುಂಡು ನಿಂಗೆ ಗೊತ್ತಾಪುಜಿ. ಪಕ್ಕಿಲು ಗೂಡುಗು ಪೋದಿತ್ತ ಅವೆನ್ ಲಕ್ಕ ಹೊರ್ಚಿ ಜೆಪ್ಪಾಡಂದು ಓದಿಯಾನು. ಕುಡೊಂಜಿ ಏರ್ ಓದಿಯೆ. ಆ ಇರ್ನ ಲೈವ್ ದಾದ ಆಪುಂಡಿ ದಾದ ದಾದ ಆಪುಂಡಿ ಎಂದಕ್ಕೇನೊಂದುಲ್ಲೇರು ಅವು ಅವಲ ಓದಿಯೆ ದಾದ ಸ್ಕಿಪ್ಪಿಯೇ ಪೂರ ಓದೊಂದುಲ್ಲ. ಇರು ಸ್ಕಿಪ್ ಪನ್ನೊಂದುಲ್ಲಾರು. ಪಕ್ಕಡೆ ನಾನು ಮಿತ್ತದು ಪಾವನ ಅಂದತೆ. ಕಮಲಿ ಏರ್ ಮಾರ್ರೆ ಮೂಲು ಒಣದುಲ್ಲೇರು ಕಮಲಿ ಅವು ಏರಾ ಗೊತ್ತು ಜಂಕ್. ಒಂದು ಒಂಜ ರಕ್ಷಣ ಅದುಪ್ಪೆ ಒಂಜ ರಕ್ಷನ್ ಇಜ್ಜಿಂದಂಡ ರಾಜ್ ರಡ್ಡ್ ಬೊಕ್ಕ ಬೇತೆ ಏರ್ನಲ ಆತು ಗೊತ್ತು ಜಂಚ ಬತ್ತು ಮನ್ಪೇರು ಪಂಡದು. ರಾವುಫ್ಲಾ ಅದುಪ್ಪೆರೆ ಪಂಡ್ರೆ ಜಾರು ಒಂಜಿ ಪುದರ್ ದೀಪೇರು ಅವರವರ ಮಲ್ಲ ಜೇರ್ಲ ನಮ್ಮೊಟ್ಟಿಗೆ ಎಡ್ಡೆಡ್ ಪಾತೆರ ಎಡ್ಡ ನಂಕದಾನೆ. ಹೌದಲ್ವಾ ಕಮಲಿ ಅವರೇ? ನಿಮಗೆ ಗಂಡ ಬೇಗ ಸಿಗಲಿ, ಆ ಹುಡುಗ ಬೇಗ ಸಿಗಲಿ ಅಂದ್ ಯಾನು ತಿಕ್ಕಾಡ್ ಬಂದು ಕೇನು ದೇವರಡಾವೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮಾಲಿಂಗ ಭಟ್ರು ಬಂದರು. ಆಯ್ ಮಾಲಿಂಗ ಭಟ್ರೆ, welcome to live. ಹೇಗಿದ್ದೀರಿ? ಎಂಚವಲ್ಲರು ಸೌಖ್ಯನೆ? ವನಸಾಂಡೆ ಭಟ್ರೆ ಒಂಜಿ ಲೈಕ್ ಕೊರ್ಲೆ, ನಿಕ್ಲ ಪೂರ ಸಪೋರ್ಟ್ ಉಂಡು. ಯಾನ್ ಒಂಜಿ ಎಲ್ಲಿಯ ಮೈಲ್ಗಲ್ಲು ಮಿತ್ತು ಮಂತೆ, ನಾನು ಒಂಜಿ ಮೈಲ್ಗಲ್ಲು ಬಾಕಿ ಉಂಟು, ಐಕ್ಲ ಸಪೋರ್ಟ್ ಬೋಡು. ಎನ್ನ ಪುರ್ಸೊತ್ತಿತ್ತಂಡ ಎನ್ನ ಏತು ವೀಡಿಯೋ ಉಂಡು ಎನ್ನ ಪೂರ ತೂದು ಸಪೋರ್ಟ್ ಮಾಡ್ಪ್ಲೇವೆ. ಈರೋಲು ಬೇಲೆ ಮಂತೊಂದು ಪುನಗಲ ಚಾಲು ದೀಪಂಡ ಚಾಲು ದಿಲ್ಲ ತೂ ವಚ್ಚಿ ಬೋಡಣ್ಣ ಒಂಚೂರು ಬೇಗ ಸಪೋರ್ಟ್ ಆಪುನಂತೆ ಅವೇ ಮಸ್ತ್ ಹೆಲ್ಪ್ ಆವು. ಸಂಪತ್ತನ್ನೇ ಹಾಯ್ ಪನ್ನೊಂದುಲ್ಲೆರ್. ಸಂಪತ್ತನ್ನೇ ಚೂರು ಬೊಕ್ಕ ಬರ್ಪೆ. ಓಕೆ ಸಂಪತ್ತನ್ನ, bye bye, thank you so much. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ? ಈ ರೀತಿಯಿಂದ ಪಾಯಂಕುಳು ಜನ ಇಜ್ಜಿನ ಪದ್ಯನೆ ಬಂದ್ಬಿನ್ ಬೊಕ್ಕ ಭಜನೆ. ಓಕೆ ಬಂದ್ರೆ ಮಾಲಿಂಗನ್ ಭಟ್ರೆ, thank you sir ಭಟ್ರೆ. ಗುರುಪ್ರದೇನ ಬತ್ತೀರೆ, ಲೈಕ್ ಡನ್ ಅಣ್ಣ. ಅಣ್ಣ ನಮಸ್ತೆ, ಲೈವ್ಗೆ ಜಾಯಿನ್ ಆಯ್ನ ಮಾತೆರಿಗ್ಲ ಒಂಜಿ ಪಾತೆರಡು ನಮಸ್ತೆ ಅಣ್ಣ. ವನಸ್ ಬಲ್ತಾರ ಎನ್ನ ವನಸ್ ಆತಿಜಿ ಎಂಕ್ ಫಿಶ್ ವಾ ಪೂರ ಪ್ರಶ್ನೆ ಉತ್ತರ ಪೂರ ಎರಡನೇ ಉಂಡು ಎಲ್ಲ ಒಂಜೇ ಶಾರ್ಟ್ ಮನ್ಪೆ. ಇರೆಗ್ಲ ನಮಸ್ಕಾರ. ಎನ್ನ ವನಸಾಂಡ್ ಬುರ್ಜಿ ರೈಸ್. ಬೊಕ್ಕ ಎಂಕಲ ಚಾನಲ್ ಅರ್ಧ ಮೋನೋ ಆಂಡಿತ್ತೆ, ಸೊ ಐತ ಖುಷಿ ಉಂಡು ಒಂಚೂರು. ನಿಕಲ ಪೂರ ಸಪೋರ್ಟ್ ದಾತ್ರ thank you so much. ಮಾತೆಲ್ಲ ಬತ್ ಸಪೋರ್ಟ್ ಮಲ್ತೀನಿ. ಒಂಜನೆ ಪಜ್ಜೆ ದುಂಬುದಿಯೇ ಎಂಕುಲು. ಏತ್ ಜನ ಉಲ್ಲೇರು ಒರಿಯಾಂಡಲ ಮದಿಮೆ ಆಲೆ, ಏನನು ಒಂಜಿ ಲೈಫ್ ಕೊರ್ಲೆ ಮಾರ್ರೆ. ಅವ ಅಂಚಪುರ ಮದ್ಮೆ ಆಪುಜೆರಿ ಎಲ್ಲ. ಈರು ಪುಚ್ಚದ ಫೋಟೋ ಆಡ್ದಾರೆ ಓಡಿ ಮದ್ಮೆ ಆಪಿನಿ. ಪೊನ್ನನ ಫೋಟೋ ಆಡ್ದೋಡು ಪಂತೀರಾ ಯಾನ ಆಪೆ ಅಂದ್. ಅವು ಪುಚ್ಚೆ ಆತವು ದಾದನೆ ಹಿಂಗೆ ತೋಜುಂಡಜ್ಜಿ ಮಾರೆ. ಪುಚ್ಚ ಕನ್ನಡಕದಿತ್ತು ನಾಂದಿರ್ನ ಡಿಪಿಡ್. ಯಾನು ಪ್ರೀತಿ ಅಕ್ಕನ ಲೈವ್ಗೆ ಪೋದು ಬರ್ತೀನಿ ಬಂಡೆ ಅಂದೆ. Okay okay, no problem no problem, thank you so much. ಬತ್ತಾರತ್ತೆ ಒಂದು ಸಪೋರ್ಟ್ ಮಂತಾರತ್ತೆ, ಅವೇ ಮಲ್ಲ ಖುಷಿ. ಚಂದುಳ್ಳಿ ಈತ ಜನ ಉಳ್ಳಾರ ಓದಿಯಾನು. Okay okay okay, ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ ನನಗೆ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ನಿಮ್ಮ ಮನಸ್ಸು ತೂದು ಮದಿಮೆ ಆಲೆ ಮೋನೆ ತೂದತ್ತು ಅಂದು ಪಂಡರು ಅಂಚತೆ. ಅಲ್ಲೊಂದು ಪೊನ್ನನ್ ತೂ ಅಂದೇ ಎಲ್ಲ ಮದ್ಮೆ ಆಪುಜಾರತೆ ಯಾನಾತೆ ಅಂದು. ಸು ಗುರುಪ್ರದಿ ಸೂಪರ್ ಸೂಪರ್ ಬಣ್ಣದಲ್ಲಿ, thank you. Malinga ಭಟ್ರು ನಾರಾಯಣ ಕುಲಾಲರಿಗೆ ಜೈ ಬಣ್ಣದಲ್ಲಿ. ಆರು ಇಜ್ಜೇರಿ ರಜೆನ ಅಂದರೆ ಇನಿ ಆರು ಒಂಜಿ ಫಂಕ್ಷನ್ ಪೋತೇರಂತ ತೋಜುಂಡು. ಅಂಚಾದ ಲೈವ್ ಇಜ್ಜೇರು ಬರುವೇರು ತೂಕ ಪೂರ ವನಸ್ಪುರ ಆಯ್ಬೇಕು. ಇತ್ತೇ ತಾನು ಊರುಡು ಎನ್ಮ ಒರಂಬರೆ ಅಂಡತ ಅವು ಪಂಡ್ರೆ ಆಪುಜಿ. ರಾತ್ರಿ ಫಂಕ್ಷನ್ ಅಂಡ ಆಪುಜಿ. ಭಟ್ರಿ ಏಪ ಊರಿಗೆ ಬೊಕ್ಕ ಊರು ಪೋಟ ಪೋಲೆ ಅವರ ಇಲ್ಲ ಅಂಚಿ ಪೋದು ಬಲ್ಲೆ. ಯಾರೆಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಮಾಡಲಿಲ್ಲ ಪ್ಲೀಸ್ ಪಿನ್ ಐಡಿಗೆ ಕನೆಕ್ಟ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ಹಾವು ಪಣೊಂದಲ್ಲೆರ್ ಭಟ್ರೆ, thank you. ನಿಮ್ಮ ಆತಿಥ್ಯಕ್ಕಾಗಿ ನಾವು ಕಾಯುತ್ತೇವೆ. ನಾನು ಚಂದುಳ್ಳಿ. ಯಾರೇ ನೀನು ಚೆಲುವೆ ಫಿಲ್ಮ್ದ ಲಕ್ಕ ಒಂಜಿ ಲೈಫ್ ಕೊರ್ಲೆ ಇರುವಂತೆ ಬೊಕ್ಕ ಮುಟ್ಟ ಕುಲ್ಲೆ ಬೊಕ್ಕ ಕೇಳನೆ ಜನ ಬರ್ಪೇರ ತಪಾ ಕೇಳನೆ ಇತ್ತೆ ಏರ್ಲೆಜ್ಜೇರು ಇತ್ತೆ ಪೂರ ಯಾನ್ ಭಟ್ರ ಪೂರ ಮದಿಮೆ ಆಯ್ತು ನಕುಲೆಪ್ಪುನು. ಸೊ ಗುರುಪ್ರದೇನೆಲ್ಲ ಮದ್ಮೆ ಆತರ ಗೊತ್ತುಜ್ಜಿ ಎಂಕ್. ಆರು ಪಂಡ್ರೆ ಆಪುಜಿ ಬೊಕ್ಕ ಸಂಪತ್ತನ್ನೆಲ್ಲ ಗೊತ್ತುಜ್ಜಿ ಅಕುಲು ಪೂರ ಆರ್ಲ ಪೋಯಿರಿತ್ತೆ. ಸೊ ಬೊಕ್ಕ ಬೊಕ್ಕ ಜನ ಮಸ್ತ್ ಪುನಃ ಕೇಳನೆ ಎರಡಲ್ಲ ಮಸ್ತ್ ಜನ ಬತ್ತೇಡ ಅಪ ಕೇಳನೇವೆ ಯಾರಿದ್ದೀರಿ ಲೈಫ್ ಕೊಡ್ಲಿಕ್ಕೆ ಅಂತ. ಈ ದಿನ ಒಂದೇಟು ಪಾಡ್ಲಿ ನಮ್ಮ ಶಾದಿ.ಕಾಮ್ ಪಾಡ್ಲಿ. ಗುರುಪ್ರದೇನೆ ಎಂಕ್ ಏಜ್ ಆತುಜಿ ಅಂದೆ ಮದ್ಮೆದ ಏಜ್ ಆತುಜಾ. Okay okay okay, sorry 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 sorry. ಐಕೆ ಬನ್ನಿ ಆತನ ಹೆಜ್ಜೆ ಗೊತ್ತುಜಿ ಬನ್ನಿ ಅನ್ನ ಪೊಣ್ಣು ತೂವೊಂದು ಲಡ್ಡಾಲೆ ಯಾರ ಮದ್ಮೆ ಅವಡಿಗೆ ಒಂಜಿ ಚಂದುಳ್ಳಿ ತೂಲಿಯರ ಪಾತಿರ್ಲರ ಕುಸಲ್ಗವೆ ಪ್ರದಿ ಅವು ಏರ ನಮ್ಮ ಗೊತ್ತಿತ್ತಿನಕುಲೆ ಕುಸಲ್ ಮಂತೊಂದುಲ್ಲೆ ರಾತಿ ಏರಿಂದ ಎಂಕ್ಲ ಗೊತ್ತುಜ್ಜಿ. ಧನಂಜಯ ಮೂಲ್ಯ ನಮಸ್ಕಾರ ಭಟ್ರೆ ಬನದುಲ್ಲೇರು. ಆ ಧನಂಜಯರೇ ಭಟ್ರೆಗೆ ನಮಸ್ಕಾರ ಕೊರ್ಲೆ ಅಂದು. ಅರೆ ತಿಕ್ಕಲೆ ಬೊಂಬೈಗೆ ಲೆಪ್ಲೆ ಅರೇನು. ತಿರ್ಗ್ಯಾರೆ. ಮಲಿಂಗ ಭಟ್ರು ಧನು ಅಣ್ಣ ಪಣೊಂದುಲ್ಲೆರ್. ಅಂಚ ಆರ್ ಬರ್ಪುಜೆರ್ ಪಣೊಂದುಲ್ಲೆ ಅಂದಂದ ಆರ್ ಪಾಪ ಬೇಲೆ ಅಂತೊಂದುಲ್ಲೆ, ಬಿಸಿ ಉಲ್ಲೆರ್. ಎಂಕ್ ಗುರುಪ್ರದಿ ಆವು, ಎನ್ನ ಡಾರ್ಲಿಂಗ್ ಗುರುಪ್ರದಿ ಪಣೊಂದುಲ್ಲೆರ್. ಅಚ್ಚ, ಗುರ್ತಂಡ ಇರೆಗ್? Okay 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 okay, ಗುರ್ತತ್ತಿನ ಮಲ್ಲೆಚ್. ನಾವೇನು ಅನ್ನ ಅಂತ ತಿಳ್ತೊಂದುಲ್ಲೆರ್. ದಾದೆ ಗುರುಪ್ರದಿ ಅನ್ನ ದಾಯ ತಿಳಿಪುನಿಯೇ? ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ ಸ್ವಲ್ಪ ಮೆಸೇಜ್ ಹಾಕಿ ನಮಗೆ. ರಕ್ಷನ್ ರವರು ಎಲ್ಲಿದ್ದೀರಾ? ಯಾಕೆ ಬರೋದಿಲ್ಲ? ಯಾಕೋ ಏನೋ ಲ ಲ ಲ ಲ ಲ ಲ ಲ ಲ ಲ ನಾನಾ ನಾನ. ಎಂಕ್ ಗುರ್ತ ಇಜ್ಜಿ ಪಣೊಂದುಲ್ಲೆರ್. ಓ ಅಂದೆ, okay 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 okay. ಗುರ್ತ ಇಜ್ಜಿನ ಮಲ್ಲೆಜ್ಜಿ, ಗುರ್ತ ಬಂತೊನ್ನಿ. Coastal spice ಆಯ್ ಗುರುಪ್ರದೇನ ಪಣೊಂದುಲ್ಲೆರ್. ಹಲೋ ಗುರುಪ್ರದೇನ, ಕೋಸ್ಟಲ್ ಸ್ಪೈಸ್ ಇರೆಗ್ ಆಯ್ ಪಣೊಂದುಲ್ಲೆರ್. ಆರೊಂಜಿ ಇನಿ ವೀಡಿಯೋ ಪಾಡ್ದೆರ್ ಪೊಸತ್ತ first video. So ಅವೆನೊಂಚೂರು ತೂದು ಸಪೋರ್ಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ವೀಡಿಯೋ ತೂದು ಬೊಕ್ಕ ಕಾಮೆಂಟ್ ಪೂರ ಪಾಡ್ಲೆ. ಇರೆಗ್ಲ ರಿಟರ್ನ್ ಮನ್ಪುವೆರ್ ಗಿಫ್ಟ್. ಸುರು ಸುರು ಪಜ್ಜ ದೀಪಿನಕ್ಲೆಗ್ ಒಂಜಿ ಕೈ ಪತ್ತದ ದುಂಬು ಕೊನೊಲೆ ನಿಕುಲ್ಲ. ತಂಗಾಳಿ ಬೆಳದಿಂಗಾಳಿ. ಕೋಸ್ಟಲ್ ನಮಸ್ತೆ ಪಣೊಂದುಲ್ಲೆರ್ ಗುರುಪ್ರದಿ ಎಣ್ಣೆ. ಧನಂಜಯ ಮೂಲ್ಯ ಯಾಲ್ಲ ಸಬ್ ಮಲ್ತದೆ ಪಣೊಂದುಲ್ಲೆ. Okay okay, thank you so much Dhananjaya bro. ನಮನ ನಮಸ್ತೆ ಅನ್ನ ಪಣೊಂದುಲ್ಲೆರ್. ಗುರುಪ್ರದೇನೆಲ್ಲ ವಿಡಿಯೋ ಪೂರ ಉಂಡು, ತೂದು. ಕೋಸ್ಟಲ್ ತೂಲೆ, ಇರ್ಲ ತೂದು ಸಪೋರ್ಟ್ ಮನ್ಪುಲೆ. ಅಪ್ಪ ಆರ್ಲ ಮನ್ಪುವೆರ್ ಅವೇ. ಇರೆಗ್ ಏರ್ ಪೂರ ಸಪೋರ್ಟ್ ಮನ್ಪುವೆರ್ ಅಕ್ಲ ಪೂರ ವೀಡಿಯೋ ತೂಲೆ. ಟೈಮ್ ಉಪ್ಪುನಗ ಒಂಜಿ ಪ್ಲೇ ಲಿಸ್ಟ್ ಚಾಲುದಿಲೆ. ನಾನು ಚೆಂದುಳ್ಳಿ. ಯಾರು ಎಲ್ಲ ಯಾರು ನನಗೆ ಕರಿಮಣಿ ಮಾಲೀಕ ಯಾರೂ ಇಲ್ಲ, ಯಾರು ಇಲ್ಲ, ಯಾರು ನನಗೆ ಕರಿಮಣಿ ಒರಿಯಂಡಲ ದುಂಬು ಬಲೆ ಲೈಫ್ ಕೊರ್ಲೆ. Thank you Dhananjaya ಅಣ್ಣ ಪಣೊಂದುಲ್ಲೆರ್. ಧನಂಜಯ ಮೂಲ್ಯ ನಮಸ್ತೆ ನಮಸ್ತೆ ಪಣೊಂದುಲ್ಲೆರ್. Welcome to live. ಏರಿದ್ದಾರೆ ಬಂದು ಸಪೋರ್ಟ್ ಮಾಡಿ. ಮತ್ತೆ ನಾನೆಲ್ಲ ಯಾರು? ನಾನಿಲ್ಲ, ನಾನಲ್ಲ, ನಾನು ಹಾಂ ಯಾರಿಲ್ಲ, ಯಾರಿಲ್ಲ. ಓಕೆ ಓಕೆ, ನಾನಲ್ಲ, ನಾನಲ್ಲ ಕರಿಮಣಿ ಮಾಲೀಕ ನಾನಲ್ಲ ಅಂಚಾತ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಬಂದು ಲೈವಿಗೆ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಅನವರತ ಅನವರತ. Coastal spicy sister ಸೊಲ್ಮೇಲ್ ಪಣೊಂದುಲ್ಲೆರ್. ಹೌದು, ಸೊಲ್ಮೇಲ್ ಅಂತ ಹೇಳಿದ್ರ ಅಂತ ಅವರು. ಧನಂಜಯ ಮುಲ್ಲೆ ಪೋಯೆರ್ ದಾನ್ನ ಪಣೊಂದುಲ್ಲೆರ್. ಏರು ಭಟ್ರ? ರೋಷನ್ ಬಿ ಬತ್ತೆರ್. ಹಾಯ್, ಲೈಕ್ ಕೊಡ್ತೆ ಪಂಡೆರ್. Hi Roshan bro, welcome to live. ಎಂಚ ಉಳ್ಳರು? ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. Thank you so much. ನಿಕ್ಲೆನ support ಹತ್ರ ಎಂಕಲ ಒಂಜಿ ಸ್ಟೆಪ್ ದುಂಪೋತುಂಡು. ಸೊ ಮಸ್ತ್ ಧನ್ಯವಾದಗಳು ನಿಕ್ಲೆಗ್. ಯಾರೇ ಕೂಗಾಡಲಿ ಯಾರೇ. ಮಂದಾರ ಶಾರ್ಟ್ಸ್ ಬತ್ತೇರು, ಪುಷ್ಪಗುಚ್ಛ ಕೊರೊಂದುಲ್ಲೆರ್. Thank you so much ಮಂದಾರಕ್ಕ, thank you so much. Welcome welcome. ಹೀಗೆ ಬನ್ನಿ, ಹೀಗೆ ಬನ್ನಿ. ಒಂದು ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. Thank you so much. ನಿಕಲ ಪೂರ ಆಶೀರ್ವಾದ, ನಿಕಲ ಪೂರ ಪ್ರೀತಿ ಹಿಡ್ದಾತ್ರ, ನಿಕಲ ಸಪೋರ್ಟ್ ಹಿಡ್ದಾತ್ರ ಒಂಜಿ ಸ್ಟೆಪ್ ದುಂಬು ಪೋತೆ. ನನೊಂಜಿ ಸ್ಟೆಪ್ಗೆ ನಿಕುಲು ಸಪೋರ್ಟ್ ಮಂತೊಂದು ಪೋಡು. ಮಂದಾರ ಶಾರ್ಟ್ಸ್ ಎಡ್ಡೆ ಆವಡ್ ನವೀನ್ ಪಣೊಂದುಲ್ಲೆರ್. Thank you so much, thank you so much. ಧನಂಜಯ ಮೂಲ್ಯ ಹಾಯ್ ಮಂದಾರಕ್ಕ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ. ಗೊತ್ತು ಆತುಂಡು ಆಪ್ ಗೊತ್ತಾಂಡು ಆಪುಂಡು ಬೇಗ ಪಂಡೇರು. Okay, thank you so much, thank you so much. Dhananjaya ಅವರೇ ಸಾಂಡಕ್ಕೆ ಏನೊಂದುಲ್ಲೆರ್. ಮಂದರಕ್ಕ ನಮ್ಮ ಕೋಸ್ಟಲ್ ಸ್ಪೈಸ್ ಒಂಜಿ ಸಪೋರ್ಟ್ ಮನ್ಪುಲೆ ಅವೆ ಇರ್. ಅರೆ ನಾನು ಕಡಪುರು ಇರ್ನ ಶಾ ಇರ್ನ ಲೈವ್ಗಳ. ನಾನು ಚೆಂದುಲಿ ಚೆಲುವೆ ಎಂಕಲ ಕೊರ್ಲೆ ಪುಷ್ಪಗುಚ್ಛ ಪನೊಂದುಲ್ಲೆರ್. ಅಲ್ಲೇ ಮಂದರ ಅರೆಗ್ಲ ಚೆಂದುಲಿ ಚೆಲುವೆಗ್ಲ ಒಂಜಿ ಪುಷ್ಪಗುಚ್ಛ ಕೊರ್ಲೆ. ಇರ್ನಾಡೆಗೆ ಏನೊಂದುಲ್ಲೆರ್. ಮಂದರ ಕುಲಾಲ್ ಫ್ರೆಂಡ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ನಮ್ಮ ಖುಷಿಯಲ್ಲಿ ನೀವು ಭಾಗಿಯಾಗಿ. ಪುಚ್ಚೆಗ್ ಪೊನ್ನಾವಡ್ ಅಂದಿಯೇ ಪುಚ್ಚೆಗ್ ಪೊನ್ನಾವಡ್ಗೆ ಪೊನ್ನತ್ತಿ ಆನ ಅವಡ್ಗೆ ಆನ ಆನ್ ಪೊನ್ನತ್ತ ಆರ್ ಪೊನ್ನುಗೆ ಆನ ಅವಡ್ಗೆ. ಓ ಪುಚ್ಚೆ ಅಲ್ಲ ದೆತ್ತೊನ್ನು. ಗುರುಪ್ರದಿ ಕೋಸ್ಟಲ್ ಅವರೇ ಗಿಫ್ಟ್ ಕೊಟ್ಟಿದ್ದೀನಿ, ವಿಡಿಯೋ ನೋಡಿ ಕಾಮೆಂಟ್ ಮಾಡಿದ್ದೀನಿ. Oh thank you so much ಗುರುಪ್ರದಿ ಅವರೇ, ನಿಮ್ಮ ಸಪೋರ್ಟಿಗೆ. ಅವರು ರಿಟರ್ನ್ ಮಾಡ್ತಾರೆ ವಿಡಿಯೋ ನೋಡಿ. ಕೋಸ್ಟಲ್ರವರೇ ಕೇಳಿತಲ್ಲ, ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ ಅವರಿಗೆ, ಆಯಿತಾ? ಓ ಗಂಟಾ ಪುಚ್ಚೆ ಬೋಡ ಪಣೊಂದುಲ್ಲೆರ್. ಕೋಸ್ಟಲ್ ಸ್ಪೈಸ್ ಓಕೆ ಅನ್ನ ಪಣೊಂದುಲ್ಲೆರ್. Okay, thank you so much. ಒಂಜೇ ವಿಡಿಯೋ ತೂದುಂದತ್ತು ಮಸ್ತ್ ವಿಡಿಯೋ ಎಲ್ಲ ತೂಲೆ ಸಪೋರ್ಟ್ ಮನ್ಪುಲೆ. ಅರೆಗ್ಲ ನಿಕ್ಲೆಗ್ಲ ಸಪೋರ್ಟ್ ಮನ್ಪೇರು ಬೊಕ್ಕ ಮಾತಾ ವಿಡಿಯೋ ತೂದುಲ. ದಾಯೆಂಡ ವಿಡಿಯೋ ತೂವಂದೆ ವಾಚ್ ಅವರ್ ಬರ್ಪುಜಿ. ಏತ್ ಸಬ್ಸ್ಕ್ರೈಬರ್ಲ ಆವೊಲಿ ಅಂಡಲ ವಾಚ್ ಅವರ್ ಬರೋಡಂಡ ವಿಡಿಯೋ ತೂವೊಡು ಜನಕುಲು, ಅತ್ತಂಡ ಲೈವ್ ಬತ್ತದು ಲೈವ್ ಮನ್ಪೊಡು. ಸೊ ವಿಡಿಯೋ ತೂವೊಡಂಡ ಮಾತೆರ್ನಲ ನಿಕುಲು ಬಾಕಿದಕಲ ವಿಡಿಯೋ ತೂವೊಡು. ಅಕ್ಲ ವಿಡಿಯೋ ತೂಂಡ ನಿಕ್ ಅಕುಲು ನಿಕಲ ವಿಡಿಯೋ ತೂಪೇರು. ಮಾತೆರ್ನ ಕಾಮೆಂಟ್ ಮಾಡೋಡು ಯಾನ್ ತೂಯೆ ಅನ್ನ ಅಂದ್. ಅಪಗ ಅಕ್ಲೆಗ್ಲ ಗೊತ್ತಾಪುಂಡು ಆ ಮೆರ್ನಲ ವಿಡಿಯೋ ತೂಕ ಪಂದ್ ತೂಪೇರು. ಮಂದರ ಶಾರ್ಟ್ಸ್ ದಾದೆ ಕಜಿಪು ನವೀನ್ ಬ್ರೋ? ಎಂಕ್ ಬುರ್ಜಿ, ಬುರ್ಜಿ ಬೊಕ್ಕ ರೈಸ್. ಏಪಲ ಬುರ್ಜಿ ಬೊಕ್ಕ ಬ್ರೆಡ್ ಇತ್ತುಂಡು, ಇನಿ ರೈಸ್. ಇರೆಗ್ ದಾದೆ ಸ್ಪೆಷಲ್ ಮಂದರಕ್ಕ? ಲೈವ್ ಇಜ್ಜೇರ್ನ ಇನಿ? ಲೈಕ್ ಡನ್ ಪಂಡೇರು. Thank you so much, thank you so much ಮಂದರಕ್ಕ. Lachchu vlogs ಹೆಂಗೆ ತಿಕ್ಕೇರಿ ಮುರಣಿ ಪೂಜೆದಾನಿ ಯಾನ್ ಎಲ್ಲಂಜಿ ವೀಡಿಯೋ ಪಾಡುವೆ. ಎಲ್ಲ ಬರ್ಪುಣ ವೀಡಿಯೋ ಬಯ್ಯಡವೆ ಎಲ್ಲ ಕಾಂಡ ಅಂತ ರಜೆ ಉಂಡು ಕುಲ್ಲುದು ಎಡಿಟ್ ಮಂತದು. ಇನ್ನು ರಾತ್ರಿ ಕುಲ್ಲೋಡು ಇಜಿನ ಜಿನ್ ನಿದ್ರೆ ಬತ್ತನ ಜಪ್ಪು ಇಜಿನ ಕುಲ್ಲುದು ಮನ್ಪೆ. ಸೊ ಎಲ್ಲ ಮಾತ ರಜೆ ಉಂಡತೆ ಎಲ್ಲ ತೂವೋಡಂತೆ. ಪೋಪುಜಿ ಜಾಸ್ತಿ ಅಂಡಲ ಪೋಯ್ನಾತ್ ಇರ್ಲಕ ವೈರಲ್ ಆಪುಜಿ. ಒಂಜಿ 100 ಜನ ತೂಪೆರ್ ಆತೆ. ಅಂದೆ ಉದ್ದ ಉಲ್ಲೆರ್ ಹಾಗೇನೊಂದುಲ್ಲೆರ್. ಹೌದಾ ಇರೇ ತಿಕ್ಕದೇರತಾರ ಊರುಡು ಎನ್ನ ತುದ್ದಲ್ಲೇರಿ ಎಂಕ್ಲು ಐಟ್ ಒಂಜೆ ಲೆಕ್ಕ ಉಲ್ಲ. ಅವು ತೂಲೆ ಎಂಕ್ಲು ಒಂಜಿ ಎಲ್ಲೆ ಕ್ಲಿಪ್ ಮಂತದೆ ಯಾರ್ಲ ಮಂತದೆ ಯಾರ್ಲ ಮಂತದೇರು. ಸೊ ಐಟ್ ಉಳ್ಳು ತೂಲೆ ಎಡ್ಡೆ ಪಾತೆರ ಪೂರ ಎಡ್ಡೆ ಉಲ್ಲೇರಿ. ಬೊಕ್ಕ ಸಪೋರ್ಟ್ ಮಂತೇರು ಮಸ್ತ್ ಎಂಕ್ಲ. ಯಾನ್ ಕೆಲವು ಕ್ವಶನ್ ಪೂರ ಕೇನೆಗ್ ಉತ್ತರ ಕೊಡ್ತೇನೆ ಎಂಕ್. ಇಂಚಲ ರಡ್ಡ್ ಮೂಜಿ ದಿನೊಟ್ಟು ಎನ್ನ ಒಂದೆತ್ತನೆ ಚಕ್ಕರ್ ಇತ್ತನ ಅತೆ ಅಂಚಾದ್. ಒಂಜಿ ವಿಶೇಷ ದಾದ ಪಂಡ ಒಂಜಿ ವರ್ಷ ಆಯಿನಾನಿಯೇ ಎನ್ನ ಅವು ಅಪ್ಲೈ ಬಟನ್ ಬತ್ತನೆ ಎಂಕ್. ಮುರಣಿ ಒಂಜಿ ವರ್ಷ ಆತನತೆ ಆನಿ. ಸೊ ಸೆಪ್ಟೆಂಬರ್ ಒಂಜೆಕ್ ಐದು ಬೊಕ್ಕ ನಾಲ್ ದಿನ ಅವು ಪೂರ ಸೆಟ್ಟಿಂಗ್ ಅವು ಪೂರ ಆಂಡ ಇನಿ ಮುಟ್ಟ ಆಂಡ್. ಇನಿ ಪರ್ಮಿ ಇಂದು ಆಂಡ್ ಅಪ್ರೂವ್ ಆಂಡ್. ಮಂದರ ಶಾರ್ಟ್ಸ್ ಅಂದೆ ಆವಡ್ ಆವಡ್ ಯಾನ್ ಪರಿಚಯ ಮಲ್ತ್ ಕೊರ್ತತೆ. ಆ ಅವೆನ್ ಪಂತೆ ಯಾನ್ ಪಂತೆ ಯಾನ್ ಆ್ಯಕ್ಚುಲಿ ಎಂಜ ಗೊತ್ತುಂಡೆ ಆ ಕ್ಲಿಪ್ನು ವೀಡಿಯೋಡ್ಲ ಪಂತೆ ಯಾನ್ ಮಂದರ ಕೆಂಕಿರಿನ್ ಪರಿಚಯ ಮಲ್ತ್ ಕೊಡ್ತೇರಂದು. ಅಂಡ ಅವು ಪಾಡ್ರೆ ಆಪುಂಡ ಇಜ್ಜೆ ತೂವೊಡು. ದಾಯೆ ಒಂತೆ ಲೆಂತ್ ಜಾಸ್ತಿ ಆಪುಂಡ ಅಂದ್ ಟ್ರೈ ಮನ್ಪೆ. ಪಾಡ್ರೆ ಆಜಿನಲ ಬೇಜಾರು ಮನ್ಪೊಚ್ಚಿ ನಾವೇ ಕುಡರ ಡೀಟೇಲ್ಡ್ ವೀಡಿಯೋ ಮಂತ್ ಪಾಡುವೆ. ಅವೊಂಚೂರು ಮಲ್ಲ ಆವೊಂದುಂಡು ಯಾನ್ ಒಂಚೂರು ಎಲ್ಲಿಯ ಮನ್ಪೆರೆ ಟ್ರೈ ಮಂತೊಂದುಲ್ಲೆ. ನಿಕುಲು ಕೈತಲ್ ಕೈತಲ್ ಉಲ್ಲರತಿ ಆ ಕೈತಲ್ ಪಂಡ ಒಂತೆ ದೂರ ಉಲ್ಲೆರ್. ಆಂಡ ಇಂಚ ಫಂಕ್ಷನ್ ಪೂರ ಬತ್ತುಂಡ ತಿಕ್ಕೋಲಿ. ಅಯ್ಯೋ ಮಲ್ಲೆಜ್ಜಿ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಎಂತ ಸ್ಪೆಷಲ್ ನಿಮಗೆಲ್ಲರಿಗೂ? ಈರ್ ದಾದೆ ಜಾಬ್ ಮಲ್ಪುನು ಕೇನೊಂದುಲ್ಲೆರ್. ಯಾನೊಂಜಿ ಆಫೀಸ್ಡ್ ಎಲ್ಲಿ ಒಂಜಿ ವರ್ಕ್ ಮಂತೊಂದುಲ್ಲೆ ಅಡ್ಮಿನ್ ಆದ್. ಎಲ್ಲ ರಜೆ ಉಂಡು. ಹಾಂ, ರಜೆ ಉಂಡು, ಎಂಕ್ಲ ರಜೆ ಅಲ್ಲ. ಓಣಂ ಓಣಂ ಉಂಡು ಮಧ್ಯಾಹ್ನ ಆಂಡ ಓಣಂದ ವನಸ್ಸು ಪೋಯರುಂಡು. ಸೊ ಪೋಯಂದಂಡ ವೀಡಿಯೋ ಮನ್ಪೆ ಚೂರಂಡಲ ಏತ್ ಬಗೆ ಐಟಮ್ ಪೂರ ಉಪ್ಪುಂಡು ಮಲ್ಲ. ಅವು ಲಾಸ್ಟ್ ಟೈಮ್ ಪಾಡ್ದಿತ್ತೇನು, ಅಪಗ ಪೊಸತ್ತ ಆತೊಂಚೂರು ಒಂದು ಇಜ್ಜಾನ ಇತ್ತ. ಈ ಸತಿ ಒಂದು ಶೋಕ್ ಮಂತ್ ಪಾಡೋಡು ಇರ್ತೇನೆ ತೋಡಿ ತೇರ್ ಮತ್ತು ಅಣ್ಣನಕುಲು ಉಲ್ಲೇರ ಫ್ರೀ ಗೊತ್ತುಜಿ, ಚೆಕ್ ಮನ್ಪೊಡು. ಬಂದರ ಶಾರ್ಟ್ಸ್ ಅಂಡ್ ಇರ್ನ ಟೈಮ್ ಅಂಚ ಜಾಬುದ ಅಂದೆ, ಇರನ ಟೈಮ್ ಎಂಚ ಜಾಬುದ? ಎನ್ನ ಟೈಮ್ ಕಾಂಡೆ 7:30, 7:45 ಸ್ಟಾರ್ಟ್ ಆಪುಂಡು, ಬೊಕ್ಕ 5:30 ಅಂಚ ಎಂಡ್ ಆಪುಂಡು. ಮಲ್ಲಿಕಾ ಹಾಯ್ ಬ್ರೋ ಬನೊಂದುಲ್ಲೆರ್. ಹಾಯ್ ಮಲ್ಲಿಕಕ್ಕ, welcome to live. Thank you so much ಇರ್ನ ಸಪೋರ್ಟ್ಗು. ಲೈಕ್ ಬನೊಂದುಲ್ಲೆರ್. ಎನ್ನ ಒಂಜಿ ಸ್ಟೆಪ್ ದುಂಬು ಬತ್ತೆ ಮಲ್ಲಿಕಕ್ಕ. Thank you so much ನಿಕಲ ಸಪೋರ್ಟ್ಗು. ಮಲ್ಲಿಕಾ ಸಿಸ್ ಹಾಯ್ ಬನೊಂದುಲ್ಲೆರ್. ಮಂದಾರಕ್ಕ, ಧನಂಜಯನ್ನ ಹಾಯ್ ಮಲ್ಲಿಕಕ್ಕ ಬನೊಂದುಲ್ಲೆರ್. ಮಲ್ಲಿಕಾ ದುಬೈ, ದುಬೈದ ಓಣಂದ ವನಸ್ಸು ಸಮ್ಮರ್ ತಿಕ್ ಸುಮಾರು ತಿಕ್ಕುಂಡು ಒಂದೊಂದು ಅಂದೆ. ಓಕೆ ಓಕೆ ಓಕೆ, ಈ ಸತಿಲ ಪೋಯರೆ ಉಂಡಿ ದಾದ ಒಂಜಿ ಸ್ಟೆಪ್ ಪನೊಂದುಲ್ಲೆರ್. ಒಂಜಿ ಅರ್ಧ ಮೋನ ಪನ್ಪೆರತ್ತೆ ಅವು ಆಂಡಿ. ಇರು ತೂಜಾರ ಹೆಡ್ಡಿಂಗ್ ಹೆಡ್ಡಿಂಗ್ ತೂಜಾರ ಲೈವ್ದ? ಅರ್ಧ ಮೋನು, ಅರ್ಧ ಮೋನು ಪನ್ಪೆರದು, ಹಾಫ್ ಮೋನು 3000 ಕಂಪ್ಲೀಟ್ ಆನಾಗ ಅವು ಆಂಡ್. ಮಂದಾರ ಶಾರ್ಟ್ಸ್ ನಾರಾಯಣ ಇಜ್ಜೆರಗೇನಂದುಲ್ಲೆರ್. ಆರೊಂಜಿ ಫಂಕ್ಷನ್ಗೆ ಪೋತೆರ ಅಂದೀನಿ ತೋಜ್ಜೆರ್ ಒಲ್ಲ ಲೈಕ್ ಕೊಡ್ತು ಪೋಯರ ಗೊತ್ತುಜ್ಜಿ. ಕಂಗ್ರ್ಯಾಚುಲೇಷನ್ ಪನೊಂದುಲ್ಲೆರ್. Thank you so much ಮಲ್ಲಿಕಕ್ಕ, thank you ಇರೆಗ್. ನಿಮ್ಮ ಸಪೋರ್ಟಿನಿಂದ ಇದೆಲ್ಲ ಸಾಧ್ಯವಾಯಿತು. ನೀವೆಲ್ಲ ಸಪೋರ್ಟ್ ಮಾಡಿದ್ರಿಂದ, ಲೈವಿಗೆ ಬಂದು ದಿವಸಗಳು ಲೈಕ್ ಕೊಟ್ಟು, ಲೈವಲ್ಲಿ ಇದ್ದು, ಮೆಸೇಜ್ ಹಾಕಿ, ಪೂರ ಮಾತೇನೆಲ್ಲ ಸಪೋರ್ಟ್ ಮಾಡ್ತಾರೆ. Thank you so much. Good night, take care, bye. Thank you, thank you so much ಮಂದರಕ್ಕ, thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಿ ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಮಂದಾರ ಸಿಸ್ಮಾ ಬನ್ನೋಡತ್ತೆ, ಏನು ಮರತು ಹೋಗ್ಬಿಡು ಮಾರೆ ಪನ್ನೀರ್ ಹೆಂಗ್ ಮಂದಾರ ಸಿಸ್ಮಾ ಅವನ್ ಕೇಂದ್ರ ಹೆಂಗ್ ಗೆಡ್ಡ ಸಿಸ್ಮಾ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ಚಾನೆಲ್ಗೆ ಸಪೋರ್ಟ್ ಮಾಡಿ. ಮತ್ತೊಂದು ವಿಡಿಯೋ ಹಾಕಿದ್ದೇವೆ, ಅದನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ. ಮೇಲೆ ಹೋಗುವುದಿಲ್ಲ ವಿಡಿಯೋ, ಏನು ಅಂತ ಗೊತ್ತಿಲ್ಲ. ನೀವು ನೋಡಿದರೆ ಮೇಲೆ ಹೋಗ್ತದೆ ಸ್ವಲ್ಪ. ಈ ಹೊರ ಪೂರ ಜನತ ಕಲರ್ ದೆಪ್ಪುಲೆ ಆಫ್ ಮೋನೋ ಆಂಡತೆ ಅಂದೆ, ಕಲರ್ ದೆಪ್ಪಡ ಹೌದಾಗಿ. Coastal spice off return gift return ಕೊರಿಯೆ ಪ್ರದಿಯನ್ನ. Okay okay, ಸಂಪತ್ತನ್ನಿ hi ಬಣದುಲ್ಲೇರು. ಮಂದಾರ ಶಾರ್ಟ್ಸ್ ಎಲ್ಲೇ ದೆಪ್ಪುಲೆ ಮಾತಾ ಜನತ ಬೊಕ್ಕ ಬನ್ನಾಗ ಕೊರ್ಲೆ. ಆ ಓಕೆ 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 okay ಮಂದಾರಕ್ಕ, ಯಾನು ಅವು ಐಟು ದೆಪ್ಪೆರಾಪಣತೆ ಅವು ಮನ್ಪುಗ. ಇದು ಸಂಪತ್ ಹೆಸರಲ್ಲಿ ಬೇರೆ ಯಾರೋ ಬಂದಿದ್ದಾರೆ ಅಂತ ಆಗ್ತಾ ಉಂಟು ನನಗೆ. ಮಂದಾರ ಅಕ್ಕ ಎಲ್ಲದೆ ಪ್ಲೇ. ಓಕೆ ಓಕೆ, ಸಂಪತ್ತು ಒಂದು ಗೊತ್ತಾನ ಗೊತ್ತಾನ ಅಂದಿ. ಮಂದಾರ ಶಾರ್ಟ್ಸ್ ಫೇಕ್ ಐಡಿ ಬಂದಿರಾ ಅಂದ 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 ಅಂದ. ಯಾಕೆ ಸರ್ ಹಾಗೆ ಅವರ ಹೆಸರನ್ನು ಇಟ್ಕೊಂಡು ಬಂದಿದ್ದೀರಾ? ಹಾಯ್ ಮಂದಾರಕ್ಕ ಬನದಲ್ಲಿರಿ. ಸಂಪೂರ್ಣ ಫೇಕ್ ಹಾಯ್ ಬನದಲ್ಲಿರಿ. ಅಚ್ಚಾ ಇರ್ನ ಲೈವ್ ಬರ್ಪೇರಿ. ಎಬೆ ಸಂಪು ಏನನ ಅಂಚಲೆಪ್ಪುನೇ ಅತ್ತು ಪನೊಂದುಲ್ಲೆರ್. ಇಜ್ಜೆ ಯಾನ್ ಫಸ್ಟ್ ತೂಪಿನಿ ಓ ಅಂದೆ ಓಕೆ ಓಕೆ ಹಾಯ್ ಮಂಡು ಪನೊಂದುಲ್ಲೆರ್. ಮಂಡುವ ಮುಂಡು ಅದಾದೆ. ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳೆ ತಂಗಾಳಿ ಓಲೆ ತಂಗ. ನವೀನ ಸಂಪು ಏನನ ಎಂಚಲೆಪ್ಪು ಪಲ್ನೆ ಎಂದು ಪನೊಂದುಲ್ಲೆರ್. ಇರೆನ್ ಎಂಚಲೆಪ್ಪು ಯಾನ ತೂತಿನಿಜ್ಜಿ. ಆ ಗೊತ್ತುಂಡು ಗೊತ್ತು ನನ್ನ ಅಂದ್ ಅಂಡ ಇತ್ತ ಪಂಡಾರೆ ಗೊತ್ತಾಪುಜಿ ಬೊಕ್ಕ ಆರ್ ಇರೆನ್ ಅಂಚನೆ ಲೆತ್ತೆಡ್ಡ ಬೊಕ್ಕ ಇರೆಗ್ ಕನ್ಫ್ಯೂಸ್ ಆಪುಜ. ಪನೊಚ್ಚಿ ಪನೊಚ್ಚ ಓಕೆ ಓಕೆ ಓಕೆ. ಅವು ಏತ್ ಐಡಿ ನಮ್ಮ ಚೇಂಜ್ ಮಂತನಲ್ಲ ನಮ್ಮ ಟೈಪ್ ಮನ್ಪುನ ಒಂಜಿ ಮೆಸೇಜ್ ಅತ್ತ ಒಂಜಿ ಪಾತೆರ ಸ್ಟೈಲ್ ಗೊತ್ತಾಪುಂಡು ಅದೇ. ಫೇಕ್ ವನಸಾಂಡೆಗೆ ಏನದೊಲ್ಲೆರ್. ಪ್ರೀತಿ ಮಾಡಬಾರದು ಮಾಡಿದರೆ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ ಬರ್ತೀರ. Hi helping on vlogs, welcome to live. ಎಂಚ ಉಳ್ಳರು ಸೌಖ್ಯನೇ? ಹಾಯ್ ಭವ್ಯ ಬನದುಲ್ಲೇರು. ಸಂಪತ್ತನ್ನೇ ಸಂಪತ್ತನ್ನೇ ಕಾಪಿ ಸಂಪತ್ತನ್ನೇ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಕಂಗ್ರ್ಯಾಚುಲೇಷನ್ ಪಂಡ. Thank you so much ನಿಕಲ ಸಪೋರ್ಟ್ಗು. ನನ್ನ ಒಂತೆ ಸಪೋರ್ಟ್ ಮನ್ಪುಲೆ ಬೊಕ್ಕ ಎಂಕುಲು ನಿಕಲೆ ಸಪೋರ್ಟ್ ಮಂತೊಂದು ಪೋಪ. ಅವೇ ನನ್ನ ಒಂಜಿ ಒಂಜಿ ಆಯರೆ ಒಂತೆ ಪಕ್ಕ ಪಕ್ಕ ವೀಡಿಯೋ ಪೂರ ತೂಲೆ ಒಂತೆ ಲೈವ್ ಪೂರ ಚಾಲುದಿಲ್ಲ ಬಾಲೆ ಗೊಬ್ಬ ಒಂದು ಪುನಃ ಪುರ. ಗೌಡ ಕುಕ್ಕಿಂಗ್ ಬತ್ತೀರಿ. ಹಾಯ್ ಊಟ ಆಯ್ತಾ? ಲೈಕ್ ಡನ್ ಮಾಡೋದಿಲ್ಲ. Thank you so much. ಹೇಗಿದ್ದೀರಾ Gowda cooking? Thank you so much ನಿಮಗೆ ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಲೈಕ್ ಡನ್ ಅಂತಿದ್ದಾರೆ. Okay okay, thank you so much. ಇವತ್ತು ರಕ್ಷನ್ ಯಾಕೋ ಬರಲಿಲ್ಲ ಅಂದರೆ ನನಗೆ ಏನೋ ಒಂದು ಡೌಟ್ ಆಗ್ತಾ ಉಂಟು. ಈ ಫೇಕ್ I ಡಿಗಳೆಲ್ಲ ಅವನಿಂದಲೇ ಬರ್ತಾ ಉಂಟಾ ಅಂತ ಆಗ್ತದೆ ನನಗೆ. ಹಾಯ್ ಹೆಲ್ಪಿಂಗ್ ಹ್ಯಾಂಡ್ ಬಂದಿಲ್ಲ. ಹೆಲ್ಪಿಂಗ್ ಹ್ಯಾಂಡ್ ವ್ಲಾಗ್ಸ್ ದಾದೆ ಚಿಕ್ಕ ನನಲ ಎನ್ನ ಚಾನೆಲ್ದ ಪುದರೆ ಪಂಡ್ರೆ ಆಪುಜಿ ಅಂದ ಅವು ಬಾರಿ ಬಂಗ ಆಪುಂಡು ಪಂಡ ಪಂಡ ಎನ್ ಏನು ಪಂಡ ಒಂಜಿ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ ಅಥವಾ ಹ್ಯಾಂಡ್ಸ್ ಉಂಡತ ಮಾತೆಟ್ಲ ಎಸ್ ಬರೆ ಬಲ್ಲಿ ಒಂಜೆಟ್ ಎಸ್ ಬೈದು ನನ್ನ ಹಿಂಗೆ ಪಂಡ್ರೆ ಸುಲಭ ಆತು. ಹೆಲ್ಪಿಂಗ್ ಹ್ಯಾಂಡ್ ವ್ಲಾಗ್ ಅಂದ್ ವ್ಲಾಗ್ಸ್ ಅಂದ್ ಪಲ್ಲೆ ಬರ್ಪುಂಡು ಬರ್ಪುಂಡು. ಒಂಜಿ ಸಾವಿರ ಸಬ್ಸ್ಕ್ರೈಬರ್ ಬರು ತೂಕ. ಬೊಕ್ಕ ಗೌಡ ಕುಕ್ಕಿಂಗ್ ನಾನು ಸೂಪರ್ ಹೇಗಿದ್ದೇನೆ ಆಗಿದ್ದೇನೆ ಅನ್ನ ಪಣಂದುಲ್ಲೇರು. ಹೌದಾ, thank you. ಸಂಪತ್ತನ್ನ ಭವ್ಯನ ಲೈವ್ ಉಂಡಕೇನು ಆಂಡಕೇನೊಂದುಲ್ಲೇರು. ಸಂಪತ್ತನ್ನ ಬತ್ತೀರ ಏರಿಯಾ ಅವುಕೇನೊಂದುಲ್ಲೇರು. ಸಂಪತ್ತನ್ನ welcome back ಸಂಪತ್ತನ್ನ. ಅವು ಈರ್ನ ಕಾಪಿ ಏರಂದು ಗೊತ್ತುಜ್ಜಿ ಬಟ್ ನೆರೊಚ್ಚಿ ದಾಲ ಬ್ಯಾಡ್ ಮೆಸೇಜ್ ಪಾಡ್ದಿಜೇರು. ಯಾನ್ ಪಂಡೆ ದಾಯಗಿರ ಅರ್ನ ಪುದಾಡ್ ಬತ್ತೀನಿ ಆರ್ ಪಂಡೇರು ದಾಲ ಪಂತಿಜೇರು ಉತ್ತರ ಕೊಡ್ಜೇರು. ಬೊಕ್ಕ ಮಾತೆಡ್ಡಲ ಎಡ್ಡೆಡೆ ಪಾತೆರ್ನುಲ್ಲೇರು. ಆಲೆ ಕೊಡೆ ಎಂಕ್ ರಕ್ಷಣ ಅಂದ ಆಪುಂಡು ಎಂಕ್ ಗೊತ್ತುಜ್ಜಿ ಡೌಟು. ರಕ್ಷಣ ಲಂಚ ಬೈದೆನ ದಾದನ ರಕ್ಷಣೆ ಇಲ್ಲ ಸಂಪತ್ತು ಉಂಟು ಅದುವೇ ಇದು ಒಂದು ರಕ್ಷಣೆ ಇಲ್ಲ ಸಂಪತ್ತು ಉಂಟು ಅದು ಅದೊಂದು ಸಂಪತ್ತೇ ಅಂಡ ವೇರ್ನ ಐಡಿ ಅಂಚ ಮಂತೊಂದು ಬತ್ತೀನಿ ಅಂದ್ ಗೊತ್ತುಜ್ಜಿ. ಯಾನ್ ರಕ್ಷಣೆ ಪನೊಂದುಲ್ಲೆರ್. ಆ ಬೊಕ್ಕ ಯಾನ್ ಪಂಡಿಜನ ಇಂದು ಪೊಕ್ಕಡೆ ಇತ್ತೊಂದೆಲ್ಲ ನಂಬೆರ ಆಪುಜಿ. ಇತ್ತೆ ರಕ್ಷಣೆ ಬತ್ತ ಪನೋಡಿ ಆನ್ ಅತ್ತು ಅಪಗ ನಂಗೆ ಗೊತ್ತಾಪು. ಕನ್ಫ್ಯೂಸ್ ಮನ್ಪೊಚ್ಚಿ ಪ್ಲೀಸ್. ಹೊಸ ಐಡಿ ಮಂತೊಂದು ಬಲೆ, ಆಂಡ ಒರಿಯನ ಐಡಿಯಾ ಮಂತೊಂದು ಬರೋಚ್ಚಿ. ಅವು ಏತ್ ಬಂಡಲ ಎಡ್ಡೆ ಆಪುಜದ, ಅಕ್ಲೆಗ್ ಒಂಚೂರು ಒಂದು ಆಪುಂಡು. ಪ್ರೀತಿ ಶಿವ ಬತ್ತೀರಾ? ಹಾಯ್ ಪ್ರೀತಿ ಶಿವ, welcome to live. ಹೇಗಿದ್ದೀರಿ? Phone number, phone number, phone number ಅಂತಿದ್ದಾರೆ. ಎಂಥದ್ದು? 6846ಆ? ವಾ, ರಕ್ಷಣೆ ಮಾಡೋದಿಲ್ಲ ಮಂದರಕ್ಕ. ಮಂದರ ಶೋಡ್ ಸಂಪೂರ್ಣ ಲೆತ್ತೊಂದು ಬತ್ತೆ ಉಂಡಿರ. ಓ ಅಂದೇ ಇರ್ಲೆ ತೋತಿರ್ಬೋದು. ಓಕೆ, ಅವು ರಕ್ಷಣಿ. ಓ ಅಂದ, ಓಕೆ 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 ಓಕೆ. ರಕ್ಷಣೆ ಅಂಚ ಮನ್ಪೊಚ್ಚವ ಪೊಸತ್ತು ಓ ಐಡಿಲ ಮನ್ಪು, ಬಟ್ ಸೇಮ್ ಪುದರ್ ಮನ್ಪೊಚ್ಚಿ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಅವು ರಕ್ಷಣಿ. ಮಂದರ ಶಾರ್ಟ್ಸ್ ರಕ್ಷಣ ಸಬ್ಬು ಏತು ಉಂಡು ಏನಂದುಲ್ಲೇರು ಆಯಗ್ ನಲ್ಪ ಉಂಡ ಅಂದು. ಸಂಪತ್ತನ್ನೇ ಅವು ಎಕ್ಕಡೆ ಹೆಲ್ಪಿಂಗ್ನ ಲೈವ್ಡ್ ಯಾಲ್ನ ಸಂಪತ್ತುಲ ಪೊಕ್ಕಡೆ ಗಲಾಟೆ ಮಲ್ತೀನಿ. ಓ ಅಂದ, ಅಂಚ ಗಲಾಟೆ ಪುರ ಮನ್ಪೋ ಮಂತ್ ನೆಡ್ಡೇನಾ ಮಂದಾರ? ನಿಕುಲು ಸಬ್ಬು ಚೆಕ್ ಮಲ್ಪೋಡು ಮನಂದುಲ್ಲೇರು. ಸಂಪದನ್ನೇ ರಕ್ಷಣೆ ನಿನ್ನ ಚರ್ಬಿ ಪೂರ ಉಂತವೆ ತೂಲ ವನಂದುಲ್ಲೇರು. ಮಂದರ ಶಾರ್ಟ್ಸ್ ಉಂದೆಕ್ ಸಬ್ಬು ಇಜ್ಜಿ ವನಂದುಲ್ಲೇರು. ಅಂದ, ಓಕೆ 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 ಓಕೆ. ಅಂದ ಐಕ್ ಸಬ್ಬು ಜಾಯಿತ್ತೆ ಐಡಿ ಪುದರ್ ಚೇಂಜ್ ಮಂತಿನ ಅಂದವಲ್ಲ. ಓ ಮಂಗ ನವೀನ್, ಉಂದೆಕ್ ಸಬ್ಬು ಇಜ್ಜಿ ವನಂದುಲ್ಲೇರು. ಅಂದ ಯಾಲ್ಲ ತುಯೆ ಅಂಡಲ 4 ತಿಂಗಳು ಆತನಿಂದ ಅಂಡ 4 ತಿಂಗಳು ಉಂಡತ ಎಂತ ತಾನೆ ಗೊತ್ತಾವು ಪುರ. ನಿಕುಲು ಸಬ್ಬು ಚೆಕ್ ಮಲ್ಪೊಡಿ. ಓ ಅಂದ, ಓಕೆ. ರಕ್ಷಣಗ್ ನಿನ್ನ ಚರ್ಬಿ ಪೂರ ಉಂತ ಪನೊಂದುಲ್ಲೆರ್. ಒಂದೇಕ್ ಸಬ್ಬಿಜ್ಜಿ ಮಂದರಕ. ಓ ಮಂಗ ನವೀನ್, ಒಂದೇಕ್ ಸಬ್ಬಿಜ್ಜಿ ಪನೊಂದುಲ್ಲೆರ್. ಮ ಸಂಪತ್ ಕಣ್ಣು ತೋಜ್ಜ ನಿಂಕ್ ಅತ್ತ? ಹೆಂಗ್ ಗೊತ್ತುಂಡವು ಸಂಪತ್ ಅತ್ತಂದ? ಯಾನ್ ಯಾನ್ ಬ್ಲೂ ಕೊಡ್ತೈತೆ ಸಂಪತ್ ಅನ್ನಗ್. ನನ್ನ ಏರ್ ಸಂಪತ್ತನ್ನೇ ಬತ್ತನಲ್ಲ, ಬ್ಲೂಟ್ ಬರ್ರೆ ಆಪು ಜತೆ ಐಕ್. ಅವು ಹೆಂಗ್ ಗೊತ್ತುಂಡವು ವೈಟ್ ವೈಟ್ ಬತ್ತಂಡವು ಬೇತೆ ಎಂದು ಗೊತ್ತಾನೆ ಇಂಕ್. ಸಂಪತ್ ರಕ್ಷ ಸಂಪತ್ ರಕ್ಷಣ ಅಂಚ ಮಲ್ಪೊಡ್ಚಿ ಅಂದಂದ, ಅಂಚ ಮಲ್ಪೊಡ್ಚಿ ನಿಕ್ಲು ಪಂಡ. ನಿಕ್ಲೆಗಿತ್ತ ಲೈವ್ನೊಲ್ಲ ಒಂಚೂರು ಇಂಟ್ರೆಸ್ಟಿಂಗ್ ಮನ್ಪೆರೆ ಇತ್ತುಂಡಲ್ಲ ಅವಲ್ಲ ಲಡಾಯಿ ಪುರ ಮಂತದೆ. ಬೇತೆನ ಐಡಿ ಬಲೆ ಪುದರ್ ಒರಿಯನ ಪುದರ್ಡೆ ಬರೊಚ್ಚಿ, ಪೊಸತದಲ್ಲ ಐಡಿ ಬಲೆ ಅಲ್ಲ. ಚೆಂದುಲಿ ಚೆಲುವೆ ಬರ್ಪೇರು ಅವಲ ಈಯನ ಅಂದಾಂಡ ಎಂಕ್. ಮಂದರ ಸರ್ ತುಳು ತೂಕ ರಕ್ಷಣೆ ಯಾನ್ ಒಂಜಿ ವಿಷಯ ಕೇನ್ವೆ ಪನೋಡು ಪನೊಂದುಲ್ಲೆರ್. ಆ ಓಕೆ, ಇರೆ ಗೊತ್ತಾನತೆ ಅಂದಂದು. ಮುರಣಿ ಏನನ್ನು ಈ ಮೀಟ್ ಮಲ್ದರತ್ತ ಓಲು ಪಲ್ನಿ. ಓಕೆ, ಕರೆಕ್ಟ್ ಉತ್ತರ ಕೊರ್ಲೆ ತುಕ. ಸಂಪತ್ತನ ಉತ್ತರ ಕೊರ್ಲೆತ್ತೆ. ಒಂದು ರಕ್ಷಣೆ ಹತ್ತು ಪನೊಂದುಲ್ಲೆರ್ ಅಂದಂದ. ಆಯೆ ಗೊತ್ತುಜಿ ಉತ್ತರ. ಅವು ಯಾನ್ ರಕ್ಷಣ ಪುದರ್ ದೆತ್ತಿನ ಕೊಲ್ಲ ರಕ್ಷಣ ಬನ್ನಿ ಅಂದಾರ. ಗೊತ್ತುಜಿ ದಾದಂದು. ರಕ್ಷಣ ಕುಲಲ್ ಬತ್ತಲೆ ಇಂದು ಆಯ್ನೆ ನಂದಾಪು. ನಿಂಗೆ ದಾದ ನಿಂಗೆ ಅವಸ್ಥೆ ಗೊತ್ತಾಪುಜಿ. ಆಯ್ಕೆ ಯಾನ್ ಬೇಗ ಬತ್ತೀನಿ ಮಂದರಕ್ಕ ಬಂಡೇರಂದು. ಓ ಅಂದೆ, ಮಲ್ಲೇಜಿ ಮಲ್ಲೇಜಿ ಇರ್ಬೋದು. ಸಪೋರ್ಟ್ ಮನ್ಪಲೆ ಹಾಕ್ಲೆ ಬೊಕ್ಕ ಬಲ್ಲೇನು ತೊಂದರೆ ಹೆಚ್ಚಿ. ಏನನ್ನ ಅಂಚ ಪೂರ ಪನ್ಪುಜೆ ರಕ್ಷಣೆ ಪನೊಂದುಲ್ಲೆರ್ ಅಂದಿ. ಅವೇರ ಬೇತೆ ಆದುಪ್ಪು, ಗೊತ್ತುಜಿ ದಾದಂದು. ಬೆದ್ರಾಡು ಪನೊಂದುಲ್ಲೆ ರಕ್ಷಣೆ ಕುಲಾಲ್. ಆಯನೇನ ಅಂದಂಜನ ಅಂದ ಏನ ಸತ್ಯ. ನಾವು ಈ ಅರ್ನಾಡಿ ಮಂತೊಂದು ಬತ್ತೀನಿ. ಪ್ರೀತಿಗೆ ಬೆಚ್ಚ ಪನೊಂದುಲ್ಲೆರ್ ಅಂದಂದು. ಪೋಲೆ ಪೋಲೆ ಅವರ ಸಂಪತ್ತನ್ನ ಪೋಲೆ ತೊಂದರೆ ಹೆಚ್ಚಿ. ರಕ್ಷಣೆ ಕುಲಾಲ್ ಮಂದರಕ್ಕ ಪನೊಂದುಲ್ಲೆರ್. ಬೊಕ್ಕ ಬಲೆ ಅರೆಗೆ ಸಪೋರ್ಟ್ ಆದ ಬಲೆ. ಕೋಸ್ಟಲ್ ಸ್ಪೈಸ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆಲ್ಲರಿಗೂ ಧನ್ಯವಾದಗಳು. ಯಾಕೆಂದರೆ ನಾನು ನನ್ನ ಸಣ್ಣ ಒಂದು ಮೈಲುಗಲ್ಲನ್ನು ಕ್ರಾಸ್ ಮಾಡಿದ್ದೇನೆ, ಅದಕ್ಕೋಸ್ಕರ. ಮಂದಾರ ಸಿಸ್ಮಾ ಹಾಯ್ ಪನೊಂದುಲ್ಲೆರ್. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ ರಕ್ಷಣ್ ಕುಲಾಲ್ ಯಾನೇ ಪನೊಂದುಲ್ಲೆ. ಓ ಅಂದ, ಓಕೆ ಓಕೆ ಓಕೆ. ಬಟ್ ಏರ್ನಲ್ಲ ಪುದರ್ ಮನ್ಪೋಚವ, ಅವು ಎಡ್ಡತ್. ಅವು ಬೊಕ್ಕ ಪ್ರಾಬ್ಲಮ್ ಆಪುಂಡು. ಅಕ್ಲೆ ಕೋಪ ಆತಂಡ ಬೊಕ್ಕ ಒಟ್ರಾಸೆ ಆಪುಂಡು, ಲೈವ್ ಬೊಕ್ಕ ಹಾಳಾಪುಂಡು. ನಾನು ಇತ್ತಿನಕುಲು ಪೋಪೇರು ಬೊಕ್ಕ ಅಂಚ. ನಿಕುಲೊಂಜಿ ಒಳ್ಳೆ ಲಡಾಯಿ ಮಂತಂಡ ಜಾಸ್ತಿ ಜನ ಬರ್ಪೇರಂದಲ್ಲ ನೆಂತಾಡಲ್ಲ ಅಲ್ಪ ಎಂಜಿನ ಆಪುಂಡು. ಇತ್ತಿನಕುಲ ಪೋಪೇರು ಬೊಕ್ಕ. ಮಂದರ ಶಾರ್ಟ್ಸ್ ಮಿತ್ತ ತುಲಿ ರಕ್ಷಣ್ ಸಂಪೂರ್ಣ ಫೇಕ್ ಬೈದಿನ ಪನೊಂದುಲ್ಲೆರ್. ಹೆಲ್ಪಿಂಗ್ ಹ್ಯಾಂಡ್ ವ್ಲಾಗ್ಸ್ ಇನಿ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಅವು ಎಕಡೆ ಇರ್ನ ಲೈವ್ಗ್ ಮಲ್ತೀನಿ ಅರೇನ ಪೋಡಿ ಪೇರ. ಓ ಅಂದ, ಸಂಪತನ ಎನ್ನ ಐಡಿಗ್ ದಾಲ ಆಪುಜಿ ಅತ್ತೆ? ಎಜ್ಜಿಜ್ಜಿ, ಬ್ಲೂ ಉಂಡತೆ. ಬ್ಲೂ ಇತ್ತಿನಕ್ಲೆ ದಾಲ ಆಪುಜಿ. ಅಂಡ ಇತ್ತೆವರ ಬ್ಲೂ ದೆಪ್ಪೆರ ಬಂಡೇರು ಮೇರು ನಮ್ಮ ಮಂದರಕ್ಕ. ಸೊ ಇನಿಯನ್ ರಾತ್ರಿ ಪೂರ ಬ್ಲೂ ದೆಪ್ಪುವೆ. ಎಲ್ಲ ಬತ್ತದ ಸುರು ದಾದನ್ನಾಲ ಒಂಜಿ ಎನ್ನ ವಿಷಯನ ಪನೋಡು. ಅಪ್ಪ ಹೆಂಗ್ ಗೊತ್ತಾಪ ನಿಕುಲ್ ಸ ನಿಕುಲೆ ಈತ ಸಮಯ ಏನು ಪಾತಿರ ದಿನ ಓಂಡಲ ಒಂಜಿ ವಿಷಯ ಪನೋಡು. ಅಪ್ಪಗ ಹೆಂಗ್ ಗೊತ್ತಾಪು. ಅವಿನ ಮಾತ್ರ ಸೇಫ್ಟಿ ದಿಲೆ ಪನೊಚ್ಚಿತ್ತದಲ್ಲ ಎಲ್ಲನೇ ಪನ್ನಿ. ಕರ್ಮ ಕರ್ಮ ಮಾಡೋದಿಲ್ಲೇರು. ರಕ್ಷಣ್ ಫೇಕ್ ಇರೇನ ಇಜಿ ನಾನು ಇತ್ತೇನೆ ಒಂಜೊಂಜಿ ಬ್ಲೂ ದೆತ್ತೊಂದು ಪೋಡ ಬೊಕ್ಕ ಒರಿಯರೆ ಮಂದೊಂದು ಪೋಯ ಅಂಚೆನೆ. ರಕ್ಷಣ್ ಕುಲಾಲ್ ಅಂದಿ ಮಂದರಕ್ಕ ಪನೊಂದುಲ್ಲೆರ್. ಮಂದರ ಶಾರ್ಟ್ಸ್ ಸಬ್ಬು ಗೊತ್ತಾಪುಂಡು ಪನೊಂದುಲ್ಲೆರ್. ಸಂಪತ್ತನ್ನೇ ರಕ್ಷಣೆ ಅಂಚ ಮಲ್ಪೊಡ್ಚಿ. ರಕ್ಷಣೆ ಎಂಕ್ ಗರ್ವ ಬರ್ಪುಂಡು ತೂಲ ಅವನೊಂದುಲ್ಲೆರ್. ಪೊಸತ್ ಐಡಿ ಕ್ರಿಯೇಟ್ ಮನ್ಪುಲೆ, ಕ್ರಿಯೇಟಿವ್ ಐಡಿ ಮನ್ಪುಲೆ, ತೊಂದರೆ ಅಜ್ಜಿ. ಬಟ್ ಒರಿಯನೇ ಕಾಪಿ ಮಂತದ ಮನ್ಪುನವು ಸರಿ ಅತ್ ಎನ್ನ ಲೆಕ್ಕೊಡು. ಬೊಕ್ಕದಾದಲ್ಲ ದಾಂಡ ಅವು ಆಯನ ಒಂಜಿ ಸ್ಟೇಟಸ್ ಅವು ಪ್ರಾಬ್ಲಮ್ ಆಪುಂಡು. ಇದೆಲ್ಲ ಬೇತೆ ಪಾತೆರಿ ಅಂಡ ಬಾಕಿದಕುಲು ಸಂಪತ್ತಂದೇ ತೂಪೆರ್. ಎಂಕ್ ಮುಲ್ ಗೊತ್ತಾಂಡು, ಬಾಕಿದಕುಲೆಲ್ಲ ಗೊತ್ತಾಂಡು. ವೈಟ್ ಇತ್ತಾರೆ, ಬ್ಲೂ ಟೀಚರ್. ಸೊ ಒಲ್ಲ ಬ್ಲೂ ಟೆಮಿನ್ ಇತ್ತದಾಂಡ ಅವು ಉಂದು ಆಪುಂಡು. ಅವು ಎನ್ನನೆ ಜಿಮೇಲ್. ಓ ಅಂದ, ಓಕೆ ಓಕೆ ಓಕೆ. ಹೆಜ್ಜೆ ಅಂಚದಲ್ಲ ಮಲ್ತಿಜ್ಜಿ. ಹಾಂ, okay okay, no problem, no problem. Fake ಬರಡ್ ಖುಷಿ ಬೊಡ್ಚಿ ದಿನ ಕಮೆಂಟ್ಸ್ ಪಾಡ್ಪುಜಿ ಪಡ್ ಪಾಡ್ಜಿಂಡ ಯಾವ ಅಂದ್. ಫೇಕ್ ಬರಡ್ ಖುಷಿ ಬೊಡ್ಚಿ ಬೊಡ್ಚಂದಿನ ಕಮೆಂಟ್ಸ್ ಪಾಡ್ಜಿಂಡ ನಂದು. ಹಾಂ, ಒಂದು ಆಯೆ ಬೊಡ್ಚಂದಿನ ಪಾಡುಜಿ, ಬಟ್ ಎಂಕ್ ದಾದನ ತಿಂದು ಆಪುಜಿ. ಬಂದರ ಶಾರ್ಟ್ಸ್ ಎಂಕ್ ಗೊತ್ತಾಪುನು ಮಾಡೋದಿಲ್ಲ ಅಂದ್. ಲಕ್ಷಣಗಳಲ್ಲಿ ಯಾನ್ ಜಸ್ಟ್ ಪೋಡಿ ಕಟ್ಟಾರೆ ಮಲ್ತೀನಿ ಅಂದ. ಓಕೆ ಓಕೆ, ಯಾನ್ ಅರ್ಡಲ ಪಂಡೆ ಅಕೌಂಟ್ ಯಾನ್. ಹಾಂ, ಓಕೆ ಓಕೆ. ಏನು ಊಟ ಹಾಕೇನಂದ್ರೆ ಗೌಡ ಕುಕಿಂಗ್. ನಾನು ಬುರ್ಜಿ ಮತ್ತೆ ಇದು ತಿಂದೆ, ನಮ್ಮ ರೈಸ್. ನಿಮಗೆ ಎಂಥದ್ದು? ಲ ಲ ಲ ಲ ಲಾ ಲಾ. ನಮಗೆ ಬೊಂಡಸ್ ಮೇಲೆದ್ದು ಗಸಿ. ಬೊಂಡಸ್ ಮೇಲೆದ್ದು ಗಸಿಯ? ಅದೆಂಥದ್ದು ಮೇಲೆದ್ದು ಗಸಿ ಅಂದರೆ? ಚೋಲಿಯ ಚರ್ಮದ ಸಂಪತ್ತನ್ನ ರಕ್ಷಣೆ ನಿನ್ನ ಎಡ್ಡೆಗೆ ಪಣ್ಯಾವ ಬಣದಲ್ಲೇರು. ಸಂಪತ್ತನ್ನ ಸ್ಕಿಪ್ ಬಣದಲ್ಲೇರು. ಓದಿಯೇ ಸ್ಕಿಪ್ ಸ್ಕಿಪ್ ಸ್ಕಿಪ್. ಓದಿಯೇ ಓದಿಯೇ ಓದಿಯೇ. ಬೊಂಡಸ್ ಮನಿದು ಗಸಿಯಾ? ಓಕೆ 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 ಓಕೆ. ಮೀನಿದ್ದು ಗಸಿಯಾ? Okay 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 okay. ಹಾಂ, ಗೊತ್ತಾಯ್ತು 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 ಗೊತ್ತಾಯ್ತು. ಮನಿದು ಗಸೆ ಅಂದಾಗ ನನಗೆ ಗೊತ್ತಾಯ್ತು ಮೀನು ಅಂತ. ಆದರೆ ಅದು ಮೇಲೆದ್ದು ಅಂದಾಗ ಅರ್ಥ ಆಗಲಿಲ್ಲ. No problem, thank you so much. Typing mistakes ಆಗ್ತದೆ, ನಂದು ಆಗ್ತದೆ, ಎಲ್ರದ್ದು ಆಗ್ತದೆ. ಓಹೋ, ಬನ್ನಿ ಬನ್ನಿ ಜನರೇ. ರಕ್ಷನ್ಗಳಲ್ಲಿ ಮೆಸೇಜ್ ಹಾಕಪ್ಪ. ಯಾಕೆ ಸುಮ್ಮನಿದ್ಯಾ? ಎಲ್ಲಿ ಹೋದ್ರೆ ಎಲ್ಲರೂ? ಲಾ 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 ನಾ. ಪ್ರಮೋದ್ ಕುಲಲ್ಲ ಹಾಯ್ ಪನೊಂದುಲ್ಲೆರ್. ನಾ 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 ನನ್ನ. ಕೋಸ್ಟಲ್ ಸ್ಪೈಸ್ ಅವರೇ, ನೀವು ಗೌಡ ಕುಕ್ಕಿಂಗ್ ಅವರಿಗೆ ಮೆಸೇಜ್ ಹಾಕಿದ್ದೀರಾ? ವಿಡಿಯೋ ನೋಡಿದ್ದೀರಾ? ಅವರಿಗೆ ರಿಟರ್ನ್ ಮಾಡಿದ್ದೀರಾ ಅಲ್ಲ, ಅವರು ಮಾಡಿದ್ದಾರೆ ನಿಮಗೆ? ನೋಡಿ ಆಯಿತಾ. ಮಾಡ್ತಾ ಇರಿ ಎಲ್ರಿಗೂ. ಅವರು ಇಲ್ಲಿ ಹೇಳದಿದ್ರು ತೊಂದರೆ ಇಲ್ಲ. ಅವರೆಲ್ಲ ವಿಡಿಯೋ ನೋಡಿ ಒಂದು ಕಾಮೆಂಟ್ ಹಾಕಿ, ಅವರು ಮತ್ತೆ ಮಾಡ್ತಾರೆ. ಎಲ್ಲ ರಜೆನಾಗ ಏನಂದ್ರೆ? ಹೌದು, ನಮಗೆ ರಜೆ. ತ್ರಿಷಾ ಜತ್ತನಾಗ ಏನಂದ್ರೆ? ಪ್ರಮೋದ್ ಬಾವೆ ಎಲ್ಲ ರಜೆ. ತ್ರಿಷಾಕ್ಲ ಎಂಕ್ಲ ರಜೆ. ಲಲ ಲಾ ಲಲ ಲಾ. ಲೋಕವೇ ಹೇಳಿದ ಮಾತಿದು, ವೇದದ ಸಾರವೇ ಕೇಳಿದು. ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು, ಬಾಳಿನ ಮೂಲವೆಲ್ಲಿ ಕೇಳಬಾರದು. ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ಹೆದರಬಾರದು. ಲೋಕವೇ ಹೇಳಿದ ಮಾತಿದು, ವೇದದ ಸಾರವೇ ಕೇಳಿದು. Manu bro, welcome to live. Thank you so much. Like ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯಿತು ಸರ್, ನಿಮ್ದಾಯ್ತಾ? ಗೌಡ ಸಿಸ್ ಹೇಗಿದ್ದೀರಾ? ಗೆನದಲ್ಲೇ ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು, ಬಾಳಿನ ಮೂಲವೆಲ್ಲಿ. ನಾನು ಪದ್ಯ ಮತ್ತೆ ಆಡ್ತೀನಿ ಆಯ್ತಾ. ನನಗೆ ಇವತ್ತು ಸ್ಪೆಷಲ್ ಏನಂತ ಗೊತ್ತಾ? ಬುರ್ಜಿ ಮತ್ತು ರೈಸ್ ಮಾಡಿದ್ದೆವು. ನಿಮಗೆ ಎಂತ ಸ್ಪೆಷಲ್? ನೀವೇನು ಊಟ ಮಾಡಿದ್ರಿ? ಮತ್ತು ಹೇಗಿದ್ದೀರಿ? ಇವತ್ತಿನ ದಿವಸ ಹೇಗೆ ಹೋಯಿತು ನಿಮ್ಮದು? ನಾಳೆ ರಜೆ ಉಂಟಾ? ರಕ್ಷಣೆ ಕುಳ್ಳಲ್ ಸಪೋರ್ಟ್. ಏ ರಕ್ಷಣೆ ಬೇಜಾರಾಯ್ ಜೊತೆ ಸಂಪತ್ತನ್ನೇ ಬೇಜಾರಾಂಡ ಅಣ್ಣ ಎಂಕ್ ಬಾಯಿ ಬಣದಲ್ಲೇರು. ಬೇಜಾರು ಆಂಡ್ ಅಣ್ಣ ಎಂಕ್ ಬಾಯಿ ಬಣದಲ್ಲೇರು, ಹಾಯ್ ಬಣದಲ್ಲೇರು. ಬೇಜಾರು ಮನ್ಪೊಚ್ಚಪ್ಪ, ಬೇಜಾರು ಮನ್ಪೊಚ್ಚಿ. ಬೇರೆ ಹಾಡು ಹೇಳಿ ಬ್ರೋ. ಹೌದಾ? ಅಲ್ಲ, ಅದೊಂದು ಒಳ್ಳೆ ಇತ್ತು, ಅದಕ್ಕೋಸ್ಕರ ನನಗಾಯ್ತು ಇದೊಂದು ಹಾಡುವ ಅಂತ. ಯಾರು ಇಲ್ಲ ಅಲ್ಲ ಜನ ಮೆಸೇಜ್ ಮಾಡಲಿಕ್ಕೆ. ನಾನು ಯಾವಾಗ ಮೆಸೇಜ್ ಮಾಡಲಿಕ್ಕೆ ಜನ ಇರುವುದಿಲ್ಲ ಆಗ ಹಾಡೋದು. ಅವಿನಾಶ್ ನಾಯ್ಕ್, ಈರು ದುಬೈಡ್ ಉಪ್ಪುನ ಒಲ್ಪ ಉಪ್ಪುನಿಗೆ ಏನಂದ್ರೆ, ಯಾನು ದುಬೈಡ್ ದೇರಡ್ ಉಪ್ಪುಣದನಿ, ಈರು ಒಲ್ಪ ಉಪ್ಪಾರ ಉಳ್ಳಾರು. ಈರ್ ಕೋಡೆ ಈರ್ ಪಣ್ಣ ಆತ. ತೇಜಕ್ಷಿ ಗುಲಾಲ್, ಎಂಕ್ ರಜೆ ಇಜ್ಜಿ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ ಓಕೆ. ರಕ್ಷಣ್ ಗುಲಾಲ್, ಇಜ್ಜಪ್ಪ ಪನೊಂದುಲ್ಲೆರ್. ಸಾರಿ ಪಣ್ಣು ಸಂಪತ್ತನ, ಒಂಜಿ ಸಾರಿ ಪಣ್ಣು. ಯಾನು ಉಣೊಂದುಲ್ಲೆ ಪನೊಂದುಲ್ಲೆರ್. ಓಕೆ, ಯಾನು ಊರುಡು. ಓ ಅಂದೆ, ಓಕೆ ಓಕೆ. ದುಬೈಡ್ ಇತ್ತಾರ ದುಂಬು. ಅಣ್ಣ, ನಾಳೆ ದೇವಿಗೆ ಜಾಯಿನ್ ಆಗ್ತೀನಿ. Bye bye, good night. Okay, bye ಅಕ್ಕ. Welcome to, sorry, bye bye. Thank you so much, thank you ನೀವು ಬಂದಿದ್ದಕ್ಕೆ. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ಟಿನ್ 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 ಟಿ. ಯಾನು ಊರುಡು. ಹಾಂ, ಓಕೆ ಓಕೆ. ಟಿನ್ ಟಿನ್ ಟಿನ್. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ಮಾಂಗಲ್ಯದಿಂದ ನಂಟಾದರು, ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ. ಇರ್ನ ಹೋಮ್ ಟೂರ್ ಮಲ್ಪುಲೆವರ? ಎನ್ನ ಎಲ್ಲಿಯ ರೂಮಿ ಬೆಡ್ ಸ್ಪೇಸ್ ಉಪ್ಪುನು, ಅಂಚದ ಇತ್ತೆ ಮನ್ಪೆರ ಸಾಧ್ಯ ಇಜ್ಜಿ ಅವೇ. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಓ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ಒಳ್ಳೆ ದಿನ ಗಳಿಗೆಯ ಕೂಡಿಸಿ, ತೆಂಗು ಬಾಳೆ ಚಪ್ಪರವ ಹಾಕಿಸಿ, ನೂರಾರು ಮನೆಗೋಗಿ ಶುಭ ಕಾರ್ಯಕ್ಕೆ ಕೂಗಿ ಕರೆದಾಗಲೇ ಮದುವೆಯೇ. ಸರಿಗಮ ಪಧನಿ ಊದಿಸಿ, ತರ ತರ ಅಡುಗೆಯ ಮಾಡಿಸಿ, ಮಾಂಗಲ್ಯ ಬಿಗಿದಾಗ, ಗಟ್ಟಿ ಮೇಲ ಬಡಿದಾಗ, ಅಕ್ಷತೆಯಲ್ಲೇ ಮದುವೆ. ನಿಜವಾಗಿ ನನಗೇನು ತೋಚದೆ, ಹೇಳಮ್ಮ ನೀನೆಂದು ಕೇಳಿದೆ. ಮನಸೊಂದೆ ಸಾಕಂತೆ ಸಾಕ್ಷಿಗೆ, ಅರಶಿನವೇ ಬೇಕಂತೆ ತಾಳಿಗೆ. ಹೇಳಿದ್ದು ಸತ್ಯ, ಕೇಳಿದ್ದು ಸತ್ಯ, ಸುಳ್ಯಾವುದೇ ಕೋಗಿಲೆ. ಮಾಂಗಲ್ಯದಿಂದ ನಂಟಾದರು, ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ನನ್ನನೊಂದು ಬೊಂಬೆಯೆಂದು ಮಾಡಿದ, ಸರಿ ತಪ್ಪು ಕಲಿಸದೆ ದೂಡಿದ. ಸಿರಿಯಾಲು ಮನೆಯಲ್ಲಿ ಮನೆಯಾಲು ನಾನಿಲ್ಲಿ, ನನ್ನ ಹಾಡಿಗೆ ಬೆಲೆಯೇ. ಹಣೆಯಲ್ಲಿ ಬಡತನ ಗೀಚಿದ, ಬುದ್ಧಿ ಮೇಲೆ ಕಪ್ಪು ಮಸಿರಾಚಿದ. ಎಲೆ ಹಾಕಿ ತೆಗೆಯೋನು, ಹಸು ಹೆಮ್ಮೆ ಮೇಸೋನು, ಸೋಪಾನ ಕೇಸರಿಯೇ. ಹಿರುಳಲ್ಲಿ ಬರಿಭಾವಿ ನೋಡಿದೆ, ಹಗಲಲ್ಲಿ ಯಾರೆಂದರೆ ಹಾಡಿದೆ, ಹಾರಾತ್ರಿ ಗಂಟೆಂದರೆ ಹಾಕಿದೆ, ಈ ರಾತ್ರಿ ಹಾಡೆಂದರೆ ಹಾಡಿದೆ. ಕೈಗೊಂಬೆ ನಾನು ಕುಣಿಸೋನು ನೀನು, ನಾ ಯಾರಿಗೆ ಹೇಳಲೆ? ಮಾಂಗಲ್ಯದಿಂದ ನಂಟಾದರೋ, ಮಾಂಗಲ್ಯದಿಂದ ನಂಟಾದರೋ, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋಗೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. Thank you so much ಸಪೋರ್ಟಿಗೂ. ಊರಿಗೆ ಏಪ ಬರ್ಪಾರಂದು ಕೇಂಡೇರು ಅವಿನಾಶ್ ಅನ್ನೆ. ಅವು ನೆಕ್ಸ್ಟ್ ಇಯರ್, ದೇವರ ತಂಡ ನೆಕ್ಸ್ಟ್ ಇಯರ್. ಬನ್ನಿ ಬನ್ನಿ ಜನರೇ. ನಾರಾಯಣ ಕುಲಾಲ್ ಫೈನಲಿ ಬರ್ತೀರಿ. Thank you so much ಬತ್ತೀರೇಕ್. Like ಮನ್ಪ್ಲೆ, ಒಂಜಿ ಸಪೋರ್ಟ್ ಮನ್ಪ್ಲೆ, ಅಂಚನೆ ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕ ಈರು ಇತ್ತಿನ ಪ್ರೋಗ್ರಾಮ್ದವ್ಲು ಏರ್ ಮಾತ ಉಲ್ಲೇರ ಅಕಲ್ಡ ಪೂರ ವರ ಯೂಟ್ಯೂಬ್ಗೆ ಪೋದು ಒಂಜಿ ವರ ಬತ್ತದ ಲೈಕ್ ಕೊರ್ರೆ ಬನ್ನಿ, ಬೊಕ್ಕ ಒಂಜಿ ಮೆಸೇಜ್ ಮಾಡ್ರೆ ಬನ್ನಿ, ಹಾಯ್ ಪಂಡ್ರೆ ಬನ್ನಿ. Thank you so much. ಅಲ್ಪ ಪೂರೇರ್ನ ಕೈಟ್ಲ ಮೊಬೈಲ್ ಉಪ್ಪು, ಸೊ ಮಾತಾಡಲ್ಲ ಅವರ ಪಲ್ನೀರು. ಒಂಜಿ ಲೈವ್ ಸ್ಟಾರ್ಟ್ ಆತನು, ಒಂಜಿ ಲೈವಿಗೆ ಬರ್ತದೆ, ಒಂಜಿ ಲೈಕ್ ಕೊರ್ಲೆ, ಬೊಕ್ಕ ಒಂಜಿ ತೂದು ಪೋಲೆ ಅವರ ಒಂದು ಹಾಯ್ ಪಲ್ನೆ ಅಂದ್ ಪಲ್ನೆ. ಅವೇ ಕೋಸ್ಟಲ್ ಸ್ಪೈಸ್ ಆರು ಬತ್ತೀರಿ ಇಲ್ಲಡೆ. ಓ ಬೈದೇರಾ? Okay okay okay, ಕೊರಿಯೇ ಬಂಡೇರಿ. Okay, thank you so much ಮಲ್ಲಜ್ಜಿ. Okay, ಬೈದೆಡ್ಡ ಮಲ್ಲಜ್ಜಿ. ಲಿಖಿತ್ ರಾಜು ಉಲ್ಲೇರ ಅಲ್ಪಲ ಸೂಪರ್ ಬಣ್ಣದುಲ್ಲೇರು. ಓಕೆ ಓಕೆ. ಇಲ್ಲಲ್ಲ ಉಳ್ಳೆ. ಹಾಂ, ಇಲ್ಲಲ್ಲ ಉಳ್ಳಾರಾ? ಓಕೆ ಓಕೆ, ಆಯಲ ಬೈದೆ. ಓ ಆಯಲ ಬೈದೆನಾ? Okay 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 okay. ಯಾರು ಅವಳು ಅಂದೆಂತೆ? ಮಲ್ಲೇಜ್ ಮಲ್ಲೇಜ್. ಹಾಂ, ಓಕೆ ಓಕೆ. ಸುದ್ದಿಜ್ಜಿ ಪೊನ್ನನ ಒಣದುಲ್ಲೇರಿ. ಏನು ಸುದ್ದಿಜ್ಜಿ? ವಾ ಪೊನ್ನನ? ತ್ರಿಶಾನನಾ? ಓಕೆ ಓಕೆ, ತ್ರಿಶಾ ಕುಲಲ್ಲ ಆಯ್ ಮಾಮು ಪಣಂದುಲ್ಲೇರು. ಬೊಕ್ಕ ಹಾ ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ? ಅವು I am very busy bro ಪಣಂದುಲ್ಲೇರು. ಓ ಅಂದ. ಓಕೆ ಓಕೆ, ಎಲ್ಲ ರಜೆ ಆಯ್ತು ಅಂಚನ ಅದ. ಬೊಕ್ಕ ನಾಳೆ ರಜೆ ನನಗೆ. ಬ್ರೋ ಅತ್ತು ಬಾವ ಪನೊಡತ ಮಾಮ ತನಿಕ್ ಬ್ರೋ ಒಂದಾಯ್ ಪನ್ಪಿನಿ. ಓ ಬ್ಯುಸಿಯಾ? ಬೊಕ್ಕ ವನಸಾಂಡಿಗೆ ಏನಂದ್ರೆ ನಾ ಚಂದ್ರಡಿ ಚೆಲುವೆ ಬತ್ತೀರಿ. ವನಸಾಂಡ ಅಂದ್ ವನಸಾಂಡ್. ನಾನು ಚಂದ್ರಡಿ ಬೊಕ್ಕ ವನಸಾಂಡ. ಓಕೆ, ನಾರಾಯಣ ಕುಲಾಲ್ ಒಂಜಿ ಮಾರ್ರೆ ಇಪ್ಪುನು ಏತ್ ಸಲ ಪನ್ಪುನಿ? ಒಂಜಿ ಮಾರ್ರೆ ಉಪ್ಪುನಿ ಇಪ್ಪುನು ಏತ್ ಸಲ ಪನ್ಪುನಿ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ತ್ರಿಷಾ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಒಂಜಿ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಈರ್ ಪನೊಂದುಲ್ಲೆರ್. ಹೇ ರಡ್ಡು ಉಂಡುಗೆ ಅವನಲ್ಲೇರು. ಕೋಶ ಸ್ಪೈಸಿ ಚಂದುಳ್ಳಿ ಚೆಲುವೆ ಏರು ಅಕ್ಕ ಇರು ಏರ್ಲಾಡು. ಒಂಜಿ ಸಪೋರ್ಟ್ ಮೆಸೇಜ್ ಪಾಡ್ಲೆ, ಯಾರು ಸಬ್ಸ್ಕ್ರೈಬ್ ಅನ್ಪೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಲೈವ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಪ್ರಶ್ನೆಗಳು ಬೇಕಾದರೆ ಪ್ರಶ್ನೆಗಳು ಸಹ ರೆಡಿ ಉಂಟು ನನ್ನ ಹತ್ರ. ಪ್ರಶ್ನೆ ಬೇಕಾ ನಿಮಗೆ? ಉತ್ತರ ಕೊಡ್ತೀರಾ? ಭಾರತದ ರಾಷ್ಟ್ರೀಯ ಗೀತೆಯನ್ನು ಬರೆ ಜನಗಣಮನವನ್ನು ಬರೆದವರು ಯಾರು? ಭಾರತದ ರಾಷ್ಟ್ರೀಯ ಗೀತೆ ಜನಗಣಮನವನ್ನು ಬರೆದವರು ಯಾರು? ಈರು ಬಣದುಲ್ಲೆರ್. ರವೀಂದ್ರನಾಥ ಟಾಗೋರ್ ಕರೆಕ್ಟ್. ಏರು ಉತ್ತರ ಕೊರ್ನಿ? ನಾರಾಯಣ ಬಾವ. ಓಕೆ, ಟಾಗೋರು. ನಮ್ಮ ನಾರಾಯಣ ಬಾವ ನಮ್ಮ ಒಂದು ಓಪನ್ ಒಂದು ಅಂಡವ ಓಪನ್ ಆಡವೆ ಸೂಪರ್ ಸ್ಟಿಕ್ಕರ್ಸ್ ಬೊಕ್ಕ ಅವು ಪೂರ ಸೂಪರ್ ಆಂಡ್. ನಿಕ್ಲೆ ಕಾಸು ಕೊಡ್ದು ನನ್ನ ಸೂಪರ್ ಸ್ಟಿಕ್ಕರ್ ಕಡಪ್ರೋಳಿ ಅವೇ. Tagore ಪನೊಂದುಲ್ಲೆರ್. ನಾನು ಚಂದುಳ್ಳಿ ಚೆಲ್ಲಿ ರವೀಂದ್ರನಾಥ್ ಠಾಗೂರ್ ಪನೊಂದುಲ್ಲೆ. ಕೋಶ ಗಿಫ್ಟ್ ಕೊಡಿ ಚಂದುಳ್ಳಿ ಪನೊಂದುಲ್ಲೆರ್. ಓಕೆ. ಸತ್ಯಮೇವ ಜಯತೆ ಎಂಬುದು ಯಾವ ಉಪನಿಷತ್ತಿನಿಂದ ಪಡೆದಿದೆ? ಸತ್ಯಮೇವ ಕಾಸ್ಕೊರಡ ಬೊಕ್ಕ ಕಾಸ್ಕೊರಂದ ಧರ್ಮಗ ತೂಲಗೆ ಅವರು ಒತ್ತಿಗೆ ತಿರ್ತಿ ಡಾಲರ್ ಉಂಡ ತೈಟ್. ಲಿಖಿತ್ ರಾಜ್ ಹೊಸ ಹಂತ ದಾದ ಕೆನದಲ್ಲೆರ್. ಹೊಸ ಹಂತ ಪಂಡ ಫಸ್ಟ್ ಕೆಟಗರಿ ಯೂಟ್ಯೂಬ್ಡು. First category 500 subscribe ಬೊಕ್ಕ 3000 watch hour. So ಅವೆನ್ ಕ್ರಾಸ್ ಆನಾಗ ಒಂಜಿ ಸ್ಟಿಕ್ಕರ್ ಪೂರ ತಿಕ್ಕುಂಡು ಅಲ್ಲ. ತೆನಿಕ್ಲೆಗ್ ಒಂಜಿ ತಿರ್ತ್ ಸೈಡ್ ಒಂಜಿ ಡಾಲರ್ದ ಚಿತ್ರ ತೋಜುಂಡ, ಅವೇನು ಕ್ಲಿಕ್ ಮನ್ಪುಲೆ. ಅಲ್ಪ ಬರ್ಪುಂಡು ದಾದ ಉಂಡು, ದಾದ ಮಾತ ಉಂಡು ಒಂದು. ಐಕ್ ಬೊಕ್ಕ ಪೋದು ಕಾಸು ಕೊರೊಡು ಎಂಕ್. ನಿಕ್ಲು ನಿಮ್ಮ ಹಣ ನಮ್ಮ ಬಳಿ. ಅವು ತೂಲೆ, ನಿಕ್ಲೆಗ್ ಎಂಚ ಉಂಡು ಗೊತ್ತಾಪುಂಡು. ಹೊರ ಟ್ರೈ ಮನ್ಪುಲೆ. 100 ರೂಪಾಯಿ ಪಾಡ್ಲೆ, ಪೋಪುಂಡ ತೂಲೆ. ಸುರು ಪೋಪುಜಿ ಮನ್ಪಲ್ಲ ಸರಿತಾ ಮರ್ಲುಂಡಾಗೇನೊಂದು. ನಾ ಚಂದು ಅವು ಕೆಲವರು ಕೊರ್ಪೇರು ಅಂಚ ಮರ್ಲ್. ನಾನು ಚಂದು ಇರೆಡ ಪೂರ ಉಂಡು ಮಾರ್ರೆ. ಎಂಕ್ ಮದಿಮೆ ಆವೆರೆ ಆನ ಮಾತ್ರ ಇಜ್ಜವನದಲ್ಲಿರು. ಇರೆಡ ಪೂರ ಉಂಡು ಮಾರ್ರೆ, ಮದಿಮೆ ಆರೆ ಆನ್ ಇಜ್ಜಿ. ನಾಡ್ಲೆ ನಾಡ್ಲೆ ತಿಕ್ಕೊಂಡಿ. ಇತ್ತೆ ಏತ್ ವರ್ಷ ಆಂಡ್ ಇರೆಗ್? ಪಣಿಯಾರಾಯಿಜಿನ ಒಂಜಿ ಪತ್ತೆ ಹೆಚ್ಚ ಬನ್ನೆ. ದಕ್ಷಿಣ ಅತ್ತಿ ಅವು ಇರುವನೇ ಕೊರ್ರೆ ಆಪುಂಡ? ಆ ಇರುವಲ ಕೊರ್ರೆ ಆಪುಂಡ? 16 ಮನದ ಉಂಡು, 16 ಮಣ್ಣ 26 ಮಣ್ಣದ ಉಂಡು. ಮಾತ ಸ್ಟೆಪ್ಲ ತೂಲೆ ಒಂಜೊಂಜಿ. ಹೆಂಗೆ ಗೊತ್ತು ಜಾನ್ ತೂದಿತ್ತು ಜಾನ್ ತೂಪೆ ಅವರಂತು. ಸೂಪರ್ ಚಾಟ್ ಉಂಡು, ಸೂಪರ್ ಸ್ಟಿಕ್ಕರ್ ಉಂಡು. ಆ ಮೂಲು ದಿರಾಂಸ್ ತೋಜ್ ಉಂಡು ಇಂಕೆ. ಯಾನ್ ದುಬೈಡ್ ಉಲ್ಲೆ ತಂಚಾದ್ 7 ದಿರಾಂಸ್ ತೋಜ್ ಬೊಕ್ಕ ಆ ಏತ್ಲ ಕೊರೊಲಿ. 4 ರೂಪಾಯಿ, 20 ರೂಪಾಯಿ ಒವ್ಲ ಕೊರೊಲಿ, 100 ರೂಪಾಯಿ ಅಂಚ ಪೂರ ಅಂಚ ಉಂಡತ. ಮೆಂಬರ್ಶಿಪ್ ಮಾತ್ರ ಅನ್ಲಾಕ್ ಆತುಜವು, ಮೆಂಬರ್ಶಿಪ್ ಆತುಜಿ. Make super chat ಮನ್ಪೊಲಿ ಅನು ಗೊತ್ತಿಜ್ಜಿ. 10 ದಿರಮ್ಸ್ ಉಂಡು ಅப்புறம் ಉಂಡು. ಕಾಸು ಕೊಡ್ತದೆ ತೊಂದರೆ ಐಟ್ ದಾದ ಲಾಭ ಅಂದ್ಕೇನೊಂದುಲ್ಲೆರ್. ಎಂಕ್ ವಾಚ್ ಅವರ್ ಆಂಡ ಕಾಸೇ ಕಾಸು. ನನ್ನ ಒಂಜಿ ಕೆ ಆಂಡ, ಒಂಜಿ ಕೆ ವಾಚ್ ಅವರ್ ಆಂಡ ಕಾಸೇ ಕಾಸು. 1 ಮಿಲಿಯನ್ ವ್ಯೂಸುಗು ಒಂಜಿ ಡಾ ಏತ್? 1 ಮಿಲಿಯನ್, 1,000 ವ್ಯೂಸ್ಗು ದಾನ $1 ಅಂಚ ದಾನ ಉಂಡು. ಅವು ಪೂರ ಆತ್ ಸುಲಭ ಜಪ್ಪ. ಐಕ್ ಮಸ್ತ್ ಬಂಗ ಬರೋಡು, ಬೊಕ್ಕ ವ್ಯೂಸ್ ಬರೋಡು. ವ್ಯೂಸ್ ಬತ್ತಿಜಿನ ಆಪುಜಿ. ನಮ್ಮ ವೀಡಿಯೋ ಬರ್ಪಿನೇ 100 ವ್ಯೂಸ್ ನಿಕಲ್ನ. ಅವು ಸುರು ಕುಟುಂಬದಕಲೆ ಪೋಪುಂಡು. ಕುಟುಂಬದಕುಲು ಏರ್ಲ ತೂಪುಜೇರು. ಅಂಚಾದ ಬೊಕ್ಕ ಯೂಟ್ಯೂಬ್ ಬಂದ್ ಮನ್ಪುಂಡು ಕಡಪುರ್ನನೆ. ಇನ್ನು ಮೊಕ್ಕಳೆ 100 ಜನ ತೂಯಿಜೇರು, ಬೊಕ್ಕ ಅಕಲೇದ ಕಡಪುರ್ನ ಅಂಚ. ಅಂಚಾದ ವ್ಯೂಸ್ ಬರ್ಪುಜೆನ್ನ. ಐಕೆ ಅನ್ ರಕ್ಷಣೆಗಳ ಪನ್ಪಿನಿ, ಅಮ್ಮಿಡಲ ಪನ್ನು. ಜಾಸ್ತಿ ಕುಟುಂಬದಕಲೇನು ಪೂರ ಸುರುವೆ ಸಬ್ಸ್ಕ್ರೈಬ್ ಮನ್ಪವಚ್ಚಿ, ಬೊಕ್ಕ ಮನ್ಪಲ್ಲಿ. ಸುರು ಮನ್ಪಂಡ ಅವು ವೀಡಿಯೋ ಪೋಪುಜಿ ಜಾಸ್ತಿ. ಐಟ್ ದಾದ ಲಾಭ ಬೆಲೊಂದುಲ್ಲೆರ್. ಲಾಭ ದಾದ ಗೊತ್ತುಂಡ? ಒಂಜಿ ಇತ್ತೆ ಈ 20 ರೂಪಾಯಿ ಕೊರಿಯಂಡ ಐಟ್ 70% ಎಂಕ್ ಬರ್ಪುಂಡು, 30% ಯೂಟ್ಯೂಬ್ ದೀವೊಂಡು ಅಂಚ. 16 ಮೂಡು ದಾದ ಇತ್ತೆ ಇರುವಗು ಬೂರಿ ಅವನೊಂದುಲ್ಲೆರ್. ಅಂದೆ okay okay okay. ಇರುವಾಗ ಬೂರಿಯರಾ ಅಂಚ ಇರುವರ್ದು 24 ಮುಟ್ಟ ಪೋಪುಂಡು, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಈತಿ ಬೇಗನೆ ಇದೆ ಮದಿಮೆ. ನಾರಾಯಣ ಕುಲಾಲ್ ಸೂಪರ್ ಲೈವ್ ಅನ್ನೋದಿಲ್ಲ, thank you. Rakshana helping hands live ಬೈದಿರ್ ಅನ್ನೋದಿಲ್ಲ. ಓ ಅಂದ, ಓಕೆ ಓಕೆ. ಲಿಖಿತ್ ರಾಜ್ ನಿಂಡ ರಡ್ಡ ಐಡಿ ಉಂಡತ? ಒಂಜಿ ಅಡೆ ಪೋ ಒಂಜಿ ಇಡವಲ್ಲ. ಇರುವರ್ದು ಕಮ್ಮಿದ ಆದಂಬೆ ಇರುವ ಒಪ್ಪಾಡು 20 ರೂಪಾಯಿದ ಆದ ಮಲ್ಲ ವಿಷಯನೇ. ನಿಕ್ಕು ಚೈನೀಸ್ ತಿಂಡ್ರೆ ಪೋಪುಂಡು. ಫಂಕ್ಷನ್ ವೀಡಿಯೋ ಪಾಂಡ ವ್ಯೂಸ್ ಆಪುಜಿ. ವ್ಲಾಗ್ ಮಲ್ತದ್ದು ಪಾಂಡ ಆಪುಂಡು, ಎಡ್ಡೆ ವ್ಯೂಸ್ ಬರ್ಪುಂಡು. ಆ ಒಂದಿ ಆಂಡಲ ಈ ಫಂಕ್ಷನ್ ಪೂರ ಬುಡ್ರೆ ಆಪುಜಿ. ಪಂಡ ಕೆಲವೊಂದು ಕೆಟಗರಿ ಜನ ಒಪ್ಪುವಿರತ. ಇತ್ತ ನನ್ನ ಮನ್ಪುನ ಪ್ಲ್ಯಾನ್ ಉಂಡು ಅಂಚೆನೆ. ವ್ಲಾಗ್ಸ್ ಮಂತೊಂದುಲ್ಲ. ಈ ಸತಿ ಒಂಚೂರು ಚೇಂಜ್ ಉಂಡು. ಎಲ್ಲ ಬರ್ಪುಂಡು ಅವು ಬಯ್ಯಾನ ಗಾಜಿನ ಮಧ್ಯಾಹ್ನ ಮೀನಿ ತೂದು ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಒಂಜಿ ಒಟ್ಟಿಗೆ ಒಂಜಿ ಎರಡು ಜನಲ ಒಂತೆ ಬೋರ್ಡ್ ಇತ್ತೆ ಮೇರೆ ನಮ್ಮ ಕವಿನನ್ನೇ ಬರ್ಪಿರೋರ ಹೊರವರ ಅಪಂಡ. ಸೊ ನನ್ನ ಒಂಚೂರು ಒಂಚೂರು ಒಂದು ಆಪುಂಡು ಇಂಪ್ರೂವ್ ಆವು ತೂಕ. ಅವರೇ ಅವೇನು ಇರುವರ್ದು ಕಮ್ಮಿ ಮಲ್ಪೆರ ಆಪುಜ ಏನುಲ್ಲೆರ್ ಅವು ಗೊತ್ತುಜ್ಜಿ. ಅವು ಐಟ್ ಯಾಂದಲ ಮಂತಿಜ್ಜಿ, ಅಂಚನೆ ಬರ್ಪುಣವು. ಎಲ್ಲರೂ ಅದನ್ನೇ ಹೇಳೋದು ನೋಡಿ ಬನ್ನೋದು. ಹೌದು ಹೌದು ಹೌದು, ಎಲ್ಲರೂ ಅದನ್ನೇ ನೋಡೋದು. ಕಮ್ಮಿ ಮಲ್ಪೆರ ಆಪುಂಡು ಅವನದಲ್ಲೆರ್ ಗೊತ್ತುಜ್ಜಿ. ಅವು ಗೊತ್ತುಜ್ಜಿ, ಅವು ಐತನೆ ಸಿಸ್ಟಮ್ ಅಂದ್. ಓಕೆ ಬ್ರೋ, ಒರಿಯೇ ಪಾತೆರುಜೇನಾ ಅಂದ್. ಹಾಂ ಡಾಕ್ಟರ್ ಬ್ರೋ, ಒರಿಯೇ ಪಾತೆರುಜೇನಾ? ನಾ ಒರಿಯೇ ಪಾತಿರುವೆ ಅಲ್ಲ, ಪಾತಿರುವೆ ನನ್ನ ಪಾತಿರುವೆ ಪಾತಿರುವೆ ನಾ ಪಾತಿರುವೆ. ಓಕೆ, ಸೊ ಎಲ್ಲದ ವೀಡಿಯೋ ತೂಲೆ ನಿಕುಲು. ಎಲ್ಲದ ವೀಡಿಯೋಡು ಒಂತೆ ಸ್ಪೆಷಲ್ ಉಂಡು. ಸೊ ಫಂಕ್ಷನ್ ವ್ಯೂರ್ದು ಕುಕ್ಕಿಂಗ್ ವೀಡಿಯೋಗು ಒಂತೆ ಜಾಸ್ತಿ ವ್ಯೂಸ್ ಬರ್ಪುಂಡು ಅಂದ್. Thank you so much sir, thank you so much. ಒಂಜಿ pin ID, ಅವರು pin ID ಮಂತದ coastal spice ಇಂದ್. R cooking ದಪುರ video ಮಾಡುವೆರ್. ಅರೆಗ್ ಒಂಜಿ support ಮನ್ಪುಲೆ. ಅವೇ subscribe ಮನ್ಪುಲೆ, support ಮನ್ಪುಲೆ. Thank you. ನಿಕ್ಕುಲ್ಪುರ ಇಂದ ಯಾನ್ ಒಂಜಿ ಪನ್ಪೆ ಲಿಖಿತ್ ರಾಜ್ ಎನ್ನೈತೆ ಒಂಜಿ ಸಾರ ಒಂಜಿ ಕೆ ವಾಚ್ ಅವರ ಆಯರುಂಡತ. ನಿಕುತ್ತ ಲೈವ್ ತೂಪು ಜನ ಗೊತ್ತುನು. ನಿಕುಲ ಕಂಪ್ಯೂಟರ್ ಒಂಜಿ ದಿನ ರಾತ್ರಿ ಕಾಡೆ ಮುಟ್ಟ ಲೈವ್ ಚಾಲುದಿಲ್ಲ. ಅಂಚೆನಂಜಿ ನಾಲ್ ಸತಿ ಮಂತಡೆ 4 ದಿನ ಆಪುಂಡು ವಾಚ್ ಅವರ್. ತೂಲೆ ಬೋಡನ್ನ ಆತ ಲೈವ್ ಉಂಡೆ ಆತ ಲೈವ್ ಹೊರ ರನ್ ಮಂತಡ್ಡ and watch hour ಬರ್ಪುಣೆ. ಬೊಕ್ಕ ಪೂರ ವೀಡಿಯೋನು ಹೊರ ರನ್ ಮಂತಡ್ಡ. ಫಂಕ್ಷನ್ ವ್ಯೂ ಉರ್ದು ಕುಕಿಂಗ್. ಓಕೆ, ಪರಸು ಬತ್ತೀರಿ. Hi Parasu, welcome to live. ಹೇಗಿದ್ದೀರಿ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅನ್ನ ಊಟ ಆಯ್ತು ಅಂತ ಕೇಳ್ತಿದ್ದೀರಿ. ನನ್ನದು ಊಟ ಆಯಿತು, ನಿಮ್ದು ಆಯ್ತಾ ಊಟ? ಹೇಗಿದ್ದೀರಿ? ಮತ್ತೆ ಏನು ವಿಶೇಷ? ನೀವು ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ? ಮಾಡಿಲ್ಲ ಅಂದರೆ ಮಾಡಿ ಸರ್, ಆಯಿತಾ? ನಾನು ನೋಡ್ತೀನಿ ನೀವು ಮೊದಲು ಬಂದಿದ್ದೀರಾ ಅಂತ. ಹಾಂ, ಬಂದಿದ್ದೀರಿ, ಬಂದಿದ್ದೀರಿ. ಓಕೆ, ಒಂದು ಎರಡು ಸಲ ಬಂದಿದ್ದೀರಿ. ಸೊ ನಮ್ಮ ಚಾನೆಲ್ ಹುಟ್ಟು ಹಬ್ಬ ದಿವಸ ನೀವು ಬಂದಿದ್ದು. ಆ ದಿವಸ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಗೊತ್ತಿಲ್ಲ. ಮಾಡಿಲ್ಲ ಅಂದರೆ ಮಾಡಿ, ಆಯಿತಾ? ಎಂಕುಲು ಜಪ್ಪುನ ಬೊಡ್ಚ ಅಂಚಾಂಡ. ಆಹಾ, ಸೌಂಡ್ ದಿಯರಜ್ಜಿ, ಸೌಂಡ್ ದೇತದ ಮ್ಯೂಟುಡು. ಒಂಜಿ ವೇಳೆ ಲೈಟ್ ಪ್ರಾಬ್ಲಮ್ ಆಪುಂಡು. ಆ ಕಂಪ್ಯೂಟರ್ ಮೆಲ್ಲ ತಿರ್ಗದ ಅಂಚಿದಿಲ್ಲ. ಒಂಜಿ ಮಂದಿರ ಪಾಡ್ಲೆ ಬೋದಿತ್ತು ಇಂಚ. यार, दिल से सपोर्ट करना चाहिए तो कैसे भी कर सकते हैं ब्रो। अगर दिल से सपोर्ट करना चाहिए तो कैसे भी कर सकते हैं। ये हिंदी में क्यों बोला? हिंदी वाले को भी समझने दो बोल के। ನಿಕ್ಲೆಗೆಲ್ಲ ಚೂರು ಲೈಟ್ದ ಅಗತ್ಯ ಉಪ್ಪುಣತ. ಎಲ್ಲಿಯ ಲೈಟ್ ಬರ ತಿಕ್ಕಾವಿರುತ್ತ. ಇತ್ತ ಇತ್ತ ಹೊಸ ಸ್ಟೈಲ್ ಬೈದನತ ಎಲ್ಲಿಯ ಲೈಟ್ದ. ನಮ್ಮ ಊಟ ಆಯ್ತನ್ನ, ನಿಮ್ಮದು ಅನ್ನ ಪಣಂದಿಲ್ಲ. ನಮ್ಮದು ಆಯಿತು. ಮತ್ತು ನೀವು ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ? ನನಗೆ ಅದು ಗೊತ್ತಿಲ್ಲ. ಒಂದು ಹೇಳ್ತೀರಾ ಮಾಡಿದ್ದೀರಾ ಇಲ್ವಾ ಅಂತ? ಮಾಡದಿದ್ದರೆ ಹೋಗಿ ಪ್ಲೀಸ್ ಮಾಡಿ. ಹಾಗೆಯೇ ಒಂದು ಪಿನ್ ಐಡಿ ಹಾಕಿದ್ದೇವೆ, ಅದನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ ಹೊಸ ಹೊಸ ಪ್ರತಿಭೆ ಬಗ್ಗೆ ಪ್ರತಿಭೆಗಳಿಗೆ ಸಪೋರ್ಟ್ ಮಾಡಿ. ಮತ್ತು ದುಬೈಯಲ್ಲಿ ಯಾರು ಇರುವ ಅವರು ಲೈವ್ ನೋಡ್ತಾ ಇದ್ದರೆ, ಅವರಿಗೆ ಆದಿತ್ಯ ಅವರ ಒಂದು ಪ್ರೋಗ್ರಾಮ್ ಉಂಟು. ಅಲ್ಲಿಗೆ ಬಂದು ಎಲ್ಲ ಪ್ರೋಗ್ರಾಮನ್ನು ಚೆಂದ ಕಾಣಿಸಿಕೊಡಿ. मुझे हिंदी नहीं आता, कन्नड़ में बोल दीजिए थोड़ा ಪಂಡೇರಿ. ನಾನು ಎಂತ ಹೇಳಿದ್ದು ಗೊತ್ತುಂಟಾ? ನೀವು ರಾತ್ರಿ ಮಲಗುವಾಗ ಸಣ್ಣ ಲೈಟ್ ಹಾಕ್ತೀರಲ್ಲ, ಅದನ್ನು ಬಂದ್ ಮಾಡಿ, ಈ ಕಂಪ್ಯೂಟರನ್ನು ತಿರುಗಿಸಿಡಿ. ಬೇಕಾದರೆ ಒಂದು ಟವಲ್ ಹಾಕಿ. ಆಗ ಸ್ವಲ್ಪ ಲೈಟ್ ಬರ್ತದೆ. ಸೊ ಅದು ನಿಮಗೆ ಬೇಕಲ್ಲ ರಾತ್ರಿಗೆ, ಗೊತ್ತಾಯ್ತಲ್ಲ? ಮತ್ತು ಸಪೋರ್ಟ್ ಮಾಡೋದಂದರೆ ಅದೇ ಕೆಲಸ ಸ್ವಲ್ಪ ಇಲ್ಲದಾಗ ನೀವು ಮೊಬೈಲ್ ನೋಡ್ತಾ ಇದ್ದರೆ ಸ್ವಲ್ಪ ಬಂದು ಮೆಸೇಜ್ ಹಾಕುವುದು, ಸ್ಟಿಕ್ಕರ್ ಕಳಿಸುವುದು, ಮಾತಾಡ್ತಾ ಇರುವುದು, ಅದರಲ್ಲಿ ಸಹ ಸ್ವಲ್ಪ ವಾಚ್ ಅವರ್ ಜಾಸ್ತಿ ಬರ್ತದೆ. ಹಾಗೂ ಸಪೋರ್ಟ್ ಮಾಡ್ಬೋದು. ನೀವೊಂದು ಲೈಕ್ ಕೊಟ್ಟು ಸೀದಾ ಹೋಗಿ ಮಲಗುತ್ತೀರಿ. ಮತ್ತು ಆ ಸೋಫಾದಲ್ಲಿ ಮಲಗಿ ಟಿವಿ ನೋಡ್ತಾ ಇರ್ತೀರಿ, ಆ ಬಿಗ್ ಬಾಸು ಅದು ಇದು ಅಂತ. ನಿಮಗೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದೀನಿ ನಾನು. ಹೌದಾ? Okay, thank you so much sir, thank you. Laptop backup ಇಜ್ಜಿ. ಕಾಂಡೆ ಮುಟ್ಟ ಒಂಜಿ ಅವರ್ ರನ್ ಆದ್ ಶಟ್ ಆಫ್ ಆಪುಂಡು ಅಂದ. ಆಯ್ತಾ? ಸೆಟ್ಟಿಂಗ್ ಇಜ್ಜಾ? ಓ, ಅಂಚನ? Okay okay, no problem. Okay okay. ಏಪಲ ಒಂಜಿ ಟೈಮ್ ಉಪ್ಪುನಗ ಒಂಚೂರು ಚಾಲುದಿಲಿ. ಪಗೆಲಿಡ್ ದಾಲ ಬೇಲೆ ಕಂಪ್ಯೂಟರ್ ಇಜ್ಜಿ, ನಿಕುಲು ಪಿದಯಿ ಉಲ್ಲಾರು, ಟಿವಿ ತಗೊಂದುಪಾರು. ಅಪಗ ಒಂಜಿ ಚಾಲು ದೀದ್ ಬಲ್ಲೆ. ಚಾಲು ದೀದ್ ಬತ್ತೆ ಕುಡರ ಪೋನಗ ಒಂಜಿ ಗಂಟೆನಾಗ ಕುಡರ ಒತ್ತುಂಡ ಕುಡ ಉಂದು ಆಪುಂಡು, ಚಾಲು ಆಪುಂಡು. ಮನ್ಪೊಲಿ, ಒಂಚೂರು ಸಪೋರ್ಟ್ ಮನ್ಪುಲೆ ನಿಕುಲು. ಬೇಗ ಅವ್ರು ಆಂಡ ಬೊಕ್ಕ ರಗಲೆಚ್ಚಿ. ನಮಗೆ ನಿಮ್ಮ ತುಳು ಭಾಷೆ ಕಲಿಸೋಣ ಪಣೋದಿಲ್ಲ. ಹೌದೌದು, ಕಲೀರಿ ಕಲೀರಿ ನೀವು. ನಾವು ಮಾತಾಡುವಾಗ ನೀವು ನೋಡಿ, ಇವರು ಏನು ಮಾತಾಡ್ತಾರೆ, ಏನು ಹೇಳ್ತಾರೆ ಅಂತ ನೋಡಿ, ಹೇಳ್ತಾರೆ ಅಂತ ನೋಡಿ ನೀವು ಕಲಿಬೋದು. ಮತ್ತೆ ಚಾರ್ಜ್ ಇದ್ದಿದ್ದು ತೂಲೆತೆ ಅಂದಂದು ಚಾರ್ಜ್ ಅತ್ತ ಓರೋರ್ ಎಂಜಿನ ಆಪುಂಡು ಗೊತ್ತುನಾ? ಐಟ್ ಒಂಜಿ ಸೆಟ್ಟಿಂಗ್ ಉಪ್ಪುಂಡು. ಈತ ನಿಮಿಷ ಬೊಕ್ಕ ಅವು ಪವರ್ ಆಫ್ ಆಪಿನ. ಸೊ ಆ ಸೆಟ್ಟಿಂಗ್ ನೀ 24 ಅವರ್ಸ್ ಅಂಚ ಮೀನು ದಿಂಡ ಓಲ ಬರ್ಪುಂಡದ ನಿಂಗೆ ಗೊತ್ತುಜ್ಜಿ. ಯಾನ್ ತೂಪೆ ಎನ್ನೆಟ್ ಓಲ ಅಂಚತ್ತಲ್ಲ ಉಂಡ ಚಾನ್ಸ್ ಇಜ್ಜಿ. ನಾನು ಅಬ್ಬುಡಕೇನು ಆಯ್ ದೀಪೆ ಅವರವರ ರಕ್ಷಣಗಂತೂ ಇತ್ತ ಫುಲ್ ಕೊಡ್ತೇನು. ಈ ತೂವಂದಿನ ಪೂರ ಲೈವ್ಲ ಹೊಸ ಮೊಬೈಲ್ ತೂತು ಜನ ಇಟ್ಟಂಡಲ್ಲ, ಟಿವಿ ಇಟ್ಟು ಚಾಲು ದೀದು ಬಿಡು. ಕಂಟಿನ್ಯೂ ರನ್ ಒಂದು ಪಾಡು ಚಾರ್ಜ್ ದೀದು. ಟಿವಿ ಅಂತೂ ಚಾರ್ಜ್ ಎಪ್ಪುಂಡದ, ವ್ಯೂಸ್ ಆಪುಂಡು. ದಾಲ ಪ್ರಾಬ್ಲಮ್ ಇಚ್ಚಿ. ಅಕೌಂಟ್ ಒಂಜಿತ್ತು ನಾನು ಅವುಲು ಆಪುಂಡು. ಟಿವಿ ತೂಲೆ, ಮೊಬೈಲ್ ತೂಲೆ, ಟ್ಯಾಬ್ ತೂಲೆ, ದಾಲ ಪ್ರಾಬ್ಲಮ್ ಇಚ್ಚಿ. ಇಡೀ ದಿನ 24 ಅವರ್ಸ್ ಚಾಲು ದೀವೊಳಿ. ಒಂಜಿ ಲೈವ್ ಚಾಲು ದಿಂದ 20 ಪಿರ ಬನ್ನಗ ಏತ್ ಆತನ ತೂವೊಡು ಬೊಕ್ಕ ಪಿರ ಮನದಾನಿ ಸ್ಕಿಪ್ ಮಂತೊಂದು ಪೋಡು ಅಲ್ತಿರ್ದು ಕೂಡ ಚಾಲು ದೀವೊಡು ಅಂಚ. ಬೊಕ್ಕ ವೀಡಿಯೋಸ್ ಲಂಚ ವೀಡಿಯೋಸ್ದ ಪ್ಲೇ ಲಿಸ್ಟ್ ಉಂಡು ಒಂಜಿ ದೇವೆರ್ನ ಪೂರ ಒಂಜಿ ಪ್ಲೇ ಲಿಸ್ಟ್ ಬೇತೆನೆ ಉಂಡು. ಅವೇನು ಹೊರ ಚಾಲು ಮಂತಾಡ ಬಂದಾನ ಮುಟ್ಟ ಸಾಧಾರಣ ಆಪುಂಡು. ಬೊಕ್ಕ ಅವರ ಅಡಿಗೆದ ಉಂಡು, ಬೊಕ್ಕೊಂಜಿ ವ್ಲಾಗ್ಸ್ದ ಉಂಡು. ಸೊ ಬೇತೆ ಬೇತೆ ಉಂಡು. ನಿಕ್ಲೆಗ್ ಪುರ್ಸೊತಾನಗ ಒಂಜೊಂಜಿ ದೀವೊಲಿ ಅಂಚ. ಇನಿ ಒಂಜಿ ಒಂದೊಂದು ದಿಂಡ ಎಲ್ಲ ಒಂಜಿ ಅವೇಂದು ಈಗ ಅಂಚ. ಮೊಬೈಲ್ಲ ಚಾಲು ದೀವೊಲಿ ಮೀಯರ ಪೋನಗ ಅಡೆ ಪೋನಗ ಎಡೆ ಪೋನಗ ಒಂಜೊಂಜಿ ವೀಡಿಯೋ ದಿನವಲ ಒಂಜೊಂಜಿ ವೀಡಿಯೋ ತೂಯಿನೇನೆ ತೂವೊಚ್ಚಿ. ಹೊಸ ಹೊಸ ವೀಡಿಯೋ ಚಾಲು ದೀದ್ ಪೋಲೆ. ಮಲ್ಲ ಮಲ್ಲ ವೀಡಿಯೋನು ಸುರು ತೂಲೆ. ಅರ್ಧ ಗಂಟೆ ಎತ್ತಿನ 40 ನಿಮಿಷ ಎತ್ತಿನ ಭಜನೆ ಅವು ಪೂರ ಚಾಲು ದೀದ್ ಬಿಡ್ಲೆ. ವ್ಯೂಸ್ ಬರ್ಪುಂಡು ಬರ್ಪುಜಿಂದಾಲ ಜಿತ್ತ ಮುರಣಿ ತುಲ ಯಾನ್ ಧನಂಜನಕ್ಲ ಭಜನೆ ಪಾಡ್ದೆ ಐಕ್ ಕೊಂಚ ಕಮ್ಮಿಡ್ 200 300 400 ವ್ಯೂಸ್ ಬೈದು. ನಾವು ಓಕೆ ದಾಯೆ ಭಜನೆ ಏರ್ಲ ಇಂಟ್ರೆಸ್ಟ್ ದೆತ್ತೊಂಜೆರ್ ಅಂಡ ಇಂಟ್ರೆಸ್ಟ್ ಇತ್ತಿನಕುಲು ತೂಪೆರ್ ಒಂಜಿ ಆತೆ. ಯಾನ್ ಒರಿಯೆ ಪಾತೆರೊಂದುಲ್ಲೆ ಏರ್ಲ ಇಜ್ಜೆರ್ ದಾನೆ. ಓ ನಾರಾಯಣ್ ಬಾವಾ, ಬನ್ನಿ ಬನ್ನಿ ಜನರೇ. 50ಕ್ಕೆ 12 ಲೈಕ್ ಆಗಬೇಕು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಇವತ್ತು ಸಹ 50 ಲೈಕ್ ಆಗ್ತದೆ ನೋಡೋಣ. ಮೆಂಬರ್ಶಿಪ್ ದಾದ ಲಾಭ? ಮೆಂಬರ್ಶಿಪ್ ದಾದ ದಾದ ಲಾಭದ ಅಲಜ್ಜಿ. ನಿಕ್ಲೆಗ್ ಮೆಂಬರ್ಶಿಪ್ ದೆತ್ತೊಂಡ ನಿಕ್ಲ ಮೆಸೇಜ್ ಪೂರ ಮಿತ್ತು ತೋಜುನ ದಾದನ ಉಂಡವು ಎಂಕಿತ ಗೊತ್ತುಜಿ. ಅವು ಇತ್ತ ಓಪನ್ ಆತುಜಿ. ನನ ಆವೊಡು 4000 ಆನಗ ಓಪನ್ ಆಪುಂಡು. ಇತ್ತ ಖಾಲಿ ಸ್ಟಿಕ್ಕರ್ಸ್ ಓಪನ್ ಆತನ ಅಂದ್. ಅವು ಎಕಡೆ ಸರಿತ ಕಾಸ್ಪಾರ್ ತುಯಲ್ಗೆ ಅವು ಪೋಯಿಜಿಗೆ. ನಿಕ್ಲು ಒಂಜೊಂಜಿ ಒತ್ತು ತೂಲೆ, ಒಂಜಿ ಕಾಸು ಪಾಡ್ಲೆ, ಒಂಜಿ 50 ರೂಪಾಯಿ 100 ರೂಪಾಯಿ ಪೋಂಡ ಪೋಪುಂಡು. ಎಂಕೆ ಬರ್ಪುಂಡು, ಬೇತೆರೆಗ್ಲ ಪೋಪುಜಿ ಪೋಡಿಚ್ಚಿ. ಎಲ್ಪ ಪರ್ಸೆಂಟ್ ಎಂಕ್ ಬರ್ಪುಂಡು, ನೂದೆತ್ ಎಲ್ಪ ಪರ್ಸೆಂಟ್ ಏತ್? ಎಲ್ಪ ರೂಪಾಯಿ, ಎಲ್ಪ ರೂಪಾಯಿ ಎಂಕ್ ಬರ್ಪುಂಡು, 30 ರೂಪಾಯಿ ನಿಕ್ಲೆ ಯೂಟ್ಯೂಬ್ ಪೋಪುಂಡು ಅಂಚ. ಕಪ್ಪು ನಕುಲು ಪನೊಂದಿತ್ತೇರು. ಕಪ್ಪು ನಕುಲ ಅವೇಂಜಿನ ಕಪ್ಪು ನಕುಲು ಎಂಕ್ ಅರ್ಥ ಆಯ್ತು. Super live, thank you so much Trisha, thank you. ಅಲೆ ಅಡೆಗ್ ಜಿಪೇಡ್ ಪಾಡ್ಲೆ ನೂದ್ರುಸು ಅರೆಗೆ ತಿಕ್ಕುಂಡು. ಇಜ್ಜಿ, 100 ರೂಪಾಯಿ ತಿಕ್ಕುಜಿ, 50 ರೂಪಾಯಿ ಎಂಕ ತಿಕ್ಕುಂಡು, 30 ರೂಪಾಯಿ ಯೂಟ್ಯೂಬ್ ಪೋಪುಂಡು. ಕಪ್ಪು ಸಿಸ ಅಂದನ್ ಕಪ್ಪು ಸಿಸ ಮಾಮು ಲಿಖಿತ್ ರಾಜು ಒಂಜಿ 500 ಪಾಡ್ಲೆ ಯಾನ್ ಪಾಡ್ದು ತೂಪೆ. ದೇವರೇ ನಿಖಲ ಪುರ ಮಂಡೆ ಖರ್ಚೆ. ಓ ರಾಮ, ಐದು ಇಂಚ ಅನ್ಬಿಡಿ. ನಿಕುಲು 500 ಪಾಡ್ಲೆ, ಯಾನ್ ಬತ್ತಿನ ಪಿರ ಕೊರ್ಪೆ, ಬತ್ತಿನಾತ್ ಪಿರ ಕೊರ್ಪೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಆಗಿದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತೆ ಎಲ್ಲರೂ ಬಂದು ಒಂದು ಲೈಕ್ ಕೊಡಿ ನಮಗೆ. 50 ಲೈಕನ್ನು ಮಾಡಿ ಇವತ್ತು ಹೇಗಾದರೂ ಮಾಡಿ. ಬತ್ತಂಡ ಇರೆಗೆ ಅತ್ತೆ ಮಾರ್ರೆ ಅವನದಲ್ಲಿರು ಅಂದ್ ಎಂಕ್ ಮುಪ್ಪ ಎಲ್ಪ ರೂಪಾಯಿ ಬರ್ಪಿನತ್ತ, 30 ರೂಪಾಯಿ ಯೂಟ್ಯೂಬ್ ಹೋಗುಂಡು. ಲಾಸ್ ದಾಲೆಜ್ಜಿ ಅವನದಲ್ಲಿರು ಅಂಚ ದಾಲೆಜ್ಜಿ. ನಿಕುಲು ಒಂಜಿ ಪಾಡ್ ತೂಲೆ, ಒಂಜಿ 100 ರೂಪಾಯಿ ಪಾಡ್ ತೂಲೆ. ಅಪಗ ಅದು ಗೊತ್ತಾಪುಂಡತ. ಮಾತ ಸೆಕ್ಷನ್ ಇಡ್ಲ ಪೋದು ಒಂಜಿ ನೂದು ನೂದು ಪಾಡ್ ತೂಲೆ, ಪೋಪುಂಡ ತೂಕ. ಜಸ್ಟ್ ಒಂದು ಚೆಕ್ ಮನ್ಪೆರ್ ಆತೆ. ರಕ್ಷಣೆ ಈ ಪಾಡ್ ತುಲ. ಹಾಂ, ಅಡೆ ಅಕೌಂಟ್ ಇಜ್ಜ ಅಂದದ. ಕಾಸಿಲ್ಲ ಅವನಿ ಡೈಲಾಗ್ ನೀ ಏಪ ಬುಡ್ಪಾರ ಮಾರ ಎಂತ ದಾದಂದಿ ಗೊತ್ತಾಗ. ಎನ್ನಡ 11 ರೂಪಾಯಿ ಉಪ್ಪು ನೋಡೋದಿಲ್ಲ. 11 ರುಪೀಸ ಪತ್ತೊಂಜಿಲ್ಲ ಪ್ಲೇ ಸ್ಟೋರ್ ಬನ್ನೋದಿಲ್ಲ. ಓ ಅಂದ, ಓಕೆ ಓಕೆ. ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಲೈವಿಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡೋರು ಸಬ್ಸ್ಕ್ರೈಬ್ ಮಾಡಿ. ಹೊಸ ವರುಷವ ಹೊಸಬನೆ ನಿಂತಿರುವ ಹೊಸ ಜೋಡಿಗೆ ಶುಭವಾಗಲಿ. ಓಕೆ, ನಮ್ಮ ಸಿಟಿದ ಪದ್ಯ ಗೊಬ್ಬುಗನ ಏರ್ ಲೆಜ್ಜೆ ಇರುತ್ತೆ ನಮ್ಮನೆ ಫುಲ್ ಸಿಟಿ ಬಾಡ್ದು ಪದ್ಯ ಅನ್ಬಿನ. ಜೇನಿನ ಹೊಳೆಯೋ, ಹಾಲಿನ ಮಲೆಯೋ, ಸುದೆಯೋ ಕನ್ನಡ ಸವಿನುಡಿಯೋ, ಸುಮಧುರ ಕೋಗಿಲೆ ಹಾಡುವ ಹಾಗೆ ಸುಮಧುರ ಸುಂದರ ನುಡಿಯೋ, ಜೇನಿನ ಹೊಳೆಯೋ, ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿನುಡಿಯೋ. ಕವಿ ನುಡಿ ಕೋಗಿಲೆ ಹಾಡಿದ ಹಾಗೆ, ದಪದ ರಿಸರಿ ಗಾ ಪದ ಸರಿ ದಸ, ಸವಿ ನುಡಿ ತನ್ನನೆ ಗಾಳಿಯ ಹಾಗೆ, ಕವಿ ನುಡಿ ಕೋಗಿಲೆ ಹಾಡಿದ ಹಾಗೆ, ಸವಿ ನುಡಿ ತನ್ನನೆ ಗಾಳಿಯ ಹಾಗೆ, ಒಲವಿನ ಮಾತುಗಳಾಡುತ್ತರಿರಲು ಮಲ್ಲಿಗೆ ಹೂಗಳು ಅರಳಿದ ಹಾಗೆ, ಮಕ್ಕಳು ನುಡಿದರೆ ಸಕ್ಕರೆಯಂತೆ, ಅಕ್ಕರೆ ನುಡಿಗಳು ಮೊಕ್ಕಂತೆ, ಪ್ರೀತಿಯ ನೀತಿಯ ಮಾತುಗಳೆಲ್ಲ ಸುಮಧುರ ಸುಂದರ ನುಡಿಯೋ. ಆ ತಂಬ ತೆಮ್ಮರೇನು ಕೊನೊತುಜೇರ ಮಾರ್ರೆ, ನನಲ ಎಲ್ಲೆಗು ಬೊಡ್ಚಿಗೆನ ಅಕ್ಲೆಗ್ ಏರು ಏರ್ ಏರ್ನ ಎನ್ನೊಂದು. ಜೇನಿನ ಹೊಳೆಯೋ, ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿನುಡಿಯೋ, ಕುಮಾರ ವ್ಯಾಸನ ಕಾವ್ಯದ ಚಂದ, ಕವಿ ಸರ್ವಜ್ಞನ ಪದಗಳಂದ, ಕುಮಾರ ವ್ಯಾಸನ ಕಾವ್ಯದ ಅಂದ, ಕವಿ ಸರ್ವಜ್ಞನ ಪದಗಳಂದ, ದಾಸರು ಶರಣರು ನಾಡಿಗೆ ನೀಡಿದ ಭಕ್ತಿಯ ಗೀತೆಗಳ ಪರಮಾನಂದ, ರನ್ನನು ರಚಿಸಿದ ಒನ್ನಿನ ನುಡಿಯು, ಪಂಪನು ಹಾಡಿದ ಚಿನ್ನದ ನುಡಿಯು, ಕನ್ನಡ ತಾಯಿಯು ನೀಡಿದ ವರವು ಸುಮಧುರ ಸುಂದರ ನುಡಿಯು, ಜೇನಿನ ಹೊಳೆಯೋ, ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿ ನುಡಿಯು. ಆ ಎಲ್ಲೆ ಈದಿಗೆ ಎಂಕ್ಲೆಗ್ ರಜೆ ಬೊಕ್ಕ ಓಣಂಲ ಉಂಡು ಆನಿ ಅಣ್ಣ ರಜೆ ಈದಿಗೆ ವಾಪಸ್ ಬಂದೆ ಬಂದಿದ್ದಾರೆ. ಪ್ರಿಯಾಂಕರ್ ಅವರು, thank you Priyankar ಅವರೇ, ಹೇಗಿದ್ದೀರಿ? ಒಲಿಸ್ ಚಲಿಸುವ ಮೋಡಗಳು, ಹೌದು ಹೌದು. ಓಣಂ ಹಿಂದುಳಿನ ಮಾರ್ರೆ ಪನೊಂದುಲ್ಲೆರ್ ಅಂದಂದು ಓಣಂಗೆ ರಜೆ ಇತ್ತು ಆ್ಯಕ್ಚುಲಿ. ಊರುಡು ಗೊತ್ತುಜ್ಜಿ, ಮೂಲು ಎಂಕ್ಲೆಗ್ ಇಂದೆಕ್ ರಜೆ, ಈದ್ಗೆ ರಜೆ. ಊರುಡು ಈದ್ಗಳ ಓಣಂಗಳ ಒಟ್ಟಿಗೆ ಅದು ಪೆಲೆ ಈದ್ ಮಿಲಾದಿಲ್ಲ ಅಂದಂದು. ರಕ್ಷನ್ ಓಣಂ ಬಂದ. ಓಕೆ ಓಕೆ ಮಲ್ಲೆಜಿ ರಡ್ಲ ಒಂಜಿ ಅಪ್ಪಂಡ ಬಿರಿಯಾನಿ ಬರುವ ಪನೊಂದುಲ್ಲೆರ್. ಎಂಕ್ಲೆಗ್ ಇಜ್ಜೆ, ಎಂಕ್ಲೆಗ್ ಓಣಂದ ವನಸು ಪೋಯರೆ ಉಂಡು ತೋಡಿತ್ತೆ ದಾದ ಆಪುಂಡು. ಸಿಪಿ ಅಕ್ಕ ಅವನು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಮೆಸೇಜ್ ಆಗ್ತಾ ಇರಿ. ತೆಂಬರೆ ಎಲ್ಲೆ ಒಂಜಿ ದಿನ ಅಕ್ಲೆಗ್ ಕೊರ್ಲೆ ರೆಂಟ್ಗೆ ಅವನೊಂದು ಇಜ್ಜಪ್ಪ, ಅವು ಕೊರ್ರೆ ಆಪುಚಿ. ಅವು ಎನ್ನ ಯಾನ್ ಯಾನ್ ಕಾಸ್ಕೊಳ್ ಕಂದಿನಿಗೆ ಭಾರಿ ಶೋಕುಂಡವು. ಪದ್ಯ ಪಂಡ್ರೆ ಶೋಕಾಪು, ಬೆಳ್ಳಿ ಮೂಡಿತು ಪಂಡ್ರೆ ಖುಷಿ ಆಪು. ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು ಜೋರು ಬಿಟ್ಟರೆ ನಲ್ತೊಂದು ಬಂದ್ಕಂದಾಪ್ ನಿಂಗೆ. ನಾನೊಂಜಿ ಅವು ಲೈಟ್ ಕಾಣಪೆ ನಂದು ಇಂದೆತ ಲೈಟ್ ಉಂಡ ತಿರುಗುನಂಜಿ ಡಿಸೈನ್ ಬರ್ಪುಂಡತ ಪೂ ಪೂ ತಲಕ ಲೈಟಿಂಗ್ ಆಪಿನ ಅವೇನು ಬಾರ್ದು ನಲಿಪೋಡು ಪದ್ಯವನ ಅದ ಒಂತೆ ವ್ಯೂಸ್ ಜಾಸ್ತಿ ಆಪುನದು. ಬನ್ನಿ ಬನ್ನಿ ಪ್ರಿಯಾಂಕರವರು, ಏನಾಯ್ತು? ಎಲ್ಲಿ ಹೋದ್ರಿ ನೀವು? ಯಾಕೆ ಮಾತಾಡಲ್ಲ ಮಾತನಾಡಲ್ಲ? ಇನಿ ಮಸ್ತ್ ಜನ ಬೈಜ್ಯರು ಮಾರೆ, ಬರ್ಪಿನ ಅಕುಲು ಅಕುಲು ಪೂರ ಬೈದೊಡ್ಡಿ ತೋರ್ತು ಅಜಿಪಲ ಕಾತು ಅಂತ ಏತೋ ಜನ ಬೈಜ್ಯರು. ಇನಿ ಬರಿಟ್ ರಡ್ಡ್ ಪುಗ್ಗೆ ಬರ್ಪುಂಡಲ ಕಟ್ಟಲೆ ಒಣಂದುಲ್ಲೆರ್. ಕೋಸ್ಟಲ್ ತೆರೆ There is error under processing ಬತ್ತನು. ಓ ಅಂದ, ಓಕೆ. ಅವು ಮಲ್ಲ ಇನಿ ಸ್ಟಾರ್ಟ್ ಆಯ್ನ ಅಂಚನದ ಅನ್ನ ಮನ್ಪೊಚ್ಚಿ ಮಲ್ಲೆ ಜುಪ್ಪಾಡು. ಹಾಯ್ ಹೂ ಹಾಯ್ ಬತ್ತೀರು. कैसे हो? खाना हो गया? स्पेशल क्या है आज? बुर्जी और राइस है भाई। आपको क्या था सर? लाइक डन भैया बनदे। आप कल नाम बोला था, मेरे को नाम भूल गया। क्या नाम बोला था? ಲೈಕ್ ಡನ್ ಭಯ್ಯ ಬಣದಲ್ಲೇರು. ಪ್ರಿಯಾಂಕಾ ಅವರೇ, ಎಲ್ಲಿ ನೀವು? ಗೋಪಾಲ್ ಅಂಬೋರ್ ಬರ್ತೀರಾ? Hi Gopal bro, welcome to live. ಹೇಗಿದ್ದೀರಿ? भाई, वड़ा पाव खाना है, 10 रुपये फोन पे कर दो प्लीज़. ಚಾನೆಲ್ ಆಕ್ಟಿವಿಟಿ ಗೋಪಾಲ್ ಬ್ರೋ, 7.5 ಸಬ್ಸ್ಕ್ರೈಬರ್. ಸರ್ ಸರ್, ನೀವು ನೀವು ದೊಡ್ಡ ಯೂಟ್ಯೂಬ್, 7,000 ಸಬ್ಸ್ಕ್ರೈಬರ್ ಇದ್ದಾರೆ ನಿಮಗೆ ಸರ್. ನೀವು ವಡಪಾವಿಗೆ ನಮ್ಮ ಹತ್ರ ಹಣ ಕೇಳುವುದಾ? ಹೇಗಿದ್ದೀರಿ ಮತ್ತೆ? ಫಸ್ಟ್ ಟೈಮ್ ಬಂದಿದ್ದೀರಾ ನಮ್ಮ ಲೈವ್ಗೆ? Please, thank you so much ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ ಸರ್. ಗೋಪಾಲ್ ಹಂಬೋರ್ ಅವರೇ, ಎಲ್ಲಿಂದ ಬಂದಿದ್ದೀರಿ ನೀವು? ಕನ್ನಡ, ತುಳು ಅಲ್ಲ ಹಿಂದಿ? ಲಕ್ಷನ್ ಕುಲಾಲ್ ಸಂಪತ್ತನ್ನ ಪೋಯಿನಿ ಪಂದ್ ಅಂದೆ ಆರೆ ಬೇಜಾರಾಂಡ ಅಂದು ಈ ಬೊಕ್ಕ ಅರ್ನ ಒಂದೆಟ್ಟು ಪುದಾರ್ ಬೈದ ಮಾರೆ ಪೋದು ಅರಡ ಲಡೆ ಮಂತ ನೀರ ಅಲ್ಲ ಅಮ್ಮಿನೆಟ್. ಪರಸು, ನಮ್ಮ ಹೊಲದಲ್ಲಿ ದಾಳಿಂಬೆಯನ್ನು ಬೆಳೆದಿದ್ದೇನೆ, ಪೊಮೊಗ್ರೆನೇಟ್ ನಿಮ್ಮ ಊರಿಗೆ ಕಳಿಸ್ತೀನಿ. ಹೌದಾ? Okay okay sir, okay, no problem, thank you so much. Hi, Hindi बनदले. ओ अंदा, ओके ओके, आप हिंदी से, ओके, नो प्रॉब्लम. आप हम्भोर, ओके, कहाँ से है सर? गोपाल हम्भोर, कहाँ से आप भाई? नहीं डायलॉग डालोगे क्या? हल्का में ले लिया भाई। भाई, नहीं डालोगे क्या? हल्का में ले लिया। नहीं नहीं, हल्का में नहीं लिया। जैसा मैं देखा आपका चैनल, जब भी हमको पता चला आपको, आप तो बड़े आदमी है थोड़ा, 7,000 तो है अभी कोई, फिर हम लोग तो छोटा है. अच्छा, ಅಂಚತ್ತಿ ಬೊಕ್ಕ ಇಂಚಿನ ಯಾನು ಆ್ಯಸಿಡ್ ಯಾನೆ ಅಕೌಂಟೆಡ್ ಯಾನೆ ಎನ್ನ ಅಕೌಂಟೆಡ್ ಯಾನೆ ಆ ಅಕೌಂಟೆಡ್ಲ ಯಾನೆ ಈ ಆ ಅಕೌಂಟೆಡ್ ಈ ಕರೆಕ್ಟ್. ಬಟ್ ಅವು ಎದುರುದಕ್ಲೆ ಗೊತ್ತು ಪೂಜಾತ ಅಕುಲು ಸಂಪತ್ತನ್ನೇ ಪನ್ಪಿನಿಂದ ಅವು ರಾಂಗ್ ಮೆಸೇಜ್ ಪೋಪುಂಡು ಬೊಕ್ಕೊರಿಯಾಗ. ಫೇಕ್ ಐಡಿ ಅಂಚಾದೆ ಗಲಾಟೆ ಆಪಿನಿ. ಕೆಲವರು ನೆರ್ಪೇರು ಬೊಡ್ಚಂದ ಪುರ ಐಕ್ ನಿಕ್ಲ ನೆರ್ಪೇರು ಬೊಕ್ಕ ಈತ ಏರ್ನಲ ಪುದರ್ ಮಂತೊಂದು ಪೋಂಡ ನಿಕ್ಲ ನೆರ್ಪೇರು ಅಕುಲು ಐಕ್ ಬೋಡಾದ್ರ ಪಂಡಿನಿ ಯಾನ್ ನಿಕ್ ಐಡಿ ಮನ್ಪೇರತ್ತಿನ ಬೇತಿನ ಐಡಿ ಮನ್ಪು ಹೊಸ ಹೊಸದ ಐಡಿ ಮನ್ಪು ಪುರ ಬರಂದಿನ ಅಂಚಿನ ಏರ್ನಲ ಪುದರ್ಡ್ ಇತ್ತಿನ ಕಲೆನ ಮಂತೊಂದು ಪೋಂಡ ಅವು ಅಕ್ಲೆಗ್ ಬೊಕ್ಕ ಬೇಜಾರಾಪುನಂತೆ ಪಂಡತೆ ಎಂಕೆ ಎನ್ನ ಪುದರ್ಡ್ ಈ ಬತ್ತಂದ ನೆನಪು ಯಾನ್ ಪಾತೆರ್ನ ಸ್ಟೈಲ್ ಬೇತೆ ಅಪ್ಪುನು ಟೈಪಿಂಗ್ ಮಂತೊಂದು ಆ ಜನ ಪಾತೆರ್ ಸತಿಗೆ ಬಾಕಿ ತಕೊಳ್ದಲ್ಲ ಪಂದು ಒರನೆ ನೆರಿ ಎಡ್ಡ ಬಿಚ್ಚಾದ ಅಂಚ. ಆ ಮೆಟ್ಲ ಈ ಮೆಟ್ಲ ಯಾನೆ ಲಡೆ ಮಲ್ತಿನ ಆ ಅಂದ ಈಯ ಲಡೆ ಮಂತಿನ ಆ ಮುರಣಿ ಗೋಪಾಲ ಅಂಚನೆ ಮಂತದ ಇತ್ತಿನಗಳು ಪೋತಿರನ್ನಲ್ಲ. ರಕ್ಷನ್ ಕುಲಾಲ್ ಅರೆಗ್ ಪೋಡಿ ಪಾಯರೆ ನಂದ. ಓಕೆ ಓಕೆ, ಏರ್ಲ ಇಜ್ಜಾಂಡ್. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಏರ್ಲ ಅಜ್ಜಿನ ಮಲ್ಲೆಜ್ಜಿ ಎಂಕಲನೆ ರಡ್ಡೆ ಅಕೌಂಟ್ ಇತ್ತೀನಿ ಬೊಕ್ಕ ನಿಕ್ಕುಳ್ಳೆ ರಡ್ಡಿ ಜನ ಲಡೈದೆ ಮನ್ಪೋಡುಂದುಂಡು ಖಾಲಿ ಮೆಸೇಜ್ ಪಾಡ್ನ ಯಾವ್ಜ. ಸೂಪರ್ ಸೂಪರ್ ಬಂದಿದ್ದೀರಿ. Welcome to live. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಆರು ಮೆಸೇಜ್ ಆವಡೊಂದು ಮನಿಪಂದ ಕುಲ್ದಿನಿ. ಓ ಅಂದ, ಓಕೆ ಓಕೆ. ಮೆಸೇಜ್ ಅವು ಲಡಾಯಿ ಮಂತಜಿನಲ್ಲ ಮೆಸೇಜ್ ಆಪುಂಡು ಇಂಚಲ ಪಾಡೊಲಿ. ಒರಿಯ ಕೊರಿಯತ್ತೆ ರಡ್ಡ್ ಐಡಿ ಇತ್ತು ನನ್ನಿಂಡ, ರಡ್ಡ್ ಮೊಬೈಲ್ ಇತ್ತಲ್ಲ. ಒಂಜಿ ಐಡಿ ಒಂಜಿ ಪುದರ್ ಪಾಡೋದು ಅದನ್ನೆಲ್ಲ ಕುಡೊರಿಯಡು ಉತ್ತರ ಕೊರ್ಪಿನಿ, ಕುಡೊರಿಯಡು ಪಾಡ್ನು, ಕುಡೊರಿಯಡು ಉತ್ತರ ಕೊರ್ಪಿನಿ, ಕುಡೊರಿ ಪಾಡ್ನು, ಕುಡೊರಿ ಉತ್ತರ ಕೊರ್ಪಿನಿ. ಅವು ಪೂರ ಟೆಕ್ನಿಕ್. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್ ಎಂಚೊಲ್ಲರ್ IT ಇಂದೆಟ್ಲ ಅಂಚನೆ ಮನ್ಪೊಲಿ ನಿಕ್ಲೆ. ರಡ್ಡ್ ಐಡಿ ಮೊಬೈಲ್ ಇತ್ತುಂದಂಡ ಒಂಜೆಟ್ ಒಂಜಿ ನಿಕುಲ್ ನಿಕುಲೆ ಪಾತೆರ್ಲಕ್ಕ ಒಂಜಿ ಸಂಭಾಷಣೆ ಮಂತೊಂದು ಪೋಪಿನ ಅಂಚ. ಅಬ್ಬ ಯಾನ್ ಅರೇನು ಪೋಡಿ ಪೇರೆ ಮಲ್ತೀನಿ. ಓ ಅಂದ, ಓಕೆ ಓಕೆ. ಆರು ನಂಬುದಿತ್ತೇರು ಅಂದ. Okay okay okay. Super super super. Coastal spice, okay. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಾ ಲೈವ್ಗೆ? ಇನ್ನಿಜ ಲೈವ್ ಭಾರಿ ಜನ ಕಮ್ಮಿ ಮಾರದಾನೆ, ವ್ಯೂಸೇ ಬರೋಂದುಜ್ಜಿ. Super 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 ಮಾಡೋದಿಲ್ಲ. ಬನ್ನಿ ಬನ್ನಿ ಜನರೇ ಬನ್ನಿ, ಎಲ್ಲರೂ ಬನ್ನಿ, ಸಪೋರ್ಟ್ ಮಾಡಿ. ಸಚಿನ್ ವೈಜಿ ಬತ್ತೆ ಬ್ರೋ ಬಂಡಿರು. Thank you so much Sachin bro. ಎಂಚೆಲ್ಲರು ಬಲ್ಲಿ ಬಲ್ಲಿ, welcome to live back. ನನಂಜಿ like ಕೊರ್ರೆ ಪೋಚೆ ಪೋಪುಂಡವು ನಲ್ಪ ಆತಂಡು ನನ್ನ ಪತ್ತು ಲೈಕ್ ಆವಡು. ಏರ್ ಮತ್ತೆ ಬತ್ತದ ಲೈಕ್ ಕೊರ್ರೆ ಮನಸ್ಸುಂಡ? ಪ್ಲೀಸ್ ಮತ್ತೆ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪು ಲೈಕ್ ಲೈಕ್. ಇನ್ನಿಲ್ಲ ಸೆಕೆಂಡ್ ಟೈಮ್ ಐವ ಆಪುಂಡು, ಕೋಡೆ ಆತನ 54ದನ್ನ. फलक तक चल साथ चल, फलक तक चल साथ चल. ನಾವು ಬನ್ನಿ ಬನ್ನಿ ಜನ ಬರ್ಪೇರು ಬ್ರೋ ಅನ್ನೋದಿಲ್ಲ. ಅಂದಂದು ಬರ್ಪೇರು ಬರ್ಪೇರು ತೂಕ ಬರ್ಪೇನಗಳು ಬರುವೇನು ತೂಡು ಏರು ಬರ್ಪೇರು ಅಂತ ಫಿಕ್ಸ್ ದಾಕ್ಲು ಉಳ್ಳೇರು ಕೆಲವರು. ಅಕ್ಲೇನು ಕಾಪು ನಾನು ಬರಡೋರ ಅಂತ. ನಮ್ಮ ಅಂಗಡಿ ಇದಲ್ಲ ಕಣೆ, ಸೇಮ್ ಒಂಜಿ ಅಂಗಡಿ ಬತ್ತು ಪೋಪೇರ್ತಾ ಮೇರೆ ದಿನೋಲ ಬರ್ಪೇರು ಒಂಜಿ ದಾದನ ಕೊನೆಯರ ಬರ್ಪೇರು ಅಂಚ ಒಂಜಿ. ಇನ್ನೊಂತೆ ಜನ ಕಮ್ಮಿ ತೋಜೊಂದು ದಾಯಗಂದು ಗೊತ್ತುಜ್ಜಿ. ಪೂರ ಪಿದೈ ಪ್ರೋಗ್ರಾಮ್ ಆವೊಂದುಂಡು ಅದೆಲ್ಲ ಗೊತ್ತುಜ್ಜಿ ಒಲ್ಲ. ಬನ್ನಿ ಜನರೇ ಬನ್ನಿ ಲೈವಿಗೆ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ನಾನೊಂಜಿ ಹೊರ ಲಕ್ಕುವಪ್ಪ. ಎಲ್ಲಿದ್ದಾರೆ ಬ್ರೋ? ಇರೇನೆ ಚೇರ್ ಬಣದಲ್ಲೇರು ಅವ ಯಾನ್ ಲಕ್ಕದೋರು ಅಂಚಿಂಚಿ ಪೋಯಿನಿ ಒಂಚೂರು ಕಾರಿಗೆ ಒಂದು ಆಯರೆ. ಬೊಕ್ಕ ದಾದ ಒಣಸ್ಮಂತಾರೆ ಸಚಿನ್ ಬ್ರೋ? ಇರಗೆ ಏತ್ ಡ್ಯೂಟಿ? ಏತ್ ಗಂಟೆ ಇರ್ತದೆ? ಏತ್ ಗಂಟೆ ಬಿಟ್ಟ ಡ್ಯೂಟಿ? ಡಾಕ್ಟರ್ನ ಸಮಯ ಏತ್ ಗಂಟೆ ಮುಟ್ಟ? ನಾರಾಯಣ ಬ್ರೋ ಉಳ್ಳೆ ಬಣದಲ್ಲೇರು. ಉಳ್ಳೆ ಉಳ್ಳೆ ಮಾತೆಲ್ಲ ಉಪ್ಪಳೆ ಒಂತೆ. ಇನ್ನೊಂಜಿ ಸ್ಪೆಷಲ್ ಉಪ್ಪಳೆ ಮಾತೆಲ್ಲ ಎಲ್ಲ ರಜೆ ಆತ ಮಾತೆಲ್ಲ ಒಂತೆ ಬರ್ ತುತ್ಪ್ಲೆ ಮೆಸೇಜ್ ಪಾಡೊಂದು ತ್ರಿಷಾ ಒಲ್ಲಲು ಬೊಕ್ಕ ಕೋಸ್ಟಲ್ ಸ್ಪೈಸ್ ಒಲ್ಲೆರು ಬಲ್ಲೆ ಒಂತೆ ಸ್ಪೆಷಲ್ ಇನಿ ಮೆಸೇಜ್ ಮಾಡಲಿ. ದಾಲ ವೀಡಿಯೋ ಎಡಿಟಿಂಗ್ ಇಜ್ಜತೆ ನಿಮಗೆ? ಪತ್ತೆರ್ದ ಆಜಿಯ ವಾ ಸೂಪರ್ ಏರಿ. ಸೊ ಜಿಮ್ಮು ಮೀನಿ ಪೋಪರ ಇದು ಎನ್ನ ಕಿರೀಟ ಹೆಜ್ಜೆ ಬನ್ನೊಂದಿಲ್ಲ ಅಂದು ಕಿರೀಟ ಹೆಜ್ಜೆ ಆತೈತೆ. ಏರುಗಳ ಹೆಜ್ಜೆ ಕಿರೀಟ ಎರಡು ಉಂಡು, ಎರಡಲ್ಲ ಹೆಜ್ಜೆ ಫೋನ್ ನನ್ನ ಕಿರೀಟ ಬರೋದು ಇಕ್ಕುಜ ಅಂದು. ಆ ಉಂಡು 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 ಉಂಡು. ತ್ರಿಷಾ ಮೂಜಿ ನಂಬರ್ ಇರ್ತದೆ. ಸೂಪರ್ ಬಣ್ಣದಲ್ಲಿರು ಬನ್ನಿ ಬನ್ನಿ. ಕೋಸ್ಟಲ್ ಸ್ಪೈಸ್ ಉಲ್ಲ ಬಣ್ಣದಲ್ಲಿರು ಖಾಲಿ ಇತ್ತಡೆ ಯಾವ್ಜಿ ಒಂಜೊಂಜಿ ಮೆಸೇಜ್ ಮಾಡೋದು ಪೊಡು. ಅಪಗ ಜನ ಬರ್ಪೇರು ಲೈವ್. ಜನ ಉಳ್ಳೇರಿಂದ ಜನ ಇತ್ತಂಡ ಜನ ಬರ್ಪೇರು, ಜನ ಇಜ್ಜಿಂದನ ಜನ ಬರ್ಪುಜೇರು. ನಿಕ್ಲು ಮೆಸೇಜ್ ಮಾಡಿ ಅವು ಒಂದೇಕು ಪೋಪುಂಡು, ನಾರ್ಮಲ್ ಮೋಡ್ ಪೋಪುಂಡು, ಜನ ಕಮ್ಮಿ ತೋಜು ಪಾಡು. Yes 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 yes. Message sticker, message sticker, super chat, ಕಾಸು ಕಾಸು ಕಾಸು. ನೋ ಬ್ರೋ, ಬಯ್ಯ ರನ್ನಿಂಗ್ ಮಂಗಲ ಸ್ಟೇಡಿಯಂ. ಓ ಅಂದೆ, okay okay okay. Mangala stadium ಕೈತಲೆ. ಅಚ್ಚಾ, ಏತ್ ರೌಂಡ್ ಪಾಡುವರು? ಪತ್ತು 10,000 ಸ್ಟೆಪ್ಪ ರನ್ನಿಂಗ್ ಹಿಡ್ದು ಬ್ರಿಸ್ಕ್ ವಾಕ್ ಎಡ್ಡೆ ಪನ್ಪೇರು ಮೆಲ್ಲ ಒಂತೆ medium fast, sorry, medium fast. ನಾರಾಯಣ ಕುಲಾಲ್ ಸೂಪರ್ ಪಣದಲ್ಲೇರಿ. ಲೈವ್ ಜಾಸ್ತಿ ಪೋಯಿನಕ್ಲೆಗ್ ಕಿರೀಟ ತಿಕ್ಕುನಿ ನಾರಾಯಣ ಸಚಿನ್ ವೈಜಿ ಡೈಲಿ ಒಂಜಿ 7 ಕಿಲೋಮೀಟರ್ ರನ್ನಿಂಗ್ ಉಂಡು ಒಂದೇ. ಆ ಓಕೆ ಓಕೆ ಓಕೆ, ಎಡ್ಡೆ. ಸಪೋರ್ಟ್ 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 ಪನ್ನೊಂದುಲ್ಲೆರ್. ಗ್ರೌಂಡ್ ಉಡು. ಓ ಅಂದೆ, ಅವು ಎಡ್ಡೆ. ಬೊಕ್ಕಲ ಯಾನ್ ಬೇತೆ ಲೈವ್ಗ್ಲ ಪೋಡಂಡಲ ಕಿರೀಟ ಎಂಕೆ ತಿಕ್ಕೊಂಡಿತ್ತೆ ಅಂದ. ಈರ್ ಮಸ್ತ್ ಮೆಸೇಜ್ ಪಾಡೆಡ್ ಇರೆಗ್ ತಿಕ್ಕುನಾ? ಮೆಸೇಜ್ ಪಾಡೊಂದೇ ಪೋಡು. ಅಪ್ಪ ಅಕ್ಲೆಗ್ ಉಂದುಲ ಆಪುಂಡು. ಬೊಕ್ಕ ಇರೇನ್ ಗಡಿ ಗಡಿ ಜನಗಳು ತೂವೊಂದುಲೆಪ್ಪೇರು. ಪೊಸತ್ ಬತ್ತಿನಕುಲು ಇರೇನ್ ತೂಪೇರು ಪನ್ಪೇರ, ಇರ್ನ ವೀಡಿಯೋ ತೂಪೇರು, ಪೋದು ಸಪೋರ್ಟ್ ಮನ್ಪೇರು. ಯಾನ್ ಇರೆಗ್ ಸಪೋರ್ಟ್ ಮಂತೆ ಎಂಕ್ಲ ಮನ್ಪುಲೆ ಅಂದ್. ಅಂಚ ಮೆಸೇಜ್ ಪಾಡೊಂದು ಪೋಡು. ಇಜ್ಜಿಂದಾಂಡ ಇರ್ ಮಿತ್ತ್ ಬರ್ಪುಜಾರತ. ಇರ್ನ ಪುದರ್ ತೂವೊಂದೇ ಪೋಡು. ಮಾತ ಕೊಡ್ಲ ಪಿನ್ ಮನ್ಪುಜಾರತ. ಎಲ್ಲ ಪಾಡೊಂದಿತ್ತೆ ಅಪ್ಪಗ ಎಂಕ್ ತಿಕ್ಕೊಂದಿತ್ತು ನಂದಂದು. ಈರ ದುಂಬು ಪಾಡೊಂತಾರೆ, ಇತ್ತಂತ ಸ್ಲೋ ಆತಾರ, ದಾದ ಗೊತ್ತುಜ್ಜಿ. ದಿನೋಲ ಏತ್ ಪಾಡ್ನುಂದು ಆಪುನ ಅನ್ನದೆ. ಎಂಕ್ಲೆದಾನೆ ಬೇಲೆಜ್ಜ ನನ್ನ. ಒಂತೆ ದಿನ ಬೊಕ್ಕ ಒಂಜಿ 4 ಸಾರ ಆಯ್ನೆ ಒಟ್ಟ. ಬೊಕ್ಕ ಯಾನ್ ಪ್ರೆಷರ್ ಪಾಡು ಜೇರಿ ಮನಸ್ಸುಂಡು ಬತ್ತದ ಸಪೋರ್ಟ್ ಮನ್ಪುಲೆ ಅಂಚ. ಬೊಕ್ಕ ಬತ್ತಿನ ಕಡೆ ಬಾತಿರ್ನು. ದುಂಬು ರಜೆ ಇತ್ತೆ, ಇತ್ತೆ ಬೇಲೆ ಉಂಡು. ಓ ಅಂದೆ, ಓಕೆ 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 okay. ಅವಲಂದು ಬೇಲೆ ಮುಖ್ಯ ನಂಕ್. ಬೇಲೆ ತಪ್ಪಾರ ಬಲ್ಲಿ. ರಕ್ಷಣ್ ಕುಲಾಲ್ ಅಡೆ ಪೋದು ಬತ್ತೀನಿ ಮನದಲ್ಲಿ. ಓ ಅಂದ, ಓಡೆಗ್? ಇಲ್ಲಡೇನಾ? ನಾರಾಯಣ ಕುಲಾಲ್ ಅಂಚೆ ಸಪೋರ್ಟ್ ಮಲ್ತಿನ ನೆನಪು ಇತ್ತುಂಡ ಆಂಡು. ಆ ಎಂಕ್ಳು, ಓ ದೇವ್ರೆ, ಎಂಕ್ಳು ಏನೆಲ್ಲ ಮರಪುಜಪ್ಪ. ನಾರಾಯಣ ಕುಲಾಲ್ ಸಪೋರ್ಟ್ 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 ಮಾಡೋದಿಲ್ಲ. ನಾನಿನ್ನ ಮರೆಯಲಾರೆ. ಅಲ್ಲ, ಒಂಜಿ ಎಂಕ್ ಒಂಜೊಂಜಿ ವರ್ಡ್ ಪದ್ಯ ನೆನಪು ಬರ್ಪುಂಡು. ಎಂದೆಂದು ನಿನ್ನ ಬಿಡಲಾರೆ ಚಿನ್ನ, ನೀನೇ ನನ್ನ ಪ್ರಾಣ. ರಕ್ಷಣ್ ಕುಲಾಲ್ ಮಾಮು ಇತ್ತೆ ಬೇಲೆಗೆ ಪೋಪರೆ. ಆ ಅಂದಂದು ಬೇಲೆ ಪೋಪೆರಾರು. ಸೂಪರ್ ಸೂಪರ್ ಬಣ್ಣದಲ್ಲಿ ನನಗೆ ಅಂದು. ಇಂಕ್ ಮಾತ್ರ ಬೇಲೆ ಸುರುಕಾತೀನಿ. ಓ ಅಂದಂದೆ. ನಾರಾಯಣ ಕುಲಾಲ್ ಸೂಪರ್ ಬಣ್ಣದಲ್ಲಿ. Welcome to live. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವ್ ಅಲ್ಲಿ, ಬಂದೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ಸಚಿನ್ ವೈಜಿ ಬ್ರೋ, ಮುರಣಿ ಚಾನೆಲ್ಡ್ ಏರ್ ಫೋರ್ಸ್ ಓಪನ್ ಟ್ರಯಲ್ ಇತ್ತುಂಡು. ಫಿಸಿಕಲ್ ಮೆಡಿಕಲ್ ಪಸ ಚೆನ್ನೈಡ, sorry, medical pass exam full bro. ಐಟ್ ಮಾರ್ಕ್ಸ್ ಕಮ್ಮಿ ಬತ್ತುಂಡು, ಬತ್ತದುಂಡು ಬತ್ತುಂಡು. ಬಟ್ ಎನ್ನ ಫ್ರೆಂಡ್ ಪಾಸ್ ಆಯ್. ಓ ಅಂದೆ, ಮಲ್ಲೇಜಿ ನಾನೊಂಜಿ ಟ್ರೈ ಕೊರ್ಲಿ, ಆಪಾರ್ ಗ್ಯಾರಂಟಿ ಇಲ್ಲ. ಸೂಪರ್ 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 ಬಣ್ಣದಲ್ಲಿರು. ದಾದಿ ಬೇಲೆ ಬಣ್ಣದಲ್ಲಿರು. ಸೂಪರ್ ಬಣ್ಣದಲ್ಲಿರು. ದಾದ ಪಾತೆರ್ವರ, ದಾದ ಪಾತೆರ್ವರ, ದಾದ ಪಾತೆರ್ವರ ಗೊತ್ತಾಯ್ಜ ನಿಕ್? ಒಂತೆ ಎಕ್ಸ್ಪ್ಲೇನ್ ಮನ್ಪುಲೆ ಯಾರಿಗೆ ನಾರಾಯಣ್ ಬಾಬಾ. ಅಶು ಪ್ರತಾಪ್ ಬರ್ತೀರಾ? Hi Ashu Pratap, welcome to live. How are you? Ashu Pratap, Anshu Pratap, sorry. First time ಬಂದಿದ್ದೀರಾ? ಕನ್ನಡ, ತುಳು, ಯಾವ ಊರು ನಿಮ್ಮದು? कैसे हो? हम ठीक है, आप कैसे है? कहाँ से है आप? और बताओ, आप बताओ, आप कहाँ से है, क्या काम कर रहे हैं, क्या नाम है? अंशु तो नाम तो है उधर। Okay, so it's okay. Please हमारा लाइव को लाइक करो, ऐसे ही हमारा चैनल को थोड़ा सब्सक्राइब करो, सपोर्ट करो। Thank you so much. Like करना आपको मालूम होगा शायद, नहीं मालूम है तो स्क्रीन को डबल टैप करो, नहीं तो लाइक बटन दबाओ। बोल रहे हैं। आप कहाँ से है? इंडिया से? हाँ, यूपी। हाँ, ओके ओके, यूपी यूपी। हाँ, ओके। मैं अयोध्या से। ओ okay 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 okay, thank you, thank you. Ayodhya आने का इच्छा था हम लोग का भी, देखना चाहिए फ्यूचर में। Thank you so much. कैसे आप? बस एक लाइक दे के सपोर्ट कीजिए, ऐसे ही हमारा चैनल को थोड़ा सब्सक्राइब कीजिए, ऐसे ही हमारा जो पिन आईडी है उसको भी एक सब्सक्राइब कीजिए, सपोर्ट कीजिए। ಹೋಯ್ ಹೋಯ್, ಯಾರಿದ್ದಾರೆ? ಯಾರಿಲ್ವಾ? ಈ ನಮ್ಮ ರಕ್ಷಣ ಬೇರೆಡು ಸಂಪತ್ತನ್ನ ಲೆಜ್ಜಂದಲ್ಲ ಕಾಣಮ್ಮ. ಪಾಪ ಆರಂಡಲ ಒಂದು ಮೆಸೇಜ್ ಮಾಡುವಂತಿರ್ಬೋದು. ದಾನೆ ಎಲ್ಲ ಮನಿ ಪೂಜೆರು ಏರ್ಲ ಇಜ್ಜೇರಿ ಇನ್ನು ಜನನೇ ಕಮ್ಮಿ ದಾದಂದು ಗೊತ್ತುಜ್ಜಿ. ಎಲ್ಲ ಓನಮ ಅಂದು ಪೂರ ಅಂಚ ಬಿಸಿ ಉಲ್ಲೇರ ಅಂದ್ ಪೂರ ಎಲ್ಲ ಬೊಕ್ಕ ಉಂಡದ. ಮಲ್ಲಾಜಿ ನಿಕುಲು ಮೆಸೇಜ್ ಮಾಡಲಿ, ಎಂಕ್ ಮೆಸೇಜ್ ಬತ್ತನಾಂಡ್. ವ್ಯೂಸ್ ಆತ್ ಮ್ಯಾಟರ್ ಆಪುಜಿ, main message, engagement, likes, stickers. ಸುಮಕ್ಕಲ ಬೈಜೇರಿ ನಿದಾನೆ. 11 ಗಂಟೆ ಆದ್ ಬತ್ತನತ ಮಲ್ಲೇಜಿ ನಿಕ್ಲೆ ಜೆಪ್ಪರತನ ಜೆಪ್ಪುಲೆವ ಯಾನಂತೆ ಮ್ಯೂಟ್ ದೀದ್ ಎಡಿಟ್ ಮನ್ಪುವೆ. ಬಜಿಬಾ ಜುಜುಬಾ ಜಿಜುಬಾ, super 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 super. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. 8 ಲೈವ್ಗೂ ಬೇಕಾಗಿದೆ, ಸೊ 8 ಲೈಕನ್ನು ಕೊಟ್ಟು ನಮಗೆ ಸಪೋರ್ಟ್ ಮಾಡಿ. ಅದರಲ್ಲಿ ಒಂದು ಲೈಕ್ ನಾನೇ ಕೊಡ್ಬೋದು ನೋಡ್ತೀನಿ. ಕುದುರೇನ ತಂದೀನಿ ಜೀನಾವ ಬಿಗಿದೀನಿ. ಇತ್ತ ಲೈವ್ ಆಯ್ನೆಲ್ಲ ನಿಕ್ಲೆಗೆ ಎಲ್ಲ ಚಾಲು ದೀವೋಲಿ ಅವ ಬೋರ್ಡಂಡ ವಾಚ್ ಅವರ್ ಜಾಸ್ತಿ ಆಪುಂಡು ಟೈಮ್ ಇತ್ತಂಡ. ಇತ್ತ ಲೈವ್ ಆಪುಂಡತ್ತ 2 ಗಂಟೆ 3 ಗಂಟೆ ನಿಕಲ ಮೊಬೈಲ್ ಅವಿನ ಕುಡೋರ ಚಾಲು ದೀವೋಲಿ. ಹೊರ ತೂತ ಎಂದಲ್ಲ ಪ್ರಾಬ್ಲಮ್ ಇಜ್ಜಿ, ಕುಡೋರೆಲ್ಲ ತೂವೋಲಿ. ಚಾರ್ಜ್ ಬಿಡ ಕೇಂಡೆ ನಿತ್ತಿ. ಎಸ್ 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 ಎಸ್, ಡಿಗುಡ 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 ಡಿಗುಡ. ಹಾಂ, ಇತ್ತ ಮೂಜಿ ಪ್ಲಸ್ ಆಂಡ್, ಮೂಜಿ ಪ್ಲಸ್ ಪಂಡ ಮೂಜಿ ಕ್ರಾಸ್ ಆಂಡ್, ಮೂಜಿ ಕ್ರಾಸ್ ಆನಗನೆ ಬಟನ್ ಬೈದನು ಮುರಣಿ ಒಂಜಿ ತಾರೀಕು ಕಾಣತ. ಆನಿ ಮೂಜಿ ಕ್ರಾಸ್ ಆದ ಬಟನ್ ಬತ್ತನೆ ಅನ್ನ ಲೈವ್ ಬಂದಾಯಿ ಬೊಕ್ಕ. ಸೊ ಬಟನ್ ಕ್ಲಿಕ್ ಮಂತದ್ದು ಬೊಕ್ಕ ಅವು ಅವು ಅಪ್ರೂವಲ್ ಪೂರ ಉಂಡತ ಅಂಚ ಪೂರ ಮಂತದ್ದು ಅವಿತ ಇನಿ ಪೂರ ಓಕೆ ಆಂಡ್. ಆನಿ ಫಸ್ಟ್ ನಮ್ಮ ಸೆಪ್ಟೆಂಬರ್ ಫಸ್ಟಿಗೆ ನಾನು ಇಂದು ಮಂತಾಯ್ತಾ ಬರ್ತ್ಡೇ ಬಂಡದು ಆನಿ ಆಯ್ನಿ ಒಂಜಿ ವರ್ಷ ಆನಿಗೆ ಆಯ್ತನದ. ಸೊ ಆನಿ ಪ್ರೆಸ್ ಮಂತಿನ ಡೆಡ್ ಆಂಡ್ ಇಜಿನ ಕಮ್ಮಿ ಆಪುಂಡು ಕೂಡ ನನ್ನ ಗೊತ್ತುಜಿ ಕಮ್ಮಿ ಆಪುಂಡು ಹೆಜ್ಜೆ ನನ್ನ ಕಮ್ಮಿ ಆದ ಚಾನ್ಸ್ ಉಪ್ಪುಂಡು. ಶಾಂತಕ್ಕ ಬತ್ತೀರು ಫೈನಲಿ. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಳ್ಳಾರು? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಇತ್ತ ಇರಿ ನೆಂತೀನಿ ನಾನು ಶಾಂತಕ್ಕಲ ದಾನೆ ಬೈಜೇರಿ ನೀ ಇಂದು. ಮಲ್ಲೇಜಿ ಮಲ್ಲೇಜಿ ಬತ್ತಾರತ್ತ ಲೇಟ್ ಆಂಡಲ. There ಹೇ ದುರಸ್ತೆ ಪನ್ಪೇರ ಅಂಚ ದಾದೆ ಕಜಿಪು ಅನ್ನವೈನೊಂದುಲ್ಲೆರ್ ಎಂಕ್ ಬುರ್ಜಿ ಬೊಕ್ಕ ರೈಸಿ ಇನಿ ಒಂಜಿ ಚೇಂಜ್ ಮಂತೆ ಬುರ್ಜಿ ಬೊಕ್ಕ ಬ್ರೆಡ್ನು ಚೇಂಜ್ ಮಂತೆ ಬುರ್ಜಿ ರೈಸ್ ಮಂತೆ. ನನ ನಾಲ ಆವಡ್ಗೆ ನನ ನಾಲ ಆವಡತ್ತ ಬೊಕ್ಕ ವೀಡಿಯೋಸ್ಗ್ ವ್ಯೂಸ್ ಆಂಡ ನ ಕಾಸ್ ಸ್ಟಾರ್ಟ್ ಆಪುನು. ನನ ನಾಲ ಆವಡು ನನ್ನ ಒಂಜಿ ಸಾರ ಆವಡು ಒಂಜಿ ಸಾರ ವಾಚ್ ಅವರ್ ಆವಡು ಐದು ಬೊಕ್ಕ ದಿನೋಲ 30 ಗಂಟೆ 4 ಗಂಟೆ ದಿಂಡ ಮಂತ್ ಆಪುಂಡು ಪನೊಂದುಲ್ಲೆರ್. 30 ಗಂಟೆ ನಿಕುಲು ಮೆಸೇಜ್ ಪಾಡುಜರತ್ತ ಒಲ್ತ ಆಪಿನಿ ನಿಕುಲು ರಡ್ಡಿ ಜನ ಕುಳಿತು ಸರಿ ಮೆಸೇಜ್ ಪಾಡಿಡ 30 ಗಂಟೆ ಬರ್ಪ ಚಾನ್ಸ್ ಉಪ್ಪುಂಡು. ಕರೆಕ್ಟ್ ಕುಲ್ಲೋಡು 3 ಗಂಟೆ ರಡ್ಡು ಜನ 3 ಜನ 4 ಜನ ಅಂಚ ನಿನ್ನ ರಡ್ಡು ಮೊಬೈಲ್ ರಡ್ಡು ಜನ ಪಾತಿರ್ಪೊಡಿ. ಸಂಪುನ ದಾದ ಆಂಡ್ ಕೇನೊಂದುಲ್ಲೆರ್ ಸಂಪುಗು ದಾಲಜ್ಜಿ ಅರೆ ಒಂಚೂರು ಬೇಜಾರಾಂಡ್ ತೋಜುಂಡು. ಪಂಡ ನಮ್ಮ ರಕ್ಷಣೆ ಉಲ್ಲೆತೆ ಆಯೆ ಸಂಪತ್ತನ I D copy I D ಮಂತದ ಸೇಮ್ ಪುದರ್ಡ್ ಬತ್ತಿತ್ತೆ ಅಂಚಾರೆಗ್ ಒಂಚೂರು ಬೇಜಾರಾಂಡ್ ಅವು. ಪಂಡೆ ಆನ್ ಬೇಜಾರು ಮನ್ಪೊಚ್ಚಿ ಸಾರಿ ಪಂಡೆ. ರಕ್ಷಣೆ ಪೋ ಸಂಪತ್ತನ ನಾಡು ಓಲಂಡಲ ನಾಡ್ದು ಸಾರಿ ಬಂದ್ವಲ್ಲ ಓರು ಮೆರ್ನ ಮೆರ್ನ ಲೈವ್ ಉಡುಪುರಾರು. ಪ್ರೀತಿ ಅಕ್ಕನ ಲೈವ್ ಉಡುಪೇರು ಪೋ. ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much ಶಾಂತಕ್ಕ, thank you. ಇರೆಗ್ ಮೂಜಿ ಮೊಬೈಲ್ ದೀದ್ 10 ಗಂಟೆ ಲೈವ್ ಮಲ್ಪೊಡು 30 ಆಪುಡತ್ತೆ ಪನೊಂದುಲ್ಲೆರ್. ಮೂಜಿ ಮೊಬೈಲ್ ದೀದ್ 10 ಗಂಟೆ ಲೈವ್ ಮನ್ಪೊಡು. 10 ಗಂಟೆ ಲೈವ್ ಮಂತುನ ಎನ್ನ ಅವಸ್ಥೆ ಎಂಚಿನವು? ಎಂಕ್ ಟೈಮೇ ತಿಕ್ಕುಜಿ ಮಾರೆ. 10 ಗಂಟೆ ಲೈವ್ ಮನ್ಪರೆ ಟೈಮ್ ತಿಕ್ಕುಂಡು ಎಂಕ್? ಇಜ್ಜದ. ರಜೆ ಇತ್ತುಂಡ ರಡ್ಡ್ ಸತಿ ಮನ್ಪೊಡು, ಒಂಜಿ 5 ಗಂಟೆ ಮನ್ಪೊಡು. ಬೊಕ್ಕ ಬಚ್ಚುಂಡು ಕುಲೊಂದು. ಬೊಕ್ಕ ಜನ ಇತ್ತುಂಡ ಆಪುಂಡು, ಜನ ಇಜ್ಜಿನ ಬೊಕ್ಕ ಬೋರ್ ಆಪುಂಡು. ಅಂಚ ಜನ ಬೋಡು, ಜನ ಬೋಡು, ಜನ ಮೆಸೇಜ್ ಪಾಡೊಂದು ಅಪಗಂಡ ಅಲ್ಲ ವಾಚ್ ಅವರ್ ಬರ್ಪಿನಿ. 10 ಗಂಟೆ ಮಂತ್ ಸತಿಗೆ ಜಾಸ್ತಿ ವಾಚ್ ಅವರ್ ಬರ್ಪುಂಡು ಗೊತ್ತು ಎಂಕ್. ಆ ಮಹೇಶನ್ ಪೂರ ಮನ್ಪೇರು ಅವರು ಮಸ್ತ್ ಪೊರ್ತು. ಲೈವ್ ದೀದ್ ಬಿಡೋಡು ಅಂಚ ಆಪುಜಿ. ಅಂಚ ಅಮ್ಮಿಡ ತೂಯರ ಬನ್ನು ಅಲೆಗಂಡ ಪುರ್ಸೊತ್ತು ಉಪ್ಪುಂಡತ. ಪಗೆಲ್ಡ್ ದೀದ್ ಬಿಡ್ರೆ ಬನ್ನು, ಅಪಗ ಬರ್ಪುಣ ಏತ್ ವಾಚ್ ಅವರ್ ಬರ್ಪುಣ ಒಂಜಿ ಐಡಿಯಾ ತಿಕ್ಕುಂಡತ ನಂಕ್. ಇರ್ನ ಆಡೆ ಶಾಂತಕ್ಕ ಅಂದ್ ಕೇನೊಂದುಲ್ಲೆರ್. ದಾದೆ ಸ್ಪೆಷಲ್ ಶಾಂತಕ್ಕ? ರಕ್ಷಣ್ ಕುಲಾಲು ಎ I ಒರಿಯೆ ಯೂಟ್ಯೂಬರ್ ಲೈವ್ ದೀದೆ ಕೆಮರಾದ ಎದುರುಡೆ ಜಿಪ್ಪುವೆ ಅಂದ್. ಆಯೆ ಒರಿಯ ಅಂದಂದು ಅಂಚ ಮನ್ಪುವೆರ್. ಬಟ್ ಐಟ್ ದಾದ ಆಪುಂಡ ನಂಗೆ ಗೊತ್ತು ಅವರ. ಟ್ರೈ ಮನ್ಪೊಡು. ನಿಕ್ಲೆಗ್ ಚಾನ್ಸ್ ಇತ್ತನ ಟ್ರೈ ಮನ್ಪುಲೆ. ನನ್ನ ಮಾತಾಡ್ಸಲ್ವ ಯಾರು ಪನಂದ್ರೆ. ಪ್ರಿಯಾಂಕಾ, ಪ್ರಿಯಾಂಕಾ ಬಂದರು. ಎಲ್ಲಿ ಹೋಗಿದ್ರಿ ನೀವು ಇಷ್ಟರವರೆಗೆ? ನಿಮ್ಮನ್ನು ನೋಡಲೇ ಇಲ್ಲ ನಾವು. ಅಂದು ಎಗ್ ನಾರಾಯಣ್ ಬ್ರೋ ಬಂಡಿರು ಅಂದೆ. ಓಕೆ ಸಂಪತ್ತನ್ನ ಸುಮಕ್ಕ ಒಲ್ಲಿರಿ? ಸುಮಕ್ಕ ಲಜ್ಜಿರು ಶಾಂತಕ್ಕ. ಏರಂಡಲ ಒಂಜಿ ಏಳು ಜನ ಬೈದೊಡ್ಡ ಐವು ಆತು ಇನ್ನಿಲ್ಲ. ಶಾಂತಕ್ಕ, ಎನ್ನ ಅರ್ಧ ಮನು ಆಡವೆ. Thank you so much ಇರ್ನಲ್ಲ ಸಪೋರ್ಟಿಗೂ, ಮಾತೇನಲ್ಲ ಸಪೋರ್ಟಿಗೂ. ಪ್ರಿಯಾಂಕಾ, ಗಣಪತಿ ದೇವಸ್ಥಾನಕ್ಕೆ ಹೋಗಿದ್ದೆ ಹೌದಾ? ಹೇಗಿತ್ತು? ದಾಲ ತಿಕ್ಕುಜಿಗೆ ಅನ್ನ ಅಂದೆ. Okay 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 okay. ಅಲ್ಲ, ಆರು ಪಂಡೆ ಇರ್ತಲ್ಲ ದಾಲ ತಿಕ್ಕುಜಿಗೆ ಅಂದ್ ಕರೆಕ್ಟ್. ಅವು ಅಂಚನೆ ಚಾಲು ದಿನ ತಿಕ್ಕುಜಿ. ಜನ ಬೋರ್ಡ್ ಐಟ್ ಜನ ಇತ್ತದು ಪಾತೆರೊಂದು ಪತ್ತೊಂದು ಪುರ ಇತ್ತನ ಮೆಸೇಜ್ ಬರೋಂದಿತ್ತನ ಮಾತ್ರ ತಿಕ್ಕು. ಸುಮಾಸಿಸ್ ಬೈಜೇರ್ ದಾನೆ ಅವೇ ಗೊತ್ತುಜಿ. ಸುಮಕ್ಕ ಮೇರು ಶಾಂತಕ್ಕ ಕಾಂಗ್ರೆಸ್ ಅನ್ನ ಪಣೊಂದು. Thank you so much ಶಾಂತಕ್ಕ, ನಿಕಲ್ನ support ಪೂರಾ. ಪ್ರಿಯಾಂಕಾ ಮಸ್ತ್ ಪಲಾವ್ ಆ್ಯಂಡ್ ಕುಕ್ಕಂಬರ್ ಸಲಾಡ್ ಮಾಡಿದ್ರು ಹೌದಾ? ಓಕೆ ಓಕೆ ಸಪೋರ್ಟ್ ಇರೆಗ್ ಇತ್ತೆ ಏತ್ ವಾಚ್ ಅವರು ತಿಕ್ಕೊಂಡು ಆವಾಗ ಅವಾಗ ಅವಾಗ ನಿಕುಲು ಪೂರ ಬತ್ತಾಟ ಒಂಜಿ 20 ರೂಪ ಆಪುಂಡು. ನಿಕುಲು ಸರಿಟ್ ಬತ್ತು ಮೆಸೇಜ್ ಪಾಡೇಳಿ ಜಿನ 16 18 ಬೊಕ್ಕ ಒರ ರೈಟ್ ಕಮ್ಮಿ ಎಲ್ಲ ಆಪುಂಡು. ಒರ ಅಂಚ ಪೂರ ಉಂಡು. ಒಂಜಿ ದಿನ ಮಸ್ತ್ ಜನ ಬತ್ತಿ ನಾನು 27 ಗಂಟೆ ನಾನು ತಿಕ್ಕಿದನು. ಮಸ್ತ್ ಜನ ಬತ್ತು ಮಸ್ತ್ ಮೆಸೇಜ್ ಪಾಡ್ದಿತ್ತೆ ನಾನು. ಪದ್ಯ ಪೂರ ಪಣ್ಣಗ ಮಸ್ತ್ ಮೆಸೇಜ್ ಅವೇ. ಆ ಪದ್ಯ ಪನ್ನಗ ಮೆಸೇಜ್ ಬರ್ಪುಂಡತ ಮಸ್ತ್. ಅಪಗ ಪೂರ ಜಾಸ್ತಿ ಇಂದು ಆಪುಂಡು. ಪಂಡ ಯಾನ್ ದಾದನ್ನೆಲ್ಲ ಎಂಟರ್ಟೈನ್ ಮಂತೊಂದುಲ್ಲ ಅಂದ ಆಪುಂಡು ಅಕ್ಲೆಗ್. ಅಂಚ ಮಾತೇನಲ್ಲ ಒರಿಯೇನೆ 10 ಮೆಸೇಜ್ ಅತ್ತು. ಇಂಚ ನಡು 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 ಮಾತೆಲ್ಲ ಪಾಡುವುದು ಅಂಚಪ್ಪ. ನಮ್ಮ ಹಸ್ಬೆಂಡ್ಗೆ ಹಾಯ್ ಹೇಳಿ. ಹಾಯ್ ಉಮೇಶ್ ಬ್ರೋ, ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ವಿಡಿಯೋ ಲೈವ್ ಮಾಡಿ, ಲೈವ್ ಸ್ಟಾರ್ಟ್ ಮಾಡಿ ಒಂದು ಲೈಕ್ ಕೊಡಿ, ಮತ್ತೆ ಹೋಗಿ, ತೊಂದರೆ ಇಲ್ಲ. Thank you so much supporting message ಶಾಂತಕ್ಕ, thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಲೈಕ್ ಕೊಡಿ. ಇವತ್ತು ತುಂಬ ಜನ ಬರಲಿಲ್ಲ, ಬರುವವರೆಲ್ಲ ಬರಲಿಲ್ಲ, ಯಾಕೆ ಅಂತ ಗೊತ್ತಿಲ್ಲ. ಸೌದಿಯಿಂದ ಬರುವವರು ಬರಲಿಲ್ಲ, ಮತ್ತು ನಮ್ಮ ದುರ್ಗಕ್ಕ ಬರಲಿಲ್ಲ, ಮತ್ತು ನಮ್ಮ ಸೂಪರ್ ಬಣ್ಣದಲ್ಲಿ. Thank you so much, thank you so much Priyanka. Very ಸಂಪು ಸಂಪು ಬರಲಿಲ್ಲ ಸರ್. ಪ್ರಿಯಾಂಕರವರೇ, ಎಲ್ಲಿ ಹೋದ್ರು ಅಂತ ಗೊತ್ತಿಲ್ಲ. ರಕ್ಷನ್ ಪೋಯನ ಪ್ರೀತಿಯಕ್ಕನ ಲೈವ್. ಹಸಿರು ಹೂವ ಮುಡಿದು ನಾನು ಬರ್ತೀನಿ ಅಣ್ಣ. ಹೌದೌದು, thank you, thank you so much, thank you so much. ಮತ್ತೆ ಹೇಗಿತ್ತು ಗಣಪತಿ ವಿಸರ್ಜನೆ? ಎಂತ ಇತ್ತು ನಿಮ್ಮ ಗಣಪತಿ ದೇವಸ್ಥಾನವಲ್ಲ, ಗಣಪತಿ ವಿಸರ್ಜನೆ ಇತ್ತ? ಪೋ ತೂಲತ್ತ ಓಲೇರ್ ತೂಲ ಬೊಕ್ಕ ಅರೆಗ್ ಪನ್ ಕುಸಲ್ಗ್ ಮಂತೀನಿ ಇರು ಬೇಜಾರ್ ಮನ್ಪೊಚ್ಚಿನ ಪನ್. ಯಾನ್ ಜಸ್ಟ್ ವಾಚ್ ಅವರೆಗ್ ಬೋಡಾದ್ರೆ ಮಂತೀನಿ ಬೊಕ್ಕ ಚಿಕ್ಕ ಪಂಡೇರು ಇತ್ತೆ ನನ ಅಂಚ ಮನ್ಪುಜಿ ಪನ್ ದಾಲಾಪುಜಿ. ನಾರಾಯಣ್ ಬಾವ ಎಲ್ಲಿದ್ದೀರಿ? ನಡು ನಡುವಲ್ಲಿ ನೀವು ಸಹ ಮೆಸೇಜ್ ಹಾಕಿ. ಗಣಪತಿ ಪೂಜೆ ಇವತ್ತು, ಹೌದಾ? ವಿಸರ್ಜನೆ ಇಲ್ವಾ? ಕೋಸ್ಟಲ್ ಅವರೇ ಎಲ್ಲಿದ್ದೀರಾ? ನಿಮ್ಮ ಪಿನ್ ಮಾಡಿ ನಾನು ಇಲ್ಲಿ ನೇರಿಸಿಟ್ಟಿದ್ದೇನೆ ನಾಲಿಯಲ್ಲಿ. ನೀವು ಎಲ್ಲಿದ್ದೀರಿ? ಇಲ್ಲಿ ಇರಬೇಕು ಇಲ್ಲಿ. ತ್ರಿಷಾ ಕುಲಾಲ್ರವರೇ ಎಲ್ಲಿದ್ದೀರಿ? ನಿದ್ರೆ ಬಿಟ್ಟಾಗ ಬರ್ತೀರಾ? ನಾಳೆ ರಜೆ ಅಲ್ವಾ? ಮತ್ತೆ ಮಲಗುವುದು ನಾವು ಸಹ. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿ. अमर है सबका ಶಾಂತ ಕೊಡ್ತಿ ಪಾಪ ಸಪೋರ್ಟ್ ಮಂತೊಂದುಲ್ಲೆರ್ ಏರ್ಲ ಇಜ್ಜೆರ್ ದಾದ ಅನ್ಪುಂಡು. ಪ್ರಿಯಾಂಕರ್ ಅವರು ಗುಡ್ ಅಂತಿದ್ದಾರೆ. ವಿಸರ್ಜನೆ ಸಂಡೇ, ಓ ಹೌದಾ? 11 ದಿವಸದ ಗೊತ್ತಾಯ್ತು. ದೊಡ್ಡ ದೊಡ್ಡ ಗಣಪತಿ ಉಂಟಾ? ಪೋಯೆರ ಪೂರ ನಂದಿ ಓಲೇರು ಗೊತ್ತಿದೆ. ಪ್ರೀತಿಯಕ್ಕನ ಲೈವ್ ಇಜ್ಜಿ ಬಣ್ಣದಲ್ಲೇರು. ಓ ಅಂದ, ಓಕೆ ಓಕೆ, ತೂಕ ತೂಕ ಬರುವೇರು. ಬೇತೆ ಮಂದರಕ್ಕನ ಲೈವ್ ಇತ್ತು, ಅವ್ಲು ಉಪ್ಪುವೇರು. ಅತ್ತನ ಬೇತೆ ಏರ್ನ ಲೈವ್ ಏರ್ನ ಉಂಡು, ಅವ್ಲು ಉಪ್ಪುವೇರು, ಸಪೋರ್ಟ್ ಮಂತೊಂದು ಉಪ್ಪುವೇರು. Good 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 ಪಣ್ಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ? ಎಲ್ಲ ರಜೆ ಉಂಟಲ್ಲ ಅಂತ ಇವತ್ತು ಯಾರು ವಿಡಿಯೋ ನೋಡಲ್ವಾ? ಶಾಂತ ಬರ್ವೇರಿ ಪಣ್ಣೊಂದುಲ್ಲೆರ್. ಇಜ್ಜಿ ಯಾರೇ ಒಂಚೂರು ಬೇಜಾರು ಬಂತಿಲ್ಲ ಕಾಂಡ ಅಂದ್ ಗೊತ್ತಿಜ್ಜಿ ಪಂಡೇರು ಹೆಂಗೆ ಬೇಜಾರು ಮಸ್ತ್ ಅಂತ. ರಕ್ಷನ್ ಪ್ರಿಯಾಂಕಾ ಅವರೇ ಬೆಲ್ಗಮ್ ಹತ್ತಿರನಾ ನಿಮಗೆ? ಹಾಂ ಹೌದು, ಅವ್ರ ಹತ್ರ ಮಾತಾಡಿ ಸ್ವಲ್ಪ. ಓಕೆ ಶಾಂತಕ್ಕ ಸಂಪುಗು ಯಾನ್ ಪನ್ಪೆ. ಓಕೆ ಓಕೆ ಪಂಡೇರು ಅಂದೆ ಪಾಪ ಕುಸಲ್ಗ್ ಮಂದಿನಿ ಅಂಚದಲ್ಲ ಅರೆಗ್ ಬೇಜಾರಾವಡು ಮಂದಿನತ್ತು. ಅಕ್ಲೆ ಪುರ ಜೋಕ್ಲೆ ಗೊತ್ತು ಜಾತ ಆತು ಯಾನ್ ಪಂಡೆ ಆಗಿ ಶೋಕುಡೆ ನನ್ನ ಮನ್ಪುಜೆ. ಪ್ರಿಯಾಂಕಾ 10 ಫೀಟ್ ಬಂದಿಲ್ಲ, ಹೌದಾ? Okay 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 okay. ಆ ಎಂಚಿನ ನೆಂತೆ ಗೊತ್ತುಂಡೆ ಅಂಚ ಮಂತದ ಮೆಸೇಜ್ ಪೂರ ಪಾಡೊಂದಿತ್ತುಂಡ ಜಾಸ್ತಿ ಮೆಸೇಜ್ ಆಪುಂಡು ಅಂಚ ಅಕುಲು ಪ್ಲ್ಯಾನ್ ಮಂತೀನಿ. ಬೊಕ್ಕದಾಲಚ್ಚಿ ಬ್ಯಾಡ್ ವರ್ಡ್ ದಾಲ ಪಾಡ್ರೆ ಇತ್ತು. ದಾದಾ ಪಂಡಿನಿ ಅನ್ನ ದಾಲ ಪಂತಿಜರಪ್ಪ ದಾಲ ಪಂತಿಜಿ ಅರೆ ದಾಲ ಪಂತಿಜೆರಾರು ಜಸ್ಟ್ ಅರೆ ಗೊತ್ತಾಂಡ ಅವು ರಕ್ಷನ್ ಮಂತೀನಿ ಇಂದು ಅಂಚ ಐಕ್ ಬೇಜಾರಂಡ ನಿಂಗೆ ಪಾತೆರ್ಜಿ ದಾಲ ಪಾತೆರ್ಜಿ. ಅಕಲು ಭವ್ಯನ ಲೈವ್ ಮಂತಿನಿಗೆ ಅಂಚ ಪುದರ್ ಮಂತದ್ದು ಪಾತೆರ್ಗ ಮೆಸೇಜ್ ಪಾಡ್ಗ ಅಂಚ ಮೆಸೇಜ್ ಪಾಡ್ಗ ಅಂದ್ ಅರೇನು ಪೋಡಿಗಟ್ಟಾರೆ ಮಂತೀನಿ ಇಂದು. ರಕ್ಷನ್ ನಮಗೆ ಪೊಲೀಸ್ ಸ್ಟೇಷನ್ ಹತ್ತಿರ ಅವನಲ್ಲಿ, ಹೌದಾ? ಅವ ಬರಲ್ಲ ಬರಲ್ಲ, ಹೆದರ್ಬೇಡಿ, ಅವ ಬರಲ್ಲ. ಎಲ್ಲ ನಿಮಗೆ ಬೆಳಗಾವಿ ಹತ್ರನಾ ಕೇಳ್ತಾ ಇದ್ದಾರೆ ರಕ್ಷನ್. ಶಾಂತಕ ಗುಡ್ ಗುಡ್ ಬಣ್ಣದಲ್ಲಿ ರಕ್ಷನ್ ಕುಲಾಲ್. ಬೆಳಗಾವಿಗೆ ನನಗೆ ಚೆಂಡೆ ಇತ್ತು, ಹೌದಾ? ಓಕೆ ಓಕೆ ಓಕೆ. ಹಾಂ ಹೌದು, ಚೆಂಡೆ ಮಾಸ್ಟರ್ ಅವ, ಆಯಿತಾ? ನೀವು ಎಲ್ಲಾದರೂ ಇರುವಾಗ ಅವ್ರು ಬಂದು ಚೆಂಡೆ ಹೊಡಿದ್ರೆ ಅವನ ಹತ್ರ ಸೆಲ್ಫಿ ತಗೊಳ್ಳಿ. ಮತ್ತೆ ಶಾಂತಕ ತಿಳಿದು ಎಂಕ್ ಮಂದರಕ್ಕ ನೆನಪಾಂಡ ಆರು ಏಪಲ ಲೈವ್ ಪಣೊಂದಿನಿ ದುಂಬು ಮಾತೆರ್ಲ ಬತ್ತದ ನೆನ ಅರಡ ಕೇನಂತೇರು ಎಲ್ಲಿ ಹಾಗೆ ಹೀಗೆ ಮದುವೆ ಆಗ್ತಾರೆ ಅಂಚೆ ಬರೋ ಕೇನಾಗ ಆರು ಪನ್ಪಿ. ನನ್ನ ಗಂಡ ಪೊಲೀಸ್, ಮಕ್ಕಳು ಪೊಲೀಸ್, ಅಂಚ ಪ್ರಮಾಣ ಅಂತೀರಿ ತೆಲಿಕೆ ಮನ್ ಮಹೇಶ್ ಅನ್ನ ಬರ್ತೀರಿ. ಹಾಯ್ ಮಹೇಶ್ ಅಣ್ಣ, welcome to live. ಹೇಗಿದ್ದೀರಿ? ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ. Thank you so much ಸಪೋರ್ಟುಗನ್ನ. ಅಣ್ಣ ಎನ್ನ ಒಂಜಿ ಅರ್ಧ ಒಂದು ಆಂಡವೇ. So thank you so much ನಿಗಳ ಸಪೋರ್ಟಿಗೂ. ಶಾಂತಕ್ಕ ಗುಡ್ ಬಂದಿಲ್ಲ. ಪ್ರಿಯಾಂಕಾ ಇಲ್ಲ, ಸುಮ್ಮನೆ ತಮಾಷೆಗೆ. ಹೌದು ಹೌದು, ಗೊತ್ತಾಯ್ತು ನನಗೆ. ಲೈಕ್ ಕೊರಿಯೇ ಬಂಡೇರಿ. Thank you sir, thank you so much Mahesh ಅಣ್ಣ. ಭಾಗ್ಯಶ್ರೀ ಅಕ್ಕ ದುಲು ಒಳ್ಳೇರಿಯೇ ಇರ್ನ ಲೈವ್ ಇಜ್ಜಾನ? ಇರ್ ಲೈವ್ ಇಜ್ಜಾನ ಅಂಚನ ಭಾಗ್ಯಶ್ರೀ ಅಕ್ಕ ಬೈದೋಡತ್ತ ದಾನೆ ಬೈಜೇರಿನಿ. ಭಾಗ್ಯಶ್ರೀ ಅಕ್ಕ ಓಲರ್ ಬೆಲೆ ಒಂಜಿ ಲೈಕ್ ಕೊಡ್ತು ಪೋಲೆ. ಅಯ್ಯೋ ಗೈನ ಓಡು. ಬನ್ನಿ ಬನ್ನಿ ಜನರೇ, ಯಾರಿದ್ದೀರಿ? ರಕ್ಷನ್ ಮೆಸೇಜ್ ಮಾಡಿ. ಶಾಂತಕ್ಕ ಗುಡ್ ಬಂದಿಲ್ಲ. Very good, very good, thank you support ಮೆಸೇಜ್ಗೆ ನಿಮಗೆ. ಮನು ಬ್ರೋ ಉಂಡರಿಗೆ ಏನಂದಿಲ್ಲ. ಮನು ಬ್ರೋ ನಮಸ್ತಾಂಡೆ. ಬನ್ನಿ ಜನರೇ ಬನ್ನಿ, ಎಲ್ಲಿದ್ದೀರಿ ಎಲ್ಲ? ಪ್ರಿಯಾಂಕರ್ ಅವರು 45 ಲೈಕ್. ಹೌದು ಹೌದು ಹೌದು, ಇನ್ನು 5 ಆಗಬೇಕು. ಯಾರು ಮಾಡ್ತಾರೆ ನೋಡೋಣ. ಶಾಂತಕ್ಕ ಗುಡ್ ಬಂದಿಲ್ಲ. ನಿಖಿತಾ ಬತ್ತೇರು bro, what's your height ಬಂದಿಲ್ಲ. My height 5.6. Why? Hi Nikhita, welcome to live. First time you came I think. Please give a like and subscribe my channel. Thank you so much. ಮನನ್ನೇ ನವೀನನ್ನ ಮುದ್ದುನ fake I D ಮಲ್ದೇರಿ ಜಾಗ್ರತೆ. ಹಾಂ okay okay, ಕೋಡವರಿ ಬತ್ತಿತ್ತೇರಿ ಯಾರು ಪಂಡ ಏರು ಗೊತ್ತುಂಡಿ ನಮ್ಮ ರಾವ್ಫ್ ಒಂದು ಪಂಡೇರಿ ಸೊ ಗೊತ್ತು ಜಾರೇನದಾದ ಅಂದು ತೂಕ ಮುದ್ದು ಪಾತೆರ್ನ ಗೊತ್ತಾಪು ನಂಗೆ ಬೊಕ್ಕ ಅರ್ನ ಇತ್ತೆ ಬ್ಲೂ ಉಂಡು. ಸೊ ಬ್ಲೂ ದೆಪ್ಪುನ ಬೋರ್ಡ್ ಇಚ್ಚು. ಶಾಂತಕ್ಕ ಗುಡ್ಡು ಬಣ್ಣದುಲ್ಲೇರು. ಶಾಂತಕ್ಕ ಗುಡ್ಡು ಬಣ್ಣದುಲ್ಲೇರು. Welcome welcome, ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ please. No no, I already married. Okay, so sorry. ಶಾಂತಕ್ಕ good ಬಂದಿಲ್ಲ. Long jump offer good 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 पढ़. सॉरी निकिता जी, आप दूसरा किसी को देखना पड़ेगा. ಶಾಂತಕ್ಕಾಗ ಲೈವ್ಗೆ ಬರೋಲಿ ಅವರು ಅದಾನೆ ಬರ್ಪುಜಾರಿ ಇರು ಬಲ್ಲೆ ಎನ್ನಟ್ಟಿಗೆ ಬರ್ಪಾರ ಲೈವ್ಗೆ. ಇರಡು ಅಜ್ಪತ್ತೊಂಜಿ ಸಬ್ಸ್ಕ್ರೈಬರ್ ಉಳ್ಳೇರು. ಲೈವ್ ಬಟನ್ ಒತ್ತಲೇರು ಇರೆಗ ಅವು ಬೊಕ್ಕ ಓಪನ್ ಆಪುಂಡು. ಬಾಯ್, ಗುಡ್ ನೈಟ್ ಅಣ್ಣ ಬಂದಿಲ್ಲ. Thank you so much, good night. Okay ಅಣ್ಣ, ಯಾನ್ ಜೆಪ್ಪುನು ಹುಷಾರಿಜ್ಜಿ. ಓ ಅಂದೆ, thank you so much. ಬತ್ತಾರತ್ತೆ like ಕೊರಿಯಾರತ್ತೆ. Thank you so much. Nikita ji like करो, अपना स्क्रीन को डबल टैप करो, लाइक हो जाएगा। ऐसा ही मेरा चैनल में जाके एक सब्सक्राइब करो। Thank you so much. आप किधर से हैं थोड़ा बता दो, बात करो, मुश्किल नहीं। ಯಪ್ಪೋ ಲೈವ್ನಲ್ಲಿ ಲೈವ್ನಲ್ಲಿ ಮ್ಯಾರೇಜ್ ಅದೃಷ್ಟ. ಲೈವ್ನಲ್ಲಿ ಯಪ್ಪೋ ಲೈವ್ನಲ್ಲಿ ಮ್ಯಾರೇಜ್ ಪ್ರಪೋಸಲ್ ಅದೃಷ್ಟ. ಅವನು ಎಂತ ಅದೃಷ್ಟ ಮಾರ್ರೆ, ನಮ್ದು ಮದುವೆ ಆಗಿದೆಲ್ಲ. ಬನ್ನಿ ಬನ್ನಿ ಜನರೇ, ಎಲ್ಲಿದ್ದೀರಿ? ನಾರಾಯಣ್ ಬಾಬಾ ಮತ್ತೆ ಬಂದಿದ್ದಾರೆ. Thank you so much. ಸರಿತಾನವರು ಎಲ್ಲಿದ್ದಾರೆ? ಇಲ್ಲಿ ಪ್ರಪೋಸಲ್ ಬರ್ತಾ ಉಂಟು ನಮಗೆ. ಅವರ ವೈಫ್ ಪೊಲೀಸ್ ಬನು. ನಮ್ಮ ಮೇರ ವೈಫ್ ಪೊಲೀಸ್. ಅಯ್ಯೋ ದೇವರೇ, ಆರು ಬತ್ತದ ಸೀದಾ ಐಟ್ ಎತ್ಕೊಂಡಿರಿ ಅವಣ್ಣ 5.6 ಅಂದು. ಆಯ್ ಹುಯ್ ಹುಯ್ ಬಂದಿಲ್ಲ ರಕ್ಷನ್ ಕುಲಾಲ್ ಮಗಲುಲ್ಲ ಪೊಲೀಸ್ ಬಂದಿಲ್ಲ. ಪ್ರಿಯಾಂಕರ್ ಅವರು ಅವರಿಗೆ ಗೊತ್ತಿಲ್ವಲ್ಲ? ಹೌದೌದು, ಅವರಿಗೆ ಗೊತ್ತಿಲ್ಲ. ಹೌದು, ಅದಕ್ಕೆ ಹೇಳಿದೀಗ ಗೊತ್ತಿಲ್ಲದವರಿಗೆ ಗೊತ್ತಾಗಲಿ ಅಂತ ಪೊಲೀಸ್ ಅಂತ. ನಾರಾಯಣ್ ಕುಲಾಲ್ ಸಪೋರ್ಟ್ ಮಾಡೋದಿಲ್ಲ. Thank you so much. ಮಾತೆಲ್ಲ ಸಪೋರ್ಟ್ ಮಾಡ್ತಂದಿಲ್ಲಾರೆ. ನಾನೊಂಜಿ ಐನ್ ಲೈಕ್ ಅವಡು ಆರು ಐದಿನಾರು ಲೈಕ್ ಕೊಡ್ತೀರ ಅಂದಾಪನೆ ಇಂಕ್ ಅರೆ ಗೊತ್ತುಜ್ಜಿ ಲೈಕ್ ಕೊಡ್ರೆ. ರಕ್ಷನ್ನ ವಿಷಯ ಖಂಡಿಸಬೇಕು ಅನ್ನೋದಿಲ್ಲ. ರಕ್ಷನ್ನ ಈ ವಿಷಯ ಖಂಡಿಸಬೇಕು ಅನ್ನೋದಿಲ್ಲ. ವೇದಾವತಿ ಅಕ್ಕ ಬರ್ತಾರೆ. ಆಯ್ ವೇದಾವತಿ ಅಕ್ಕ, Vedavathi sis like welcome to live. ಎಂಚ ಉಳ್ಳಾರೆ? ಲೈಕ್ ಕೊರಿಯಾರ? Okay, thank you so much ಇರೆಗ್. ಆಂಡೆ ವನಸುಪುರ ದಾದೆ ಕಜಿಪಿರೆಗ್ ಸ್ಪೆಷಲ್ ಎಂಚಿನಿ? ಆರ್ ಲೈಕ್ ಕೊರಡು ದಬಕ್ಕ ಪಂತೋಡು ಮದುವೆ ಆತ್ ಬೊಕ್ಕ ಬಂತೋಡು ಮದುವೆ ಆತನು. ಮಲ್ಲೆಜ್ಜ ಪಂಚದಾಲ ತೊಂದರೆ ಜಾರ್ ಪಕ್ಕಡೆ ಕುಸಲಕ್ಕೆ ಎನ್ನೆ ಅದು ಪೋಡು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮಗೆ 46 ಲೈಕ್ ಆಗಿದೆ, ಇನ್ನು 4 ಲೈಕ್ ಬೇಕಾಗಿದೆ. ಸೊ ಯಾರಾದರೂ ಇದ್ದರೆ ಬಂದು ನಮಗೆ ಲೈಕ್ ಕೊಟ್ಟು ಸಹಕರಿಸಬಹುದು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಪ್ರಿಯಾಂಕಾ ರಕ್ಷನ್ ನನ್ನ ನಿಮ್ಮ ಥಿಂಕಿಂಗ್ ಸೇಮ್ ಪಣಂದ್ರೆ. ಹೌದು ಹೌದು ಹೌದು, ಅವ್ರದ್ದು ಥಿಂಕಿಂಗ್ ನಿಮ್ಮದು ಥಿಂಕಿಂಗ್ ಸೇಮ್. ಹೌದು, ಸಪೋರ್ಟ್ ಸಪೋರ್ಟ್ ಪಣಂದ್ರೆ. मरना यहाँ जाना कहाँ, जीता है जिसको आंखों, नो ना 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 ನಾ. ಶೆಟ್ಟಿ ದಿನಕರಣ್ಣ ಬತ್ತೀರು. ಹಾಯ್ ದಿನಕರಣ್ಣ, welcome to live. ಎಂಚ ಉಳ್ಳರು? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. Thank you so much. ವನಸಾಂಡೆ ದಾದೆ ಕಜಿಪು? ಯಾನ್ ದಾನೆ ಬೈಜ್ಜೇರು ದಿನಕರಣ್ಣೆ ಇಂದಿತ್ತೆ ಮನಸ್ಸು ನೆನ್ಯೋ ಅಂದಿತ್ತೆ. ದಾನೆ ಮೇರು ಬೈಜ್ಜೇರಿನಿ? ಎಲ್ಲ ರಜೆಲ ಉಂಡತೆ. ವೇದಾವತಿ ಡಿಕೆ ನನ್ನ ಮೂಜಿ ಲೈಕ್ ಆವಡನ್ನ ಅಂದಂದಿ ಆಪುಂಡು ತೂಕ ಎರಡಲ್ಲ ಬರುವೇರು. ಪ್ರಿಯಾಂಕಕ್ಕ ಬ್ರೋ ಸ್ಟಾರ್ಟಿಂಗ್ ಲೆಟರ್ ಎನ್ ಪನೊಂದುಲ್ಲೇರು. ಹೌದಾ? ಎಂತದು? ಸಪೋರ್ಟ್ ಸಪೋರ್ಟ್ ಪನೊಂದುಲ್ಲೇರು. ಸಪೋರ್ಟ್ ಸಪೋರ್ಟ್ ಶೆಟ್ ದಿನಕರಣ್ಣೆ. ವನಸಾಂಡೆ ಕೇನಂದ್ರೆ ಎನ್ನ ವನಸಾಂಡು ದಿನಕರಣ್ಣ. ಯಾನ್ ಬುರ್ಜಿ ಬೊಕ್ಕ ರೈಸ್ ತಿಂಡೇನಿ. ಇರೆಗ್ ದಾದ ಇತ್ತುಂಡು ಸ್ಪೆಷಲ್? ಆ ಎಲ್ಲ ನಿಕ್ಲೆಗ್ ಅಂಚಲ ರಜೆನೈತೆ. ಓಕೆ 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 ಓಕೆ, ಯಾನ್ ಲೇಟ್ ಬತ್ತೀನಿ. ಓ ಅಂದೆ. ಓಕೆ ಓಕೆ ಓಕೆ, ನಿಕ್ಲೆಗೆಲ್ಲ ಒಂಜಿ ರಜೆ ಮಿಸ್ ಆಂಡ ಅಂಚನ ಈದುದ ಇಂದೆತ್ತ ಎಂಜಿನ ಪನ್ಪೆರ್, ಮೊಹರಂ ಪನ್ಪೆರ್ ದಾಕ್ಲು, ಮೊಹಮ್ಮದ್ ಪ್ರಾಪೆಟ್ ಮೊಹಮ್ಮದ್ನ ಬರ್ತ್ಡೇ ಪನ್ಪೆರ್. ನಿಖಿತಾ ಆ್ಯಂಡ್ ನಿಖಿತಾ ಎನ್. ಹೌದೌದೌದು ದಿನಕರಣ್ಣ, ಮಿಕ್ಸ್ ವೆಜ್ ಚಪಾತಿ ಅಂದೆ. ಓಕೆ, ಚಪಾತಿ ನಿಕುಲು ಕನಪಿನೆ ದಿನಕರಣ್ಣ ಅಥವಾ ಮನ್ಪುನೆ ಇಲ್ಲಲೆ ರೂಮ್ಡೆ? ಅಂಗಡಿ ಪಕೆಟ್ ತಿಕ್ಕೊಂಡು ಅವು ಕನಪಿನೆ ತಿಂಚ ಲಾಟದ ಮನ್ಪುನ ನಮ್ಮನೆ? ಸಂಡೇ ಎಕ್ಸ್ಟ್ರಾ ರಜೆ. ಹಾಂ, ಓಕೆ ಓಕೆ, ಅವು ಬೆಟರ್. ಎಲ್ಲದ ರಜೆ ಸಂಡೇ ಉಂಡತೆ. ಸೊ ಸ್ಯಾಟರ್ಡೆ, ಫ್ರೈಡೇ, ಸ್ಯಾಟರ್ಡೆ, ಸಂಡೇ ಮೂಜಿ ದಿನ ರಜೆ ಉಂಡ ಅನ್ನದೆ. ಎಡ್ಡೆ. ಪಾಕೆಟ್ ಚಪಾತಿ. ಹಾಂ, ಓಕೆ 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 ಓಕೆ. ಓಲ್ತ ಬರ್ಪುಂಡು? I D ದಾಖಲ ಬರ್ಪುಂಡು ಅಥವಾ ಉಡುಪಿಯ? ಉಡುಪಿ I D ಅಂಚ ರಡ್ಡ್ ಉಂಡ? ಕೆಲವು ಉಂಡು. ಅಂದ್ ಓಕೆ ಓಕೆ, ಸಾರಿ ಬ್ರೋ, ಜಾಸ್ತಿ ಕಾಮಿಡಿ ಮಾಡಿದೆ. ಇಲ್ಲ ಇಲ್ಲ ಇಲ್ಲಪ್ಪ, ತೊಂದರೆ ಇಲ್ಲ, ನಮಗೇನು ಪ್ರಾಬ್ಲಮ್ ಇಲ್ಲ. 48 ನನ್ನ ರಡ್ಡು ಬಾಕಿ. ವೇದಾವತಿ ಸಿಸ್ ಅರ್ಜೆಂಟ್ ಉಳ್ಳೇರು ಪಾಪ. ವೇದಾವತಿ ಸಿಸ್ ಎನ್ನ ಆಫ್ ಮೋನು ಆಂಡವೇ. Thank you ನಿಖಿಲ್ನ ಪೂರೆರೆಗ್ಲ ಸಪೋರ್ಟ್ ಮಂತಿನೇಕ್. ಅಕ್ಷಿತಾ ಅಕ್ಷಿತಾ ಹಾಯ್ ಅನ್ನ ಪಂಡು. ನನ್ನ ಒಂಜಿ ಸಾರ ವಾಚಾವರ ಅಂಡ ಪೂರ ಆಪುಂಡು. ಸಪೋರ್ಟ್ ಮನ್ಪುಲೆ ಅಂತ ಎನ್ನ ವೀಡಿಯೋ ಪೂರ ತೂಲೆವೆ. ಫ್ರೀ ಉಪ್ಪುನಾಗ ಅಂತ ಚಾಲು ದೀಲೆ ಬೊಕ್ಕ ನೀರಿಗೆ ಸಪೋರ್ಟ್ ಮನ್ಪೆ. ಮಸ್ಕತ್ ದನಿ ಚಪಾತಿ. ಓ ಅಂದೆ. Okay okay okay. Akshita Akshita welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಎಂಚ ಉಳ್ಳರು? ವನಸಾಂಡೆ ದಾದೆ ಗಜ್ಪು? ಎಂಚೆತ್ತನೆ ಇನ್ನಿತ ದಿನ? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಬಂದಿದ್ದೀರಿ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮಗೆ 49 ಲೈಕ್ ಆಗಿದೆ. ಇನ್ನೊಂದು ಎರಡು ಮೂರು ಮಾಡಿ ಮತ್ತೆ ಹೋಗುವ ನಾವು. ಮತ್ತೊಂದು ಎರಡು ಮೂರು ಕಮ್ಮಿ ಆಗ್ತದೆ ಒಮ್ಮೊಮ್ಮೆ, ಅದಕ್ಕೆ ಎರಡು ಮೂರು ಜಾಸ್ತಿ ಮಾಡಿದರೆ ಒಳ್ಳೆಯದು, ಇಲ್ಲದ್ರೆ ತೊಂದರೆ ಇಲ್ಲ. ಹುಷಾರುಳ್ಳ ಬಣ್ಣದಲ್ಲಿ. Okay, thank you so much. ನಮ್ಮ ಅಜ್ಜಿ ಹುಚ್ಚಮ್ಮ thanks ಹೇಳಿದರು ನಿಮಗೆ. ಹೌದಾ? Thank you ಅಜ್ಜಿ. ದೇವರು ನಿಮಗೆ ಇನ್ನೂ 100 ವರ್ಷ ಬಾಳುವ ಹಾಗೆ ಮಾಡಲಿ. ಇನ್ನೂ 100 ವರ್ಷ ಆಯಿತಾ? ಕಾಂಗ್ರೆಸ್ ಹಿರಿಯ ಬಂದ್ರೆ. Thank you so much sis. Akshita Akshita ಈರೆಂಚ ಉಳ್ಳಾರಣ್ಣ. ಯಾನ್ ಸೌಖ್ಯ ಅಕ್ಷಿತಾ, ಈರೆಂಚ ಉಳ್ಳಾರು? ಪ್ರಿಯಾಂಕಾ ಪ್ರಿಯಾಂಕಾ ಹಾರ್ಟ್ ಕಡಪ್ರಂದ್ರೆ thank you so much. ವನಸ ಆಂಡಿ ಎನ್ನ ಅಂದೆ ಸ್ಪೆಷಲ್ ವೆಜ್ ಓ ಅಂದೆ ಎನ್ನ ವನಸ ಆಂಡಿ ಎನ್ನ ಬುರ್ಜಿ ಬೊಕ್ಕ ರೈಸ್. ಅವು ಗಣಪತಿನ ವ್ಲಾಗ್ ಎಲ್ಲ ಬರ್ಪುಂಡ ಎಲ್ಲ ಬಾಡು ಎಲ್ಲ ರಜೆ ಉಂಡತ್ತ ಎಡ್ಡದ ಟೈಮಿಂಗ್ ಒಂಚೂರು ಮಧ್ಯಾಹ್ನ ಒಕ್ಕ ಓಡೆ ಅನ್ನದ ಮಧ್ಯಾಹ್ನ ಊಟ ಜನಗಳು ಬೀಜ ಬೊಕ್ಕ ತೂವಾಡ ಅಂದದ. ಇರೆಗ್ಲ ಎಲ್ಲ ರಜೆನಾಗ ಏನಂದ್ರೆ ಅಂದಿ ಎಲ್ಲ ರಜೆ ಉಂಟು ಎಲ್ಲ ಆಂಡ ಓನಮ್ ಮತ್ತೆ ಓನಮ್ದ ವನಸ್ ಮನ್ಪೆರ ಪೋಯರ ಉಂಟು ತೂವೋಡು ಪೋಯಂದಂಡ ಒಂಜಿ ಪಾಡುವೆ ವೀಡಿಯೋ ಬೊಕ್ಕ ಪುರ್ಸೊತ್ತಿತ್ತಿನ ಒಂಚೂರು ವೀಡಿಯೋ ಪೂರ ತೂಲೆವೆ ಟೈಮ್ ಅನ್ಪ್ಲೆ ಎಂಕ್ಲೆಗ್ ಅವೇ ಸಪೋರ್ಟ್ ಮನ್ಪ್ಲೆ ಟೈಮ್ ಉಪ್ಪುನಗ ದೀದ್ ಮಿನಿ ಬೇಲೆ ಮಂತೊಂದು ಪುನಃ ಚಾಲು ದೀದ್ ಬುಡಿ ಅವು ಡಾಟಾ ಪೂರ ಫ್ರೀ ಇತ್ತಂಡ ವೈಫೈ ಪೂರ ಇತ್ತಂಡ. ಹರ್ಷಿತಾ ಅಕ್ಷಿತಾ ಓಕೆ ಬಾಯ್ ಅಣ್ಣ, ಗುಡ್ ನೈಟ್ಸ್, ಗುಡ್ ನೈಟ್ಸ್, ಶುಭರಾತ್ರಿ ನಿಮಗೆ. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ರಕ್ಷಣ್ ಕುಲಲ್ಲ ಮಧ್ಯಾಹ್ನ ದಿಲೆ ಆ ಮಧ್ಯಾಹ್ನ ಏತ್ ಗಂಟೆ ದಿವೋಡು ಪಿ ಪನ್ ಇಂಡಿಯಾದ ಟೈಮಿಂಗ್. ದಿನಕರಣಿ ಓಕೆ ಬಂಡೇರಿ, thank you sir. Rakshan Kulal ಯಾನ್ ಪಿಕ್ ಎಂಕ್ ಪಿಕ್ ಕಡಪುರ್ಲೆ ಬಂಡೇರು ದಾದೇಕ್ ಆ ಒಂದು ಮನ್ಪೋಣ ಒಂದು ದಾದಾ ತಮ್ನೇಲ್ ಮನ್ಪೋನಾ ತಮ್ನೇಲ್ ಟೈಟಲ್ ಮನ್ಪೋನ ಮನ್ಪು ಯಾನ್ ಫೋಟೋ ಕಡಪುರ ನಿಕ್. ಪ್ರಿಯಾಂಕಾ ಪ್ರಿಯಾಂಕಾ ನಿಮ್ಮ ಡಾಟರ್ ಸೂಪರ್ ಡ್ಯಾನ್ಸ್ ಮಾಡ್ತಾರೆ. ಹೌದು ಹೌದು ಹೌದು, ಜಾಸ್ತಿ ಇಲ್ಲ ಸ್ವಲ್ಪ ಕಲಿತಿದ್ದು. ದಿನಕರನ್ನ ಒಲ್ಪ ತೂಪಿನಿ ತೂಪಿನಿ ಬಂಡೇರು ದಾದಿನು ವೀಡಿಯೋಸ್ನ ಇರೋ ವೀಡಿಯೋಸ್ ಸಿಕ್ಕುಜೆ ಅನ್ನ. ರಕ್ಷನ್ ಯಾನ್ ಒಂಜಿ ತಮ್ಮನೇಲ್ ಮಲ್ಪೆ ಹಾಂ ಓಕೆ ಓಕೆ ಯಾನ್ ಒಂಜಿ ತಮ್ಮನೇಲ್ ಮಲ್ಪೆ ಇಷ್ಟ ಅಂಡ ಮಾತ್ರ ಪಾಡ್ಲಿ. ಹಾಂ ಓಕೆ ಓಕೆ ವೀಡಿಯೋ ಇಜ್ಜಿ ವೀಡಿಯೋ ಉಂಡು ಎನ್ನ ಚಾನೆಲ್ ತೂಲೆಗೆ ಇರು ಎನ್ನ ಯೂಟ್ಯೂಬ್ಗೆ ಪೋಲೆ ನವೀನ್ಸ್ ತುಳು ವ್ಲಾಗ್ಸ್ ಸರ್ಚ್ ಮಲ್ಪಲೆ ಬರ್ಪುಂಡು ಫಸ್ಟ್ ಡೇ ಅವೇನು ಓಪನ್ ಮಂತದ್ದು ತೂಲೆ ಅಲ್ಪ ಸಬ್ಸ್ಕ್ರೈಬ್ ಮಂತದ ಇರಗೆ ನೋಟಿಫಿಕೇಶನ್ ಬರೋಡು ಹೊರವರ ಇರು ಬೆಲ್ ಐಕಾನ್ ಕ್ಲಿಕ್ ಮಂತ್ ಜಡ ಬರ್ಪುಜಿ ನೋಟಿಫಿಕೇಶನ್. ಸೊ ಐಟ್ ನವೀನ್ ತುಳು ವ್ಲಾಗ್ಸ್ ತೂದು ಅಲ್ಪ ಸಬ್ಸ್ಕ್ರೈಬ್ ಕೊರ್ಲೆ ಕೊರ್ತು ಜಡ್ಡ ಕೊರ್ತಡ ಓಕೆ ಕೊರ್ತು ಜ ಕೊರ್ತಡ ಸಬ್ಸ್ಕ್ರೈಬ್ಡ್ ಒಂದು ಬತ್ತುಪ್ಪುಂಡು ಕೊರ್ತು ಜಡ್ಡ ಬತ್ತುಪ್ಪುಜಿ ಸಬ್ಸ್ಕ್ರೈಬ್ ಉಂದುಪ್ಪುಂಡು ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ ಬೊಕ್ಕ ಪೂರ ವೀಡಿಯೋ ಉಂಡು ಪ್ಲೇ ಲಿಸ್ಟ್ ಉಂಡು ದೇವಸ್ಥಾನದ ಒಂಜಿ ಬೇತನೆ ಉಂಡು ಅಡಿಗೆದ ಒಂಜಿ ಬೇತೆ ಉಂಡು ಬೊಕ್ಕ ವ್ಲಾಗ್ಸ್ದ ಒಂಜಿ ಬೇತೆ ಉಂಡು ಬೊಕ್ಕ ಪ್ಲೇ ಲಿಸ್ಟ್ ನಮ್ಮ ಲೈವ್ದ ಉಂಡು ಅವೇನು ತೂಪರ ತೂಲೆ ಅವೇ ಟೈಮ್ ಪುನಃ ಚಾಲು ಇದು ಬಿಡ್ಲಿ ಪುರ್ಸೊತ್ತಿತ್ತಂಡ ಸಪೋರ್ಟ್ ಆಪುಂಡು ಅಂತ ಎಂಕ್ಲೆಗ್ ಒಂಜಿ ನಾಲ್ ಸಾರ ವಾಚ ಅವ್ರ ಆಯ್ನೆ ಉಂಟ ಬೊಕ್ಕಂಡ ಮಲ್ಲೆ ತೂವಿನಗಲು ತೂಪೇರು ಏತ್ ಆತು ಬೊಕ್ಕಲ ಆಂಡ ಎಡ್ಡೇನೆ ಕಾಸಾಪುನು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಸಪೋರ್ಟ್ ಮಾಡಿ ನಮಗೆ. 49 ಆಗಿದೆ, ಹೌದು, ಇನ್ನೊಂದಾಗಬೇಕಲ್ಲ, ಯಾರಾಗ್ತಾರೆ ನೋಡುವ. ಬನ್ನಿ ಜನರೇ, ಮೇಲಿದ್ದವರು ಸ್ವಲ್ಪ ಕೆಳಗೆ ಬಂದು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಬಾರದೆ? ದಿನಕರಣೆ ಓಕೆ ಬಣ್ಣದಲ್ಲಿ, thank you so much. Ranjith ಬತ್ತೀರು, hi Ranjith ಅಣ್ಣ, welcome to live. ಎಂಚ ಉಳ್ಳಾರು? Thank you so much ಬತ್ತೀರೇಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಇರ್ನ 50ನೇ ಲೈಕ್ ಆಪುಂಡಪಗ. ದಿನಕರಣೆ ಪ್ರಿಯಾಂಕಾ ಸಿಸ್ಟರ್ ನಮಸ್ಕಾರ ಪಣೊಂದುಲ್ಲೆರ್. ಪ್ರಿಯಾಂಕಾ ಸಿಸ್ಟರ್, ದಿನಕರಣ್ಣ ನಿಮಗೆ ನಮಸ್ತೆ ಹೇಳ್ತಿದ್ದಾರೆ. ಇಲ್ಲ, ಅವರು ಪೊಲೀಸ್ ಸ್ಟೇಷನಲ್ಲಿ, ಪೊಲೀಸ್ ಅಲ್ವಾ ಅವರು, ಪೊಲೀಸ್ ಸ್ಟೇಷನಲ್ಲಿ ಇರ್ತಾರೆ. ಹಾಯ್ ಟನ್ ಟನ್ ಬಂದುಲೇರು. ರಕ್ಷಣ ಅಂತ ಪಾತೆರಂದು ಮಾತಾಡಲ್ಲ ಅವ ಯಾನೊಂಚೂರು ಬೆಚ್ಚ ನೀರು ಇದು ಬರ್ಪೆ ಅವು ಜನ ಕಣ್ಚೂರು ಅಡೇನೆ. Ranjith ಅನ್ನಿ ದಾದ ಪಂಡೇರು. ಪ್ರಿಯಾಂಕಾ ಯಾವ ಪಣೊಂದುಲ್ಲೆರ್? ಯಾರು ಪಣೊಂದುಲ್ಲೆರ್? ಆರು ದುಂಬು ಬೆರಂತೆರತೆ ಪಣೊಂದುಲ್ಲೆರ್. ಏರು ತನ ತಗದಿನ ತನಿದಿ ಮಲ್ತು. ಪ್ರಿಯಾಂಕಾ ಸಿಸ್ಟರ್ ನಮಸ್ಕಾರ ಅಂತ ಹೇಳಿದರು. ರಂಜಿತ್ ಸಾಲಿಯಣ್ಣ ಆತತ್ತ? ಅವ್ ರಂಜಿತ್ ಸಾಲಿಯಣ್ಣ ಅತ್ತ. ಆರು ಬೈದಿನೇ ಜೇರ್ಬೇಕು ಓಡೆ ಪೋತಿರಂದಿಜ್ಜಿ ವಾ ಲೈವ್ಗಳ ಪೋಂದಿಜ್ಜೇರಿಗೆ. ರಕ್ಷಣೆ ಈರು ಎಂದಿನ ರಂಜಿತ್ ಯಾನ್ ಅತ್ತು ಪಣೊಂದುಲ್ಲೆರ್. ವೇದಾವತಿ 51 ಲೈಕ್ ಆಂಡಣ್ಣ ಅಂದಂದಿ. Thank you so much ನಿಗಳ ಸಪೋರ್ಟಿಗೂ. ಆಗಲ್ಲ bro, house wife ಇಲ್ಲ, ಕೆಲಸ ಮಾಡ್ತಾ ಇದ್ದಾರಾ ಅಂತ ಅಷ್ಟೇ. ಹೌದಾ? ಓಕೆ ಓಕೆ, ಅವರು ಕೆಲಸ ಮಾಡ್ತಾ ಇದ್ದಾರೆ. ವೇದಾವತಿ ದಾದಿ ಒತ್ತೆರೆ ದೆಪ್ಪುನ ಇರು, ಒತ್ತರೆ ದೀಪಿನ ಇರು, ದೀಪುನ ಇರು ಅತ್ತತ್ತಿ. ಅವು ಯಾನೊಂಜಿ ನೀರು ಬೆಚ್ಚವನ್ ಪೆರ ಪೋಯಿನಿ. ಅವಳು ಉಂತುಜಿಂದ ಇಂಜಿನ್ ಆಪುಂಡು ಗೊತ್ತುಂಡೆ. ಅವು ನೀರು ಬೆಚ್ಚ ಆದಾದದ್ದು ಗ್ಯಾಸ್ ಖಾಲಿ ಆಪುಂಡು, ಅಂದು ನೀರೇ ಖಾಲಿ ಆಪುಂಡು ಹಿಡ್ದು. ನಾನು ಚಂದುಳಿ ಚೆಲುವೆ ಬಂದೆ ಬಣದುಲ್ಲೇರು. Okay, thank you so much. ಯಾನ್ ಕೂಡ ಬತ್ತೆ ಬಣದುಲ್ಲೇರು. ಮನು ಮನು ಬಾಯ್ bye, good night bro ಬಣದುಲ್ಲೇರು. ಶುಭರಾತ್ರಿ, bye bro, thank you so much. ನಮ್ಮ ಇವತ್ತಿನ 50 ಲೈಕನ್ನು ಸಂಪೂರ್ಣಗೊಳಿಸಿದ್ದೀರಿ ನೀವೆಲ್ಲ ಸಪೋರ್ಟ್ ಮಾಡಿ. ಎಂಡಿಂಗ್ ಟೈಮ್ ಪಣೊಂದುಲ್ಲೆರ್. ಇನ್ನೂ ಎಂಡ್ ಮಾಡೋದು. ಜನ ಇದ್ದರೆ ಸ್ವಲ್ಪ ಮಾತಾಡೋದು, ಇಲ್ಲಾಂದರೆ ಎಂಡ್ ಮಾಡೋದು. ನಾಳೆ ರಜೆ ಅಲ್ವಾ, ಅದಕ್ಕೋಸ್ಕರ ಟೈಮ್ ಇದ್ದರೆ ಮಾತಾಡಿ. ಎಷ್ಟು, ಒಂದು ಅರ್ಧ ಗಂಟೆ ಕೂತ್ಕೊಳ್ವನಾ? 10ರ ತನಕ ಇರುವ ಇದ್ದರೆ ಮಾತಾಡುವ. ಯಾವುದಾದ್ರೂ ಹಾಡು ಬೇಕಾದರೆ ಹಾಡುವ. ರಜೆ ನಾಳೆ, ಮತ್ತೆ ಬೇಗ ಇರಬೇಕು. ನನಗೆ ಎಡಿಟಿಂಗ್ ಮಾಡಲಿಕ್ಕೆ ಉಂಟು ಮತ್ತೆ ಸಹ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರ ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಲಲ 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 ಲಲ. ಬಂದು ಕೇಳ್ತೀನಿ, ಇಲ್ಲ ಅಂದರೆ ಕೊಡ್ತೀಯಾ? ರಂಜಿತ್ ಮೋಹನ್ ಅವರು ಎಲ್ಲ ದಾಯಿಗೆ ರಜೆ ಈದ ಕೇಂದ್ರದಲ್ಲಿ ಅಂದ್ಯ ಒಂದುಂಡೆ. ನಮ್ಮ ಪ್ರಾಪರ್ಟ್ ಮಾಮದ್ನ ಬರ್ತ್ಡೇ ಉಂಡು ಈದ್ಗ್. ಬೊಕ್ಕ ಓನಮ್ಲ ಉಂಡತೆ. ಊರುಡು ಪೂರ ಓನಮ್ಗಳ ಉಂಡು ಅಂದ್ರೆ ರಜೆ ಈದ್ಗಳ ಓನಮ್ಗಳ. ಬಲೆ ಬಲೆ ಗೈಸ್, ಪೂರ ಬಲೆ. ಎನ್ನನು ತೂವೆರ ಬಲೆ ಬಣದುಲ್ಲೇರು. ಬನ್ನಿ ಜನರೇ, ಬನ್ನಿ. ಈರು ರಾಜೆ ಅಂದಾಪುಣ ಇಂಕ ದಯಂಡ ರಾಜೆ ಇನಿ ಬೈಜೆರು. ಆರ್ ಇಜಿನ ಬತ್ತು ಪೋತುವೆರ್ ಅಂದಾಪುಣ ಇಂಕೊಂಜಿ. ಈರು ರಾಜ ಅಂದಾಪುಣ 100%. ಏನು ಫಸ್ಟಿಗೆ ಗೆಸ್ ಮಂತಿತ್ತೆ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ, ಹಾಗೇನೆ ಮೆಸೇಜ್ ಹಾಕಿ. Sampu is missing our live bro. Yes yes yes. ರಂಜಿತಣ್ಣ ಎಲ್ಲೇ ಟೀಚರ್ಸ್ ಡೇ ಅಲ್ಲ ಅಂದೆ. ಓಕೆ, ಮಾತಾ ಟೀಚರ್ ನಕಲಿಗಳ ನಮ್ಮ ಕಡೆ teachers happy teachers day. ನಿಮ್ಮ ಅಜ್ಜಿಗೂ ಸಹ happy teachers day. ಪ್ರಿಯಾಂಕನವರದ್ದು ಅಜ್ಜಿ ಟೀಚರ್ ಅಂತೆ. ರಾಜು ಇಜ್ಜಿ ಯಾನು ಉಲ್ಲೆ ನವೀನ್ ಅನ್ನವನಲ್ಲಿ ಅವ ಪಕ್ಕಡೆ ಇತ್ತ ಚೇಂಜ್ ಅಂತ ಬರ್ತೀನ ಅಂದಾಪನು. ಒಂಜಿ ಲೈಕ್ ಕೊರ್ಲೆ ಮಲ್ಲೆಜ್ ಬತ್ತಾರತ್ತೆ ಎಂಚಲ ಬತ್ತಾರತ್ತೆ. ಒಂಜಿ ಲೈಕ್ ಕೊರ್ಲೆ. ಓಕೆ ವೇದಾವತಿ ಇರೆಗ್ ಬುರ್ಜ್ ಕಲಿಪದ ಬುರ್ಜ್ ಇರೆಗ್ ಇನಿ ಅನ್ನ ಬುರ್ಜಿ ಬುರ್ಜಿ ಕಲಿಪದ ಬುರ್ಜಿ ಅಂದ ಅಂದ್. ನಾನು ಬೇರೆ ಬಂದಿಲ್ಲ. ಹೌದಾ? Okay okay, no problem. ಯಾರಾದ್ರೇನು ಒಳ್ಳೇದಿದ್ರೆ ಆಯಿತು ನಮಗೆ, ಒಳ್ಳೆಯವರಾದರೆ ಆಯಿತು. ಹೌದು, high school teacher, maths subject. ಹೌದಾ? Okay okay, like done. Rakshan Kulal paneer ghee roast ready ಆತನ ಪನೊಂದುಲ್ಲೆ ಅಂದಂದು. ತುಯಾರ ಸಪೋರ್ಟ್ ಮನ್ಪುಲೆವ ಪನ್ನೊಚ್ಚಿ ಮಾತ್ರ ಎರಡು ಅಂಚನೆ ಶೇರ್ ಮನ್ಪೊಚ್ಚಿ ಬೊಕ್ಕಡೆ. ಬೊಕ್ಕ ಅಕುಲು ತೂಪುಜೆರ್, ಅಂಚೆ ಶೇರ್ ಮನ್ಪೆರ ಪೋಚಿ. ತೂಯಿನಕುಲು ತೂವಾಡ್ ಯಾವು. ಒಳ್ಳೆ ತಿಮ್ಮನಹಳ್ಳಿ, ಒಳ್ಳೆ ತಿಮ್ಮನಹಳ್ಳಿ. ಹೌದಾ ರಕ್ಷಾ? ನಮ್ಮ ಟೀಚರ್ ಇತ್ತೆ chat GPT ಐಕೆ ಎಲ್ಲ ವಿಶ್ ಮಲ್ಪೊಡು. ಭವ್ಯಕ್ಕನ ಲೈವ್ ಇತ್ತೆ ಅವನು ಅಂದೆ. Okay okay, no problem no problem. Support ಮನ್ಪುಲೆ ಅಕ್ಲೆಗ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಒಂದು ಲೈಕ್ ಕೊಟ್ಟು ಹೋಗಿ, ಸಪೋರ್ಟ್ ಮಾಡಿ ನಮಗೆ. ನಾವು ನಮ್ಮ ಅರ್ಧ ರಸ್ತೆಯನ್ನು ಪೂರ್ಣಗೊಳಿಸಿದ್ದೇವೆ, ಇನ್ನೊಂದು ಸ್ವಲ್ಪ ಬಾಕಿ ಇದೆ. ಆ ರಸ್ತೆಯನ್ನು ಪೂರ್ಣಗೊಳಿಸಲಿಕ್ಕೆ ನಮಗೆ ಸಪೋರ್ಟ್ ಮಾಡಿ. ರಾಜ್ ಬ್ರೋ, ಇರೊಂದು ಕೆಲಸ ಅನ್ಬಿಡಿ ರೀ. ಫ್ರೀ ಉಪ್ಪುನಾಗ ಟೈಮು ಅಲ್ಲ, ಮೊಬೈಲ್ ತೂವೊಂದು ಪೂಜಾಂಡ ಬೇಲೆಜ್ಜಿಂದ ಒಂಚೂರು ಎಂಕಲ್ನ ವೈಫೈ ಮೀನ್ ಫ್ರೀ ಇತ್ತಂದಂಡ ಒಂಚೂರು ಚಾನಲ್ ಇಲ್ಲ. ಎಂಕಲ್ನ ಪ್ಲೇ ಲಿಸ್ಟ್ ಉಂಡು. ಕೋಲದ ದೇವಸ್ಥಾನದ ಒಂಜಿ ಪ್ಲೇ ಲಿಸ್ಟ್ ಬೇತೆ ಉಂಡು, ಬೊಕ್ಕ ವ್ಲಾಗ್ಸ್ದ ಬೇತೆ ಉಂಡು, ಕಿಚನ್ದ ಬೇತೆ ಉಂಡು, ಮಾತೆಡ್ಲ ಬೇತೆ ಬೇತೆ ಉಂಡು. ಟೈಮ್ ಉಪ್ಪುನಾಗ ಒಂಜಿ ಜೆಪ್ಪುನ ಗಂಡ ಅಂಚ ಪಗೆಲ್ ಮಿನಿ ಜೆತ್ತಾಡ ಒಂಜಿ 2 ಗಂಟೆ ಅಪ್ಪ ಚಾಲು ದಿದ್ದು ಬಿಡ್ಲೆ ಮ್ಯೂಟ್ ಮಂತದ್ದು. ಸೊ ಒಂಚೂರು ಹೆಲ್ಪ್ ಆಪುಂಡು ಎಂಕ್ಲೆಗ್ ಅವೇ. Thank you so much. ಇರೆ ಗೊತ್ತುಪ್ಪು ಎನ್ನೆ ಕೊಡಿ. ಇರು ಮಸ್ತ್ ಲೈವ್ ಪೋಂದುಲ್ಲಾರು. ಸೊ ರಡ್ಡ್ ಐಡಿ ಇಡ್ಲ ಚಾಲು ದಿಯಡಲ ದೀಲೆ. ಎಂಕಲವರ ಆಂಡ ಬೊಕ್ಕ ಎಂಕುಲ ಬೇತಾಗ್ಲೆಂತ ಸಪೋರ್ಟ್ ಮಲ್ಪಂಚ. ಪ್ರಿಯಾಂಕಾ 52 ಅಂತಿದ್ದಾರೆ. ಹೌದು, 52 ಆಗಿದೆ. ನಿನ್ನೆ 54 ಆಗಿದೆ. ನೋ ಪ್ರಾಬ್ಲಮ್. ಸ್ವಲ್ಪ ಹೊತ್ತು ಮಾತಾಡುವ, ಮತ್ತೆ ಮಲಗುವ. ನಿಮಗೆ ನಿದ್ರೆ ಬರಲ್ಲಲ್ಲ ಇವತ್ತು. ಸುಮಕ್ಕ ಒಬ್ರು ಮಿಸ್ ಆದರು, ಏನಂತ ಗೊತ್ತಿಲ್ಲ. ಅವರದ್ದು ಚಾರ್ಜ್ ಖಾಲಿ ಆಯ್ತಾ ಏನಂತ ಗೊತ್ತಿಲ್ಲ. ಪ್ರಿಯಾಂಕಕ್ಕ, ಸ್ನೇಹಾಂಜಲಿ ಮೂವಿ ಸಾಂಗ್ ಹೌದಾ? ಯಾವುದು ನಾನು ಹಾಡಿದ್ನ ಈಗ? ಯಾವುದು ಹಾಡಿದ್ದೆ ಮರ, ನನಗೆ ನೆನಪಿಲ್ಲ. ಕಾಪು ಮಾರಿಗುಡಿತ ತೂತೆ ಶಾರ್ಟ್ ಪುರ ಅಂದೆ. ಅವೇ ವಿಡಿಯೋ ತೂಲೆ. ಕಾಪು ಮಾರಿಗುಡಿತ ವಿಡಿಯೋಲ ಉಂಡು, ಬೊಕ್ಕ ಪೂರ ಉಂಡು, ಕೆಲ ಉಂಡು. ಜಹೀರ್ ಬತ್ತೇರು. "ಸಿಂಗ್ ಎ ಸಾಂಗ್ ಬ್ರದರ್" ಪಂಡೊಂದುಲ್ಲೆರ್. Hi Zaheer, welcome to live. Where are you from, bro? Which song you want? Please like my live and subscribe my channel. Thank you so much. Hyderabad, okay. Welcome, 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 welcome to live. Please give a like first, like, then subscribe. Thank you so much. Like done ಪನ್ನೊಂದುಲ್ಲೆರ್. Thank you Zaheer. ಶನ್ವಿ ಶನಿವಾರದಾನಿ office ಬೇಲೆ ಪೋಯರ್ ಉಂಡೆ. ಶನಿವಾರದಾನಿ ಆಫೀಸ್ ಬೇಲೆ ಪೋಯರ್ ಪೋಯರ್ ಉಂಡೆ. ಎಂಡಕ್ಕೆ ನೀರು ಆ ಉಂಡು ಉಂಡು ಬೊಕ. Now sing your favorite song. My favorite song, जीता था जिसके लिए. You like it? Hindi or what? Kannada? Come on, sing, brother. Hindi. Okay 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 okay. "I am in love ಅಂತು ಮನಸ್ಸು" ಸಾಂಗ್ ಹಾಡು please. Snehanjali. I am in love, I am in love ಅದ, ಅದು ಗೊತ್ತಿಲ್ಲ ನನಗೆ. जीता था जिसके लिए, जिसके लिए मरता था, जीता था जिसके लिए, जिसके लिए मरता था, एक ऐसी लड़की थी जिसे मैं प्यार करता था, एक ऐसी लड़की थी जिसे मैं प्यार करता था। कितनी मोहब्बत है मेरे दिल में, कैसे दिखाऊं उसे, कैसे दिखाऊं उसे। दीवानगी ने पागल किया है, कैसे बताऊं उसे, कैसे बताऊं उसे। मिटाने से भी ना मिटेगी मेरी दास्तां, एक ऐसी लड़की थी जिसे मैं प्यार करता था। मेरी नज़र में, मेरी जिगर में तस्वीर है यार की, तस्वीर है यार की। मेरी खुशी क्या है, जिंदगी का सौगात है प्यार की, सौगात है प्यार की। उसके लिए है मेरे तो यहाँ दोनों जहां, एक ऐसा लड़का था जिसे मैं प्यार करती थी, एक ऐसा लड़का था। जिसे मैं प्यार करती थी। नादान थी हो जा से भी ज्यादा चाहा था जिसको, उसने ही धोखा दिया, उसने ही धोखा दिया। नादान थी जो कुछ भी समझनी, चाहत को रुसवा किया, चाहत को रुसवा किया। बना के उसी ने उजाड़ा मेरे आशिया। वो कैसी लड़की थी जिसे तू प्यार करता था। Thank you. मिला के नजर आ गया, क्या है? Super, thank you. Jair Singh Rashke Rashike Kamar brother, Rashike Kamar, that is little okay. I will sing Joy ಪಣೊಂದುಲ್ಲೆರ್. Rashike Kamar, I will check there if there is what lyrics. Rashike Kamar. मेरे रश्के का ऐसे लहरा के तू रूबरू आ गई, ऐसे लहरा के तू रूबरू आ गई। धड़कने बेतहाशा तड़पने लगी, धड़कने बेतहाशा तड़पने लगी। तीर ऐसा लगा, दर्द ऐसा जगा, तीर ऐसा लगा, दर्द ऐसा जगा। चोट दिल पे वो काई मजा आ गया। मेरे रश्के कमर, मेरे रश्के कमर, तूने पहली नजर जब नजर से मिला ही मजा आ गया। मेरे रश्के कमर, तूने पहली नजर जब नजर से मिला ही मजा आ गया। जोश ही जोश में मेरी आगोश में आके तू जो समाई मजा आ गया। मेरे रश्के कमर, तूने पहली नजर जब नजर से मिलाई मजा आ गया, जब नजर से मिलाई मजा आ गया। रेत ही रेत थी मेरे दिल में भरी, रेत ही रेत थी मेरे दिल में भरी। प्यासी है प्यास थी जिंदगी में मेरी, प्यास थी प्यास जिंदगी है मेरी। आज सहराओं से, आज सहराओं से इश्क के गाँव में, आज सहराओं से इश्क के गाँव में बारिशों गिर के आई मजा आ गया। मेरे रश्के कमर. Thank you. First time ಸರಿಯಾದ ಗೊತ್ತುಜ್ಜಿ ಆರೋಡೆ ಪೋತಿರಂದಿಜ್ಜದ. ಹಾಂ, ಮೇರೆ ರಶ್ಕ ಕಮರ್. Okay, Rakshan Kulal, thank you so much, thank you so much, thank you so much. Zaheer bro, if you are not subscribed my channel, please subscribe. If you are not like the channel live, please like, please like. Chandalli Chiluve ಹಾಗುವಾದ ಹಾಗುವಾದ ಹುಗುವಾದ ಒಂದೊಂದು ಪದ್ಯ ನೆನಪುದಿಲ್ಲ. ಪನೊಳ್ಳಿ ಅಂತ ಪ್ರಾಕ್ಟೀಸ್ ಮಂತನ್ನ. ರಾಜಿ, ಸೂಪರ್ ವಾಯ್ಸ್ ನವೀನ್ ಅಣ್ಣ ಬಂದ್ರೆ. Thank you so much Raj bro. Welcome to live. ಕುಡರ ಬರ್ತೀನಿ. Thank you. ಅಬ್ಬಾ, ಇವೆಲ್ಲ ಮರ ಕುಳು ಕುಳು. Thank ಈಗಲೇ ಲೇಟ್ ಆಪ್ ಜೊತೆ ಲೇಟ್ ಆಪಣ ಬಳ್ಳಿ ಜೆಪ್ಪರೆ. ನಮ್ಮ ಅಂಗಡಿ ಬಂದು ಅನ್ಪುಗ ಜನ ಉಳ್ಳಾರಂದೆ ಅನ್ಪ ಕುಲೊಂದಿನಿ ಜಿನಡೈತೆ ಬಂದು ಅನ್ಪೊಲಿ. ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈಕಿಗೆ ಲೈವಿಗೆ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಲಾ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ಎಲ್ಲ ರಜೆನ ರಜೆನೇ ಎಲ್ಲ ಇರಾಗಲ. ನನಗೆ ನಾಳೆ ರಜೆ, ಗೋಳಿ ಬಜೆ ನಮಗೆ ರಜೆ ಸಹ. ಇಂಕ ಬೇಲೆ ಉಂಡು ಮರ, ಎಡಿಟ್ ಮನ್ಪರುಂಡು. ಬೊಕ್ಕ ಒಂತೆ ಮಧ್ಯಾಹ್ನ ನನಗೆ ಮನಸ್ಸು ಪೋಯ ಅಂದ್ ತೂ ಒಡುಂದುಲ್ಲೆ ಗೊತ್ತುಜ್ಜಿ, ಏರ್ನ ಸುದ್ದಿಜ್ಜಿ ತೋರ್ತು. ಓಹೋ, ಇರಾಗ ಏತದ 2 ದಿನ ರಜೆ ಉಂಡ, ಒಂಜಿ ದಿನನೇ? ಶನಿವಾರ ರಜೆ ಉಂಡ ಇರಾಗ? ಇಜಿನ ರಜೆನೇತೆ ಅಲ್ಲೇ ಆಯ್ತಾ? ಬದ್ಲಿಗೆ ರಜೆ ಉಂಡಾ ಯಪ್ಪಲ? तेरे रश्के कमर तूने पहले नजर, जब से लाई मजा तेरे होश में। ಪ್ರಿಯಾಂಕರ್ ಅವರು ಇದ್ದಾರಾ, ಮಲಗಿದ್ರಾ? ಮಲಗೋದಾದ್ರೆ ಇಲ್ಲಿ ಜಾಹಿರ್ ಭಾಯ್ है कि आप चले गए? నువ్వు నిన్న ఛానల్కు వెళ్ళి వీడియో చూడి లైక్ చేయండి, సబ్స్క్రైబ్ చేయండి, సపోర్ట్ చేయండి. ಮುದ್ದು ಬತ್ತೀರ, ಹಾಯ್ ಅನ್ನ ಬಂದುಲೇರು. ಹಾಯ್ ಭಾಗೇಶಕ್ಕ, welcome to live. ಎಂಚ ಉಳ್ಳರು? Thank you so much. ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಏರ್ ಲೈಕ್ ಜಂದ್ರೆ ಪೊರ್ತು ಇರ್ ಬತ್ತಾರೆ ಎಡ್ಡೆ ಆಂಡ್. ಇರ್ನೆಲ್ಲ ಫೇಕ್ ಐಡಿ ತಿರ್ಗೊಂದುಂಡು ಗತೆ. ಲೈಕ್ ಕೊರ್ರೆ ಬತ್ತೆ ಒಂದೊಂದ್ರೆ. Okay, thank you so much, thank you so much. Same ಕೋಡೆದ ಆತನೇ ಆತ. ಇರ್ನಲ್ಲ ಲೈಕ್ ಕೋಡೆ ಲೈ 54 ಆತ ನೀನ್ ಆಯ್ತಾನೆ. ಗುರುವಾರ ಹಾಫ್ ಡೇ, ಬೊಕ್ಕ Friday full day. ಓ ಅಂದೆ, ವೆರಿ ಗುಡ್. ಇರೆಗ್ ಎಡ್ಡೆ ಚಾನ್ಸ್ ಉಂಡು. ಬುದ್ಧಿಶಿ ಅಂದ ಅಣ್ಣ ಮನದಲ್ಲಿ ಸೇಮ್ ಆರ್ ಆರ್ ಆಫ್ ಆಗ್ತದೆ. ಮುದ್ದು ಬಾರಿ ಫೇಮಸ್ ಆತನು ಮನದಲ್ಲಿ ಅಂದ ಅಂದಿ. ಇನ್ನ ಪುದರ್ ಬಾರಿ ಫೇಮಸ್ ಆತನು. ಮುದ್ದು 2 ಬರೊಂದುಂಡು, ಮುದ್ದು ತೀರು 3 ಬರೊಂದುಂಡು. ಪಿಕ್ಚರ್ ಬತ್ತಿಲ್ಲ ಗಣಿ. ಮುದ್ದು ಸಿಸ್ ಎನ್ನ ಆಫ್ ಮೋನು ಆಂಡವೆ. Thank you so much ನಿಕ್ಲ support. ಮುಲ್ಪ ಬತ್ತಂಡ ತೂವನ್ಲೆ ಅಣ್ಣ. ಯಾನ್ ಬತ್ತಂಡ ಗೊತ್ತಾಪ ನಾವು ಪಂಡ ಬ್ಲೂ ಇಜ್ಜಾತೆ ಅಕ್ಲೆಗ್. ಬ್ಲೂ ಇತ್ತಂಡ ಕೋಡೆ ಆರು ಬತ್ತಿತ್ತಾರೆ. ಆರು ಮಾತ್ರ ಪಂಡೇರು, ಆರು ಬ್ಯಾಡ್ ಕಾಮೆಂಟ್ ದಾಲ ಪಾರ್ದಿಜೆರ್. ಜಸ್ಟ್ ಮುದ್ದುಂದು ದೀದಿತ್ತೆರ್ ಪುದರ್ ರಾಫ್ ಬ್ರೋ. ಯಾನ್ ಬೊಕ್ಕಾರೆ ಪಂಡೆ, ಇರು ಅಕ್ಲ್ನ ಪುದರ್ ದೀದ್ ಬತ್ತಂಡ ಒಂಚೂರು ಅಕ್ಲೆಗ್ ಬೇಜಾರಾಪುಂಡು ದಾನ್ನ. ಐದು ಬೊಕ್ಕಾರ ಪೋಯೆರ್, ಬೊಕ್ಕ ಬತ್ತಿಜೆರ್ ಮಾತ್ರೆ. ಬೇಜಾರಾಂಡ ಗೊತ್ತು ಜರ, ಯಾನ್ ಪಂಡಿನೆ ಕಂಚ. ಯಾನ್ ಎಡ್ಡೆಡೆ ಪಂಡಿನಿ, ಬೊಕ್ಕ ದಾಲ ಬಂತಿಜಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಅಂದು ಬಣ್ಣದಲ್ಲಿ. ಅತ್ತ ಏತಲ ಪುದರ್ ದೀವೊಳಿ, ಬೇತಲ ದೀವೊಳಿ. ಪಾಪ ಒರಿಯರ್ ಇತ್ತಿನಕಲ್ನ ಪುದರ್ ದೀವೊಂದಾಯ ಬರೋಡು. ಅತ್ತ ಏರ್ಲ ಯಾನ್ ಜೆಪ್ಪುವೆ. Bye, okay okay, bye bye. Support, thank you for supporting. ಯಾಲ ನನ್ನ ಬಂದವನು ನಾಡು ಏರಣ್ಣಲ ಉಳ್ಳೇರ ತೂಕ. ಒಂದು 8 ನಿಮಿಷ ಉಂಟು, ಬೊಕ್ಕ ಪೋಪಿನಿ. ನೀ ಬೇಗ చెప్పೋಡನೆ ಅಲ್ಲ ಎಲ್ಲ ಕಾಣೆ ಎಡಿಟ್ ಮಾಡ್ಕೊಡೋಣ ಇತ್ತೆ. ನಾನು ಕುಳ್ಳ ಸರಿ ಆಪುಜು. Four ever green ಬತ್ತೀರು. Hi four ever green, welcome to live. ಎಂಚ ಉಳ್ಳಾರು? ಲೇಟ್ ಆಂಡ ಇನ್ನು ಬನ್ನಗೀರು. ಬಿಸಿ ಎಲ್ಲ? ರಜೆ ಉಂಡೆ ಓ ನಮಗೆ? ಅಪ್ಪು ಸ್ವರ್ಗ ವೈದ್ಯರಿ ನಿಧಾನೆ. ಅಪ್ಪು ಸ್ವರ್ಗ ವೈದ್ಯರು ರಾಜನ್ನೇ ದುಂಬು ಕ್ರಿಕೆಟ್ ಗೊಬ್ಬೆರೆ ಪೋಂದಿತ್ತೆ, ಇತ್ತೆ ಕಲಿ ಲೈವ್ಡ್ ನೇಲು ನನ್ನ. ಓ ಮಲ್ಲೇಜ್ ಮಲ್ಲೇಜ್, ಎಂಗ್ಲೇ ಬರೋಂದು ಸಪೋರ್ಟ್ ಆಪುಣಿ. ನಿಕುಲು ಪುರ ಬತ್ತುಂಡ ಪಂಡ ಒಂಜಿ ತುಲೆ ಮನಸ್ಸು ಮನುಷ್ಯ ಒಂಜಿ ಮನಸ್ಸುಡ್ ಹೆಲ್ಪ್ ಮಂತಂದಂಡ ಅವು ಖುಷಿ ಆಪ್ ಮಾತ್ರ. ಅಂಚೆ ಯಾಲ ಸುರುಕು ಇತ್ತರ ಎನ್ನ ಇವನ್ ಎನ್ನ ಯೂಟ್ಯೂಬ್ ಚಾನಲ್ ಇತ್ತನತೆ. ಎಂಕ್ ಲೈವ್ದ ಬಗ್ಗೆ ಗೊತ್ತಿಜ್ಜಾಂಡ್. ಯಾನ್ ಬೇತೆಗಳ ಲೈವ್ ಇಡ್ಬೋದು ಮೆಸೇಜ್ ಮಾಡುವಂತೆ. 3 ದಿನ ರಜೆ ನನ್ನ. ಓ ಅಂದೆ, ಶುಕ್ರವಾರ ಶನಿವಾರ ಐತಾರ. ಓ ವೆರಿ ಗುಡ್, ಎಡ್ಡೆ ಚಾನ್ಸ್. ಐತಾರ ಬಲೆ ಅವೆ ಅಡೆ. ನದಳ್ ಒಂದು ನದಳ್ ಶಿವ ಯಾನಿರಗ ಎಂಚ ಕಡಪೂರ್ನು ಇರು ಫೇಸ್ಬುಕ್ ತುಲೆ ಐಟ್ ಮೇರುಳ್ಳೇರು ನಮ್ಮ ನವೀನ್ ಸಾರಿ ಸಂತೋಷ್ ಶೆಟ್ಟಿ ಪೊಲಾಲಿಂದ ಉಂಡು. ಅರ್ನ ಫೇಸ್ಬುಕ್ ಪೇಜ್ ಉಂಡು ಪೂರ. ಬೊಕ್ಕ ಕರಾವಳಿ ಕಸಿನ್ ತಕಲ್ನ ಫೇಸ್ಬುಕ್ ಉಂಡು. ಯಾನ್ಲ ಶೇರ್ ಮನ್ಪೊಡು ಎಂತ ಮರ ಮರತ್ ಪೋನೆ ನನ ಎಲ್ಲ ಮೀನು ಮನ್ಪೊಡು. ಒಂಜಿ ರಿಜಿಸ್ಟರ್ ಮನ್ಪೆರೆ ಉಂಡವೆ ಅವು ರಿಜಿಸ್ಟರ್ ಮಂತಂಡ ಬೊಕ್ಕ ಬರೋಳಿ ಬರ್ಪೆ. ಓಕೆ, ತಿಕ್ಕಲೇವೆ ಎಂಚ ತಿಕ್ಕುವಾರ ನೀರೇ ಗೊತ್ತಾಪುನಿ. ಎನ್ನ ಆಲ್ರೆಡಿ ಶೂಟಿಂಗ್ ಮಂತೊಂದು ಉಪ್ಪು ಎನ್ನ ಬೊಕ್ಕ ಎನ್ನ ಪುದರ್ ಮೊಬೈಲ್ದ ಕವರ್ಡ್ ಉಂಡು ಪಿದೈರ್ದು ನವೀನ್ ತುಳು ವ್ಲಾಗ್ಸ್ ಅಂದು ಗೊತ್ತಾಪುನಿ ರೇ ಪಾತೆರ್ಗ ನಮ್ಮ. ಈರೇನ ತುಯ್ಯರತ್ತ ಲೈವ್ ಬೊಕದಾನೆ ಗೊತ್ತಾಂದೆ ಮಂಡೆ ಜಿಂಕ್ ಯಾನ್ ರಾಜ್ ಪಂದ್ ನವೀನನ್ನ ಅಂದೆ. ಓಕೆ ಓಕೆ ಓಕೆ, ಎಂಕ್ ಗೊತ್ತಾಂಡು. ಈ ರೆಕಾರ್ಡ್ ರಕ್ಷನ್ ಅಂದ್ ಪಂಡಾರು, ಇತ್ತೆ ರಾಜಿಂದ್ ಪನೊಂದುಲ್ಲಾರು. ಗೊತ್ತುಜಿ ಏರ್ಲಾಡಿ ರೆಡ್ಡೆಡ್ ಮೆಸೇಜ್ ಪಾಡೊಂದುಲ್ಲಾರ್. ಎಂಕ್ಲೆ ದಾಲ ಪ್ರಾಬ್ಲಮ್ ಇಜ್ಜಾವೆ. ವೇದಾವತಿ ಅಕ್ಕ ಓಕೆ ಅನ್ನ, ಬಾಯ್, ಶುಭರಾತ್ರಿ ಪನೊಂದುಲ್ಲೆರ್. Bye Vedavathi sis, thank you so much. ಇರ್ನ ಲೈವ್ ಇಜ್ಜೆ ನನ್ನ ಉಂಡಾಯ್ತು ರಾತ್ರಿ ಇತ್ತನ ಪಂಡೆ ಲೈಕ್ ಕೊರ್ಪೆ. ಓಕೆ, ನನ್ನ 5 ನಿಮಿಷ ಬೊಕ್ಕ ನಮ್ಮ ಜೆಪ್ಪುನಿ ಯಾವು ಆತಿರೆಗ್ಲ. Thank you support ಮಂತಿನೆಕ್. ಕೋಡೆದ ಆತೆ ಲೈಕ್ ಲೈವ್ ಲೈಕ್ ಏನಿಲ್ಲ ಆತಂಡು. ಮುರಣಿ ನ್ಯಾಯ ಬೇಕು ಇನಿ ಚೆಲುವೆ ಬೇಕು ಪಂಡುದ ಬಕ್ಕ ಹೆಂಗ್ ಗೊತ್ತಾಂಡಿ. ಯಾನಿ ಫಸ್ಟ್ ಬತ್ತಾರತೆ ಅಪ್ಪಗನೆ ಎಂಕ್ ಅವು ರಾಜಿಂದ ಆಂಡ್ ಮನಸ್ಸು ಒಂಜಿ ಪಂಡು ರಾಜಿ ಪಂಡುದು. ಸೊ ಬೊಕ್ಕ ಫಾರ್ ಎವರ್ ಗ್ರೀನ್ ಇರ್ನ ಮನಸ್ಸಾಂಡೆ ದಾದಿಗೆ ಸ್ಪೆಷಲ್ ರಕ್ಷನ್ ಕುಲಲ್. ಓಕೆ, ಬಾಯ್ ಪಂಡ. ಬಾಯ್ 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 ಮಾತೆರ್ಗ್ಲ bye, thank you so much. ಯಾನ್ ಯಾನ್ಲ ಒಂಜಿ ನನ ಒಂಜಿ 4 ನಿಮಿಷ ಉಂಡು ಆತೆ. ಬೊಕ್ಕ ಬಂದ್ ಮನ್ಪುನು ಜೆಪ್ಪುನು. ಬೊಕ್ಕ ಕಾಂಡೆ ಬೇಗ ಲಕ್ಕದ ಎಡಿಟಿಂಗ್ ಸುರು. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ ಬರ್ತೀರ. ಹಾಯ್ ರಾಜ್ ಪಣಂದುಲ್ಲೇರು, ಹಾಯ್ ರಾಜ್ ಪಣಂದುಲ್ಲೇರು. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ನಮ್ಮ ಮೇರು ಎರಡು ಫಾರ್ ಎವರ್ ಗ್ರೀನ್ ಒಂಜಿ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ಗೆಲ್ಲ ಒಂಜಿ ಸಪೋರ್ಟ್ ಮನ್ಪುಲೆ. ಆರು ಸ್ಟಾರ್ಟ್ ಮಂತಿನ ಆತ್ರೆ ಒಂತೆ ಸಮಯ ಆಂಡ್ ಆಂಡ 500 ಸಬ್ಸ್ಕ್ರೈಬ್ ಮಂತುಂಡೇರು ಬೇಗ. ಸೊ ಅರೆಗ ಅರ್ನ ಹೇಳಿಗೆಗೆ ನೀವು ಸಪೋರ್ಟ್ ಮಾಡಿ. ಇನ್ನು ಬೇಗ ಬೇಗ ಅವರು ಮುಗಿಸಲಿ 1000, 2000, 3000, 4000 ಅಂತ. ರಾಜ್ ಹಾಯ್ ಭವ್ಯಕ್ಕ ಪಣಂದುಲ್ಲೇರು. ಭವ್ಯ ಈ ರಕ್ಷಣೆ ದಾದ ಬಂತೆ ನಿನ್ನ ಲೈವ್ಡ್. ಸಂಪತ್ತನನ್ನು ಪಾಪ ಸಂಪತ್ತನಿತ್ತೆ ಬೇಜಾಡು ಪೋತಿರು ಬೈಜೇರಿ. ನೀ ವಿಡಿಯೋ ತೂದು ಗಿಫ್ಟ್ ಮಾಡಿ ಪ್ಲೀಸ್. ಹೌದು, ವಿಡಿಯೋ ನೋಡದೆ ಯಾರು ಗಿಫ್ಟ್ ಮಾಡಬೇಡಿ. ಅಲ್ಲ ಯಾನು ಅರೇನ್ ಪಿನ್ ಬಂದಿನ. ನನ್ನ ಎನ್ನ ಚಾನೆಲ್ ಬರ ಪಿನ್ನಿಗೆ ಬರ ಕಾಸು ಉಂಡವ. ಅರ್ಧ ಗಂಟೆ ಪಿನ್ 100 ರೂಪಾಯಿ, 1 ಗಂಟೆ ಪಿನ್ 200 ರೂಪಾಯಿ, ಫುಲ್ಲು 3 ಗಂಟೆ ಪಿನ್ ಬೋಡಣ್ಣ 500 ರೂಪಾಯಿ. ಎನ್ನ ಲೈವ್ಗೆ ಸಂಪತ್ತನ್ನೆ ಬತ್ತೀರಿ ಅಂದೆ. ಅಪಗ ಮೇರಿತ್ತೇನ ರಕ್ಷಣೆ ಸಂಪತ್ತನ್ನೆಂದಿತ್ತೇನ ಸಂಪತ್ ಪುದರಡಿತ್ತೇನ ಓಳು ಮಾತ ಉಳ್ಳಾರ ಭವ್ಯ ಅಕ್ಕ ಇರುವಣದಲ್ಲಿರು. ಲೈವ್ ಯೂಟ್ಯೂಬ್ ಇತ್ತಿನಕುಲು ಇತ್ತ ಪೂರ ಲೈವ್ ಮನ್ಪುನಕುಲು ಮಾತ ಲೈವ್ಗಳ ಫೋನ್ ದೆಪ್ಪೋಡು ಆಪುಂಡು. ಇಜಿನ ಸಬ್ಸ್ಕ್ರೈಬರ್ ಕಮ್ಮಿ ಆಪೆರು ಜಾಸ್ತಿ ಆವಡಂಡ ಪೋಡೆ ಆಪುಂಡು. ಪೋದು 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 ಮನ್ಪೊಲಿ ಅಂಡ ಒಂಜಿ ಕರೆಕ್ಟ್ ವೇಟ್ ಮನ್ಪೊಡು. ನಮ್ಮ ಅಲ್ಪ ಪಂಡ ಸತಿಗೆ ಮನ್ಪೆರ ಬಲ್ಲಿ ಅಕ್ಲೆಗ್ ಪೋದು ವೀಡಿಯೋ ತೂದು ಅಕ್ಲೆ ಕಾಮೆಂಟ್ ಮಾಡೋಡು. ಬೈಜೇರು ಸಂಪತ್ ಎನ್ನ ಲೈವ್ ಆ ಇಜ್ಜ ಬೈಜೇರು. ಓಕೆ ಓಕೆ ಭವ್ಯ ನಮಸ್ತೆ ಒಂದೊಂದು ಚೆಂದುಳ್ಳಿ ಚೆಲುವೆ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಾ ಒಂದು ಲೈಕ್ ಕೊಟ್ಟು. ಭವ್ಯ ಲೈಕ್ ಕೊರಿಯಾನ ಒಂಜಿ ಯಾಕಡೆ ಕೊಡ್ತಾನ ಬೈದಾನೆ ಯಾಕಡೆ. ರಾಜಿಯನ್ನ ಚಿಕ್ಕಪ್ಪ ನವೀನ್ ಪಣದಲ್ಲೇರು. ಹಾಂ, ಅಂದ ಅಂದ್ ಚಿಕ್ಕ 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 ಚಿಕ್ಕಪ್ಪ ಚಿಪ್ಪಕ ಸುರು ಸುರು ಚಿಕ್ಕ ಚಿಪಕ ಒಂದು. ನಾವು ಲೈಕ್ ಕೊಡ್ತೇವೆ ಅವನಲ್ಲಿ. ಹಾಂ, okay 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 Thank you, thank you, thank you so much, thank you so much. ಮಾತೆರ್ಗಳ thank you. ಎನ್ನೊಂಜಿ ಮಾತೆರ್ಲ ಹಿಂಗೆ ಸಪೋರ್ಟ್ ಮಂತದ್ದು ಎನ್ನೊಂಜಿ ಅರ್ಧ ಮೋನು ಆಪಿಲಕ ಮಂತರ್ ಮಾತೆಲ್ಲ ಮಸ್ತ್ thanks ನಿಗ್ಲೆಗ್. ನವೀನಣ್ಣ ಎಂಕ ಆನು ನಾಡುವೆ ಪಂತೇರು ಭವಿ ಅಕ್ಕ. ಆ ಅನ್ನದು ತೂಪೆ ಆನು ಊರು ಪೋದ್ ನಾಡುವೆ ಅಲ್ಲ ಅಂಜಾವೆ. ಈರು ಪುಚ್ಚದ ಫೋಟೋ ಪಾಡೊಂದು ಇಜ್ರಲ್ಲ ಆಣ್ ನಾಡ್ನ ಬಂಗಮ್ಮ ಮೇರ್ ಪಣ್ಣತೆ ಕಣ್ಣಮ್ಮ ಮಂದರಕ್ಕ ಪಂಡೇರು ಪುಚ್ಚೆಗೆ ಇಂಜಿನ ಗಂಟೆ ಪುಚ್ಚೆ ಬೋಡ ಅಂದ್. ನಮಸ್ತೆ ಚಂದುಳ್ಳಿ ವನದಲ್ಲೇರು. ಭವ್ಯ ಗೊತ್ತಿದ್ಯಾ ಚಂದುಳ್ಳಿ ಏರುಂದು? ಎಲ್ಲಂಜಿ ವಿಡಿಯೋ ಬರ್ಪುಂಡು ಒಂಜಿ ಮಧ್ಯಾಹ್ನ ಆನಗ ಮಾತೆಲ್ಲ ತೂದು ಸಪೋರ್ಟ್ ಮನ್ಪುಲೆ ಅವೇ. ಎಂಕಲ ವಿಡಿಯೋ ಜಾಸ್ತಿ ಬಲಿಪುಜಿ ಕೋಡೆಲ ಒಂಜಿ ಪಾಡ್ದೆ ಅವಲ ಬಲ್ತಿಜಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹಾಂ, ಗೊತ್ತಿಜ್ಜಿ ನಮ್ಮಲ್ಲಿ ಬಿಡ್ಲೆ ಅವು ಗೊತ್ತಾಪು ನನ್ನ ಇತ್ತೆ ಪಂಡ್ರೆ ಪೋಪುಜಿ. ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ? ಸಾಕು, ನಾವು ಬಂದ್ ಮಾಡುವ ಹಾಗಾದ್ರೆ ಇವತ್ತು. ಸಾಕಾ ಎಲ್ಲ ದಿಕ್ಕಗನ? Okay bye all ಬಂದ್ರೆ. Okay, bye bye Raju bro, bye bye. Thank you so much support ಮಂದಿನಕ್ಕೆ ಮಾತ್ರೆಗಳ. Bye. Okay, bye ನವೀನಣ್ಣ. Take care, stay safe. Thank you so much. Bye bye. Thank you so much for your support.